ದೇವರ ಸುಗಿಬುದೊಟ್ಟು ಭಕ್ತಿದ ರಾಗು ದೆಸಲು ರೂಪಾಯಿ ಪ್ರೇಮಯ್ಯ ಮೊನ್ನೆ ಬೆನೆದು ಸೊಲ್ಮನ್ ಸಂದ ಒಂದು ತುಂಬಗ ಮಿತ್ತ ಚಿಟ್ಟೆಡು ಮುತ್ತದ ಮನೆಯಾದ ಗತ್ತಡು ಮೆಂಕುನ ಬಿನ್ನೆರಿನು ಇನಿತ ನೇಸದು ಅಟ್ಟಿ ಪೆಟ್ಟಡು ಎದುಕೊನರು ಬರುಂದುಲೆರು ಬದುಕಿರಾಯಿನ ಸುಮಂತ ಮಾತೆರೆಗಳ ಕಾಂಡದ ಎಂಟರ್ಗಳು ಸುರುಕಾದ ತುಳುನಾಡದ ದೈವ ದೇವರನ್ನು ಸುಗಿತೊಂದು ಚೈತನ್ಯ ನಿರ್ದಿಷ್ಟ ಉಂಟಾನಿಕೆಡು ನಡತೊಂದು ಪುನಃ ತುಳುಗುರುಪ ಮಸ್ತಿರದ ಬಿಡುಗಡೆಗೆ ಸಿಗು ಪತ್ತಿಂಚಿನ ಮಾತ ತುಳುವಪ್ಪೆ ಬಾಲ್ವೆಗೆ ಬಾಲೆನು ಉಡಲ್ದಿಂಜಿ ಮಾತೆರೆನ ಮೋಕೆಡೆ ಎದುಕೊಂದುಲ್ಲ ಇನ್ನಿದ ಲೇಸದ ಮತ್ತೊಂದು ಪುನಃ ಶ್ರೀ ದಯಾನಂದಜಿ ಕತ್ತಲ್ ಸರ್ ಗುರ್ಕಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇಲಿನ ಈ ಲೇಸಿಗೆ ಮೂಕೆಡೆ ಎದುಕೊಳ್ಳುವುದಿಲ್ಲ ಮೇರೆಗೆ ಶ್ರೀ ಸದಾಶಿವರ ಮೇಲೆ ಶಾಲ್ ಕುಂದಿಟ್ಟದ ಊಲೆ ಕೊರತು ಮೂಕೆಡೆ ಎದುಕೊಂಡು ನೋಡಿ ಬಂದು ವಿನಪ್ ಮತ್ತೊಂದು ಮೇಲಿನ ಅವಧಿಗೆ ಮೇರೆ ತುಳು ಸಾಹಿತ್ಯ ಅಕಾಡೆಮಿಯಿಂದ ಗುರ್ಕರಾತಿನ ಈ ಅವಧಿಗೆ ಪಾಕ ತುಳುಪರ ಎಡ್ಡೆ ಬೇಲಿಗೆ ನಡೆದಿದ್ರು ಇದೀಗ ಈ ಎಡ್ಡೆ ಬೇಲಿಗೆ ಸೊಲ್ಮೆ ಸಂತ ಒಂದು ಜೈ ತುಳುನಾಡದ ಪರವಾದ ಅಂಜನೆ ನೀತ ಲೇಸದ ಗುರ್ಕಾರ್ ಮೇದ ಮಾ ಗದ್ದಿಗೆಡೆ ಕೋಲಗ ಶ್ರೀ ಹರಿಕಾಂತ್ ಕಾಸರೋಡ್ ಒತ್ತು ಗುರ್ಕಾರು ಜೈ ತುಳುನಾಡು मेरेगला ಈ ಲೇಸ್ಗೆ ಮೋಕೆ ಎದುಕೊಳ್ಳುವುದಿಲ್ಲ मेरेग ಶ್ರೀ ಶೇಖರ್ ಗಂಗೆ ನೀರು ಮೇರೆ ಶಾಲ್ ಕುದಿದ ಮೂಲ್ಯ ಕೊರದು ಎಟ್ಟು ಮೋಕೆ ಎದುಕೊಂಡು ಬಂದು ಭಿನ್ನ आकाश सर दयदीद मात्र बंद
ಇನ್ನಿತ ತುಳುಕುರ್ಪ ಮಸ್ತಿರದ ಹುಡುಗರೇನು ಮತ್ತೊಂದು ಪುನಃ ಶ್ರೀ ಚಿದಂಬರ ಬೈಕಂಪಾಡಿ ಪೆರಿಯ ಪತ್ರಕರ್ತರ ಬೊಕ್ಕ ಸಾಹಿತಿಲು ಮೆರೆಗ್ಲ ಈ ಲೇಸಿಗ ಮೋಕೆಡೆ ಎದುರುಲ್ಲ ಶ್ರೀ ರವೀಶ್ ಮೇರ್ ಶಾಲ್ ಕೊಡ್ದು ಶಾಲ್ ಬೊಕ್ಕ ಬೂಲ್ಯ ಕೊಡ್ದು ಮೋಕೆಡೆ ಎದುಕೊಂಡು ಬಂತು ಕೇಳು ಇನ್ನಿತ ಲೇಖಕ ಬಿನ್ನೆರಾದ ಬತ್ತಿನ ಶ್ರೀ ರಘು ಇಡ್ಕಿದು ಸಾಹಿತ್ಯಲು ಬೊಕ್ಕ ಉಪನ್ಯಾಸಕರು ಕೆನರಾ ಪದವಿ ಪೂರ್ವ ಕಾಲೇಜ್ ಕುಡ್ಲ ಮೆರೆಲ್ನ ಈ ಲೇಖಕ ಮೋಕೆಡೆ ಎದುಕೊಂದಿಲ್ಲ ಮೇರೆಗ ಅವಿನಾಶ್ ಮುಕ್ಕ ಮೇರೆ ಶಾಲ್ ಕೊಡ್ದು ఒక ಮೂಲ್ಯ ಕೊಡ್ದು ಮೋಕೆಡೆ ಎದುಕೊಂಡು ಬಂದು ಬಿನ್ನ ಬಂತು ಅಂಜನೆ ನನಂಜಿ ಬಿನ್ನೆರಾದ ಬತ್ತಿನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಆಳುಪ ವಂಶಸ್ಥರು ಅಂಜನೆ ಪದುಕೆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೆರೆಲ್ನ ಈ ಲೇಖಕ ಮೋಕೆಡೆ ಎದುಕೊಂದಿಲ್ಲ ಇರೇಗ ಶ್ರೀ ವಿನಯ್ ರೈ ಮೇರ ಶಾಲ್ ಬುದ್ಧಿದ ಬೂಲ್ಯ ಕೊಡ್ದು ಮೋಕೆಡೆ ಎದುಕೊಂಡು ಬಂದು ಕೇಳು ತುಳು ಯೂನಿಕೋಡ್ ಅಂಚನೆ ಒವೆ ತುಳು ಬೇಲೆಗೆ ತುಂಬಾತ ಕೊನೆ ತಂದುಲ್ಲೇರೆ ಮೇರ ಈ ಬೇಲೆಗೆ ಸೊನ್ನೆ ಸಂದಾರ ಈ ಇನ್ನಿತ ಲೇಸದ ಒತ್ತು ಬಾಲಾದ ಶ್ರೀಮತಿ ಕುಶಲಾಕ್ಷಿ ವಿ ಕಣ್ಣದೀರ್ಘ ನಿಡೆಯಂತೆರೆ ತುಳು ಭಾಷೆ ಬೊಕ್ಕ ಸಾಹಿತ್ಯ ಸಮಿತಿ ಜೈತುಳ್ನಾಡು ರಿಜಿಸ್ಟರ್ ಮೆರೆಲ್ನ ಈ ಲೇಸಿಗೆ ಮೋಕೆಡೆ ಎದುಕೊಂಡಿಲ್ಲ ಮೆರೆಗೆ ರಕ್ಷಿತ್ ರಾಜ್ ಮೇರೆ ಶಾಲ್ ಬುದ್ಧಿದ ಬೂಲ್ಯ ಕೊಡ್ದು ಮೋಕೆಡೆ ಎದುಕೊಂಡು ಬಂತು ಕೇಳು ಸೊನ್ನೆ ಸೊಲ್ಮೆಲು ಮನ್ಸರ್ ತುಳುನಾಡಿಗೆ ಬಾರಿ ಒಂಜಿ ಬೇಜಾದ ಸಂಗತಿ ಒಂಜಿ 2 ದಿನಟ್ಟು ನಡೆತದಂಗ ಉದಯ ಧರ್ಮಸ್ಥಳ ಬಂದು ಆರು ಕಾಯಬುರ್ದು ಮಾಯನ್ ಸೇದರು ಉದಯ ಧರ್ಮಸ್ಥಳ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ಕನ್ನಡ ಸಾಹಿತ್ಯ ಪರಿಷತ್ ಸದಸ್ಯರಾದ ಸೇವೆ ಮಂದಿನ ಮೇರು ತುಳು ಭಾಷೆ ಬೊಕ ಸಂಸ್ಕೃತಿದ ಒರಿಪುಗಾದ ಗಟ್ಟಿ ಸಲ ಗೀದಿನಾರು ನಮ್ಮ ರಾಜಕಾರಣಿನಂತೂ ಮನಸ್ಸು ಮಂತಂಡ ತುಳು ಭಾಷೆನ 4 ದಿನಟ್ಟು ರಾಜ್ಯದ ಅಧಿಕೃತ ಭಾಷೆ ಮಲ್ದೊಲಿ ಪಂಪಿನ ಸಾಮಾಜಿಕ ಜಾಲತಾಣಡು ಮಾಧ್ಯಮಗಳು ಮುಕ್ತವಾದ ಧೈರ್ಯಡು ತನ್ನ ಅಕೇರಿ ಶ್ವಾಸ ಮುಟ್ಟಲ ಪನೊಂದಿತ್ತಿನ ಪೆರ್ಮೆದ ಮಗೆ ಮೇರು ಇನಿ ನಮ್ಮ ಒಟ್ಟು ಗಿಜ್ಜರು ತುಳುಕಾದ ಅರಿನ ಬೆಲೆದಂತಿನವು ಇನಿ ಕಾನಗ ಮಣ್ಣದ ಅರುಣನು ನುಡಿತೊಂದು ಪೋಯಿನ ಅರಿನ ಆತ್ಮಗೂ ಶಾಂತಿ ತಿಕ್ಕಡೆ ಬಂದು ನಮ್ಮ ಇಷ್ಟ ದೇವರಿನ ನೆನೆತೊಂದು ಅರೆಗಾದ 1 ನಿಮಿಷದ ಮೌನ ಪ್ರಚುದಿ ಗುಣಮಂಡ ಓಂ ಶಾಂತಿ
ಶಾಂತಿ ಶಾಂತಿ. ಉದಯ ಧರ್ಮಸ್ಥಳ ಮೇರೆಗೂ ಪುರ್ಪನ ಪಾರ್ದು ಶ್ರದ್ಧಾಂಜಲಿ ಸಂದೇತ ಮಲ್ಪೊಡು ಬಂದು ಬೆನ್ನೆ ತೊಂದರೆ. ಸೊಲ್ಮೇಲೆ ಮಾತಿರಲಿಲ್ಲ. ನನ್ನ ದುಂಬಗ ಜೈತುಳ್ನಾಳ್ ಸಂಘಟನೆ ನಡೆದ ಬತ್ತಿನ ಸಾದಿ ಆಯ್ತ ದುಂಬದ ಪಚ್ಚದ ಬಗೆಟು ಕೊಲವನ್ನು ಪಟ್ಟೋನರೆ ಬರಂದಿದ್ದು ಸಂಘಟನೆದ ಪ್ರಧಾನ ಕಾರ್ಯಂತರ ಆಯ್ನ ಶ್ರೀ ಅವಿನಾಶ್ ಮುಖ. ಮತ್ತರ್ಮದ ನಿತ್ತುಡುಪ್ಪು ನಂಚಿತ್ನ ಮಲ್ಲ ಬಿನ್ನೆರು ಅಂಚನೆ ತಿರ್ತುಡುಪ್ಪು ನಂಚಿತ್ನ ಬಿನ್ನೆರು ಸೇರ್ದಿನ ಚಿತ್ನ ತುಳು ಕವಿಕುಲು ಅಂಚನೆ ಜೈತುನಾಡದ ಮಾತಾ ಬದುಕೇರು ಅಂಚನೆ ಮಾತಾ ತುಳುವ ಬಂದಲೆಗಳು ಮೋಕೆಡೆ ಎದುಕೊಂಡೊಂದು ಅಂಚನೆ ಬುಗ್ಗೆನೊಂದು ಸುಮಾರು ಒಂಜಿ 10 ವರ್ಷ ತುಂಬುದ ಒಂಜಿ ಪರಿಸ್ಥಿತಿನ ಪಂಪಿನಿಂದ ತುಳು ಭಾಷೆಗೆ ತುಳು ನಾಡಡೆ ಆವೊಂದುಪ್ಪುನ ಅವಮಾನ ಐತಮಿತ್ತ ಆವೊಂದುಪ್ಪುನ ಅಂಚಿತ್ನ ದಪ್ಪಾಡಿಗೆ ಮುಂದೇನು ಮಾತ ಕಣ್ಣಡು ತೂವೊಂದು ಮಣಿಬಂದ ಕುಲ್ಲರ ಆವಂದನೆ ಬೆಚ್ಚ ನೆತ್ತರದ ಜಾತ್ರೆ ಉಂಡು ಮಂದಿನ ಚಿತ್ನ ಸಂಘಟನೆ ಜೈತುನಾಡು ಆನಿಡ್ದು ಇನಿಮುಟ ಅವು ಏತೋ ತುಳುಪರ ಬೇರೆನೆ ಮಲ್ತೊಂದು ಒಬ್ಬೇ ಪ್ರತಿಫಲದ ಆಪೇಕ್ಷೆ ಉಪ್ಪಂದ ಒಬ್ಬೇ ಪಣವುದ ಆಸೆದಂತ ಅವೇತೋ ಲೆಕ್ಕದಂತಿನ ತುಳುಪರ ಬೇರೆನೆ ಮಲ್ತೊಂದು ಬೈದಲು ಜೈತುನಾಡು ಸಂಘಟನೆ ಅಂಚನೆ ತುಳು ಭಾಷೆ ಬುಲೆಗಳು ಐತೊಟ್ಟಿಗೂ ಮದಕ್ಕೆ ಸೇರ್ದಿನ ಚಿತ್ನ ತುಳು ಲಿಪಿ ಇನಿ ಮಾತಾ ತುಳುವೆರೆಗೆ ತೆರೆಯೋಡು ಅವನಿ ಕಲ್ತದ್ದು ಅಪ್ಪನ ಮಾತಾ ಅಲ್ಪ ಗಳಸೋಡು ಪಂಪಿನ ಚಿತ್ರ ಅಂಗಲಪ್ಪಡು ತುಳು ಲಿಪಿನ ಕಲ್ಪವರೆಗಾದ ಬಲೆ ತುಳು ಲಿಪಿ ಕಲ್ಪಗ ಪಂಪಿನ ಚಿತ್ರ ಕಚ್ಚ ಕೊಟ್ಟೆನು ಉಂಡು ಮಂತದ್ದು ಅವು ಎಷ್ಟೋ ಜನಕ್ಕೆ ತುಳು ಲಿಪಿನ ಕಲ್ಪಾದರು ಅವೆತ್ತೊಟ್ಟಿಗೂ ಸಾಧಾರಣ 300 ಜನ ತುಳು ಲಿಪಿ ಕಲ್ಪಾದಿಲೇನೆ ಉಂಡು ಮಂತದ್ದು ಅಕಲೆಗೆ ಐದು ಬೋಡಾಯಿನ ಚಿತ್ರ ಮಾತಾ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತದು ಸುಮಾರು 25,000 ಜನಕ್ಕೆ ಇನಿ ತುಳು ಲಿಪಿನ ಉಚಿತವಾದ ಒಬ್ಬೇ ಒಂಜಿ ಪಣವನ್ನು ಒಂಜೇ ರೂಪಾಯಿ ಗೆತನಂದ ಇನಿ ಜೈತುನಾಡು ಉಚಿತವಾದ ತುಳುವೆರೆಗೆ ತುಳು ಲಿಪಿನ ಕಲ್ಪವನ್ನು ಅವತ್ತಂದ ಮಾತಾ ಕಡೆಟ್ಲ ತುಳು ಲಿಪಿ ಬುಧರ ಫಲವನ್ನು ಪಾಡನು ತುಳು ಲಿಪಿಟ್ ಅಂಗಡಿಲು ಶಾದದ ಬುಧರು ಅಂಚನೆ ಮಸ್ತ್ ಬೇಲೆನು ಮತ್ತೊಂದು ಬೈದಿನ ಚಿತ್ನವು ಜೈತುನಾಡು ಒಂಜಿ ಭಾಷೆ ಬುಲೆವಡುಂದಾಂಡ ಅವಿತ್ತ ಸಾಹಿತ್ಯ ಏತ್ ಐಕೊಂಜಿ ಬೆರಿಬಲವಾದ ಉಂತುಲು ಪಂಪಿನ ಚಿತ್ತಿನ ಆ ಮಾತೆರೆಗಳ ಗೊತ್ತುಪ್ಪು ಈ ಬಗ್ಗೆ ವಿದ್ವಾಂಸರು ಅವಡು ಅದನ್ನ ಕವಿಕುಲ ಅವಡು ಅಕಲೆ ಮಾತೆಲ್ಲ ಒಂದು ತೆರೆದಿನ ಚಿತ್ತಿನ ವಿಷಯ ಅಂಚಾದೆ ಇನಿ ಉಭಯ ಶಾಲೆಡ್ ತುಳು ಭಾಷೆನ ಕಲ್ಪವನ್ನು ಬಾರಿ ಕಮ್ಮಿ ಕಾಲೇಜ್ ಇತ್ತೆತ್ತ ಶುರುವಾತ ಆಂಡಲ ಐದು ಬೋಡಾಯಿನ ಚಿತ್ತಿನ ವ್ಯವಸ್ಥೆಲು ತುಳು ಶಿಕ್ಷಕರಿಗೆ ಬೋಡಾಯಿನ ಚಿತ್ರ ಒಂದು ಗೌರವದ ದಿಕ್ಕೊಂದಿಚ್ಚು ಪಂಪಿನ ಬೇಜಾರದ ಸಂಗತಿ ಅಂಡಲ ಇನಿ ನಮ್ಮ ತುಳುನಾಡು ತುಳು ಸಾಹಿತ್ಯಲು ತುಳು ಕವಿಕುಲು ತುಳು ಕವಿತೆಲೆಯನ್ನು ಬರೆದು ಕಥೆಕುಲೆಯನ್ನು ಬರೆಪಿನ ಮಸ್ತ್ ಜನ ಉಳ್ಳೇರು ಮೊಕಲೇನು ಮಾತ ಒಟ್ಟು ಬಾರ್ದು ಇನಿ ನಮ್ಮ ಒಂಜಿ ಮಸ್ತಿರೇನು ಮಲ್ಪೋಡು ಪಂಪಿನ ಚಿತ್ನ ಯೋಜನೆ ನಮ್ಮ ಸಾಹಿತ್ಯ ಸಮಿತಿದ ನಿದಯಂತರ ಕುಶಲಾಕ್ಷಿ ಅಕ್ಕ ಒಂಜಿ ಅಂಚಿನ ಕವಯಿತ್ರಿಲ ಅಂದು ಇಂಚಿನ ಒಂದು ಯೋಜನೆ ಮಲ್ಪೋಡು ಪಂಪಿನ ಚಿತ್ನ ಒಂಜಿ ಯೋಜನೆ ಏಕಲ್ನ ದುಂಬುದಿಯರು ಅಂಚಾದ ತುಳುನಾಡದ ಮೂಲೆ ಹಿಡಿದು ಸಾಧಾರಣ 111 ಜನ ಹಿರಿಯ ಸಾಹಿತಿಗಳು ಅಂಚನೆ ಹೊಸ ಕವಿಕರು
ಹೊಸ ಬರಹಗಾರರು ಮೊಕಲೇನು ಮಾತ ಒಟ್ಟು ಪಾಡ್ದು ಅಕುಲೆ ಸ್ವರಚನೆ ಮಲ್ತಿನಂಚಿತ್ತಿನ ಒಂಜಿ ಕವಿತೆಲೇನೆ ಏಕಲೆ ಕೊರಿಯರು ಅವೇನು ಮಾತ ಒಟ್ಟು ಪಾಡ್ದು ತುಳು ಲಿಪಿಟ್ಟೆ ಈ ಒಂಜಿ ಬೂಕುನು ಅಚ್ಚಿ ಮಲ್ತದು ಇನಿ ಈ ಪೊರ್ತುಗು ನಮ್ಮ ತುಳುನಾಡಿಗೆ ಸಂಗಾಯತ ಮಾಡ್ಕೊಂಡಿಲ್ಲ ಒಂದು ಕೇವಲ ಒಂಜಿ ಬೂಕು ಮಾತ್ರ ಅತ್ತೆ ನೆಕ್ ನೆತ್ತ ಪಿರಡು ಒಂಜಿ ಆಂದೋಲನ ಉಂಟು ಈ ಬೂಕುನು ನಮ್ಮ ಮಾತೆಲ್ಲ ಈ ಪೊರ್ತುಡು ದಾದ ಮಲ್ತೊಂದುಲ್ಲ ಬಂದಾಗ ಜೈತುನಾಡ ಪುದರಡು ದೇಶದ ರಾಷ್ಟ್ರಪತಿಗಳು ಪ್ರಧಾನಮಂತ್ರಿಗಳು ಗೃಹ ಮಂತ್ರಿಗಳು ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಮಂತ್ರಾಲಯ ಅತ್ತಂದೆ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಮಾತ್ರ ಅತ್ತಂದೆ ಇಡೀ ನಮ್ಮ ದೇಶವು ಏತುಪುರ ರಾಜ್ಯಗಳು ಉಳ್ಳನ ಆ ರಾಜ್ಯದ ಮಾತಾ ಮುಖ್ಯಮಂತ್ರಿಗಳ ಈ ಒಂಜಿ ಬೂಕುನು ರಿಜಿಸ್ಟರ್ ಪೋಸ್ಟ್ ಮೂಲಕ ಕಡಪಾದು ಅಕಲೆ ಕೊಂಜಿ ನಮ್ಮ ಹೋರಾಟ ದಾದ ಎಂಚಿನ ಪಂಪಿನ ಚಿತ್ರ ಒಂಜಿ ಎಲ್ಲಿಯ ಪೊಲಪುನು ಕೊಡ್ದು ನನ್ನ ದುಂಬುಗು ಮಾತಾ ದೇಶದ ಜನಕುಲು ಜನಪ್ರತಿನಿಧಿಗಳು ಅಂಚನೆ ತುಳುನಾಡದ ಮಾತಾ ಪ್ರತಿನಿಧಿಗಳ ಈ ಒಂಜಿ ಪೊರಂಬಾಟರು ತುಳು ಭಾಷೆಗೆ ಈ ಕರ್ನಾಟಕ ರಾಜ್ಯಡು ದಾದ ಒಂಜಿ ಸಹವರ್ತಿ ಆಡಳಿತ ಭಾಷಾ ಸ್ಥಾನಮಾನ ಬೋಡ ಮುಂದೆತ್ತ ಪ್ರಾಮುಖ್ಯತೆ ಬೊಕ್ಕ ಅನಿವಾರ್ಯತೆಯನ್ನು ತೆರಿಪಾವನಂಚಿತ್ತಿನ ಮೇಲೆ ಒಂಜಿ ಎಲ್ಲಿಯ ಮಟ್ಟಡೆಗಳು ಶುರುಮಲ್ದ ಇನಿ 100 ಜನ ಸೇರಿನಂಚಿತ್ತಿನ ಕವಿಕುಲು ನನ್ನ ಎಲ್ಲಂಜಿಗೆ 10,000 ಆದ ಲಕ್ಷಾಂತರ ತುಳುವೆರು ತುಳು ಭಾಷೆದ ಒಂಜಿ ಸ್ಥಾನಮಾನ ದಿಕ್ಕರೆಗಾದ ಕೊರಂಬಾಟ ಇಡೀ ತುಳುನಾಡೋರ್ನ ಶುರು ಮಲ್ಪೋಡು ಪಂಪಿನಂಚಿನೇ ಕನ್ನ ಒಂಜಿ ಭಿನ್ನಾಪು ಈ ಜೈತುಳುನಾಡದ ಒಂಜಿ ಎಡ್ಡೆ ಕಾರ್ಯವು ಮಾತಾ ಜನಕುಲ್ಲ ತುಳುವ ಜನಕುಲು ತುಳುವ ಬಂಧುಲು ತುಳು ಮಿತ್ ಅಭಿಮಾನ ಉಪ್ಪುನಂಚಿನ ಮಾತಾ ವ್ಯಕ್ತಿಗಳು ಕೈ ಜೋಡಾವಡು ಪನ್ನೊಂದು ಕೇನೊಂದು ಈ ಪೊರ್ತುಗೊಳ್ಳೆಂಗೆ ಸ್ವಲ್ಪ ನೆನೆಸಂದಾಗ ಈ ಪೊರ್ತುಗು ಇನಿ ಭಿನ್ನರಾದ ವೈದ್ಯನಂಚಿನ ಶ್ರೀ ವರುಣ್ ಚೌಟ ಮನಪಾ ಸದಸ್ಯರು ಹೊಸಬೆಟ್ಟು ಎಡ್ಮನೆ ವಾರ್ಡ್ದ ಕಾರ್ಪೊರೇಟರ್ ಮೆರಲ್ ಮತ್ತರ್ ಮೇಡ ಬಂದು ಓಲಗಾವಡ ಮೇರೆಗೆ ಕಿರಣ್ ತುಳುವೆ ಮೇರೆ ಬೂಳಿಯನ್ನು ಕೊಡ್ದು ಕೇಪುಲ ಶಾಲನ್ನು ಪೊದೆತದು ಎದುಕೊನೋಡು ಬಂದು ಕೇಳೋಣ ಸೊಲ್ಮೆರು ಈ ಒಂಜಿ ಇನಂತ ಎಟ್ಟೆ ಕಂಜುಗು ಮಾತಾ ದೈವದೇವರನ ಅನುಗ್ರಹ ಒಪ್ಪಡ ಬಂದು ನಟ್ಟನೊಂದು ಮಾತಾಡಲ ಸೊಲ್ಲು ಸೊಲ್ಮೆರು ಅವಿನಾಶ್ ಸರ್ ದುಂಬಗ ನಿಗುಲು ಮಾತೆಲ್ಲ ಬಾರಿ ಉಮೇದಡು ಕಾತು ನುಪ್ಪುನ ಬೂಕು ಬಿಡುಗಡೆ ಕಜ್ಜ ಉಂದೇನು ನಡಪಾದ ಕೊರಡು ಬಂದು ಪೆರಿಯ ಸಾಹಿತಿ ಅಂಚನೆ ಪತ್ರಕರ್ತರ ಸಿರಿ ಚಿದಂಬರ ಪೈಕಂಪಾಡಿ ಮೇಲಿಡ ಬಿನ್ನಣಿ ತುಳುವೆ ಅಂಚನೆ ಮಾತಾ ಬಿಲ್ಲೆರು ಆನೊಂದು ಕೈ ಜೋಡಿಸಿ ಸೊಲ್ಮೆರು ಮಾತಾಡಿದ ಜೈತುಳುನಾಡ್ ಸಂಘಟನೆಗಳ ತುಳು ಭಾಷೆ ಮುಖ ಸಾಹಿತ್ಯ ಸಮಿತಿದ ವಿಧೇಯತೆ ಆಯ್ದ ಶ್ರೀಮತಿ ಕುಶಲಾಕ್ಷಿ ವಿಕಲ್ ಮತ್ತಿದ್ದ ಮೇಲೆ ತುಳು ಪುರುಪ ಮರ್ಸ್ತಿರದ ಪೊಲಬನ ಪಟ್ಟಣೋಡು ಬಂದು ಕೇನೊಂದುಲೆ
ತುಳುವಪ್ಪೆಗೆ ಪೂಜೆ ಮಾಡೋದು ಅಂಚೆನೆ ತುಳುನಾಡ ಕಾರ್ಮಿಕ ಮೇರೆನ ದೈವ ದೇವರಿಗೆ ನಾಗಬೆ ಮೇರೆಗೆ ಸುಗಿ ಮಂತಂದು ಮಿಕ್ಕರ್ ಮೇಡಿತ್ತಿನ ಈ ಲೆಸ್ದ ಗುರ್ಕರ್ಲೆ ಅಂಚೆನೆ ಮಾನಾದಿಗದ ಮಲ್ಲ ಬಿನ್ನೆರೆ ಅಂಚೆನೆ ಸೇರ್ದಿಂಚಿನ ಮಾತ ತುಳುವಪ್ಪೆ ಜೊಕ್ಲೆಗೆ ಎನ್ನ ಪುಡ್ಯನ ತುಳುವಪ್ಪಿನ ಹೋನೆಡು ಏರಡೊಂಜಿ ಹೊಸ ಐಸಿರದ ಕಲೆ ತುಳುನಾಡ ಕಂಡಡು ದೆಪ್ಪಡು ಹೊಸ ಒಂಜಿ ಬುಲೆ ಪಂಪನ ಅಂಗಲಪ್ಪನೊಂದಿ ಒಂದು ತುಳು ಭಾಷೆ ಕರ್ನಾಟಕ ರಾಜ್ಯದ ಅತಿ ಹೆಚ್ಚು ಜನ ಪಾತೆರ್ನ ಹಪ್ಪೆ ಭಾಷೆ ಆದುಂಡು ಅವು ಕರ್ನಾಟಕ ರಾಜ್ಯದ ಎರಡನೇ ಅಧಿಕೃತ ಭಾಷೆದ ಸ್ಥಾನಮಾನಗೆ ಏರಡು ಐಕ್ ನಮ್ಮ ಸಂವಿಧಾನದ ಎನ್ಮನೆ ಪರಿಚಯದ ಸ್ಥಾನಮಾನ ತಿಕ್ಕೊಡು ಪಂಪಿನ ಅಂಗಲಪ್ಪನೊಂದಿ ಒಂದು ಜೈ ತುಳುನಾಡು ಆನೆದಿಂಚಿ ಒಂಜಾತ್ ಪುರ್ಪಾಟನು ಮತ್ತೊಂದೇ ಬೈದದು ಒಂದು ಮಾತೆರೆಗಳ ಗೊತ್ತಿತ್ತಿನ ಸಂಗತಿ ನಿಜಪ್ಪನಗ ಒಂಜಿ ಹೊಸ ಪಜ್ಜನ ದೀಕ ಪಂಡದ ಮನಸಾದ ತುಳು ಮಸ್ತಿರೆ ನಂಜಿ ಮಲ್ಪುಗ ತುಳುನಾಡದ ಒಂಜಾತು ಜನ ತುಳು ಬರವು ಬರಿಪುಣ ಕವಿನ ಕುಲುಲೇರು ಅಕ್ಲೇನು ಮಾತ ಒಟ್ಟು ಸೇರಾದ ನಮ್ಮ ಒಂಜಿ ತುಳು ಲಿಪಿತನೆ ಬುಕ್ ಮಂತದ ಐನ್ ನಮ್ಮ ಪ್ರಧಾನಿಗೆ ಅಂಚನೆ ನಮ್ಮ ದೇಶ ದೊರ್ಮೆ ಇತ್ತಿನ ಮಂತ್ರಿನಕ್ಲೆ ಮಾತೆರೆಗಳ ಕಡಪಡ್ದು ನಮ್ಮ ತುಳು ಭಾಷೆದ ಈ ಪೊರ್ಪಾಟದ್ದು ಬಲದಿಂಜಾವಡು ಅಕ್ಲೇನ ಬೆರಿಸಾಯನಿಗೆ ನೋಡು ಅಂಚನೆ ನಮಕ್ ತಿಕ್ಕೊಡೈನ ಸ್ಥಾನಮಾನನ ದೆತನೋಡು ಪಂಪುನ ಒಂಜಿ ಅಂಗಲಪ್ಪನದಿ ಒಂದು ಜೈಗಿನ ಬೇರೆನೆ ಈ ತುಳು ಪುಟ್ಪ ನೇನು ನಮ್ಮ ದೇಶದ ಸ್ವಾತಂತ್ರ್ಯೋತ್ಸವದ ಅಮೃತೋತ್ಸವದ ಸಂದರ್ಭಡು ಉಡುಗೊರೆ ಮನ್ಕೊಡು 75 ಕವನೊಂದು ಕೊಡು ಪಂಪುನ ಒಂಜಿ ಆಶೆದ ಜೈಗಿನ ಅಂಡಲ ನಮ್ಮ ಕವನನ್ನು ಕೇನೊಂದು ಕೊಯ್ಲಕ್ಕನೆ ನಮ್ಮ ತುಳುವೇರಿ ಏಕಂಜಿ ಉಮೇದದ ಕಡಪುಡಿಯರು ಪಂಡ ಅಂದು 75 ಕರಿದು ಎನ್ಪಾಂಡು ಸಂಪಾಂಡು ನೂತಾಂಡು ನೂತ ಪತ್ತಾಂಡು ನೂತ 15 ಆದನಗ ಅಡೆಗೆ ನಮ್ಮ ಕಡೆ ಡೇಟಿ ಯಾಪ ಕೊಟ್ಟಾವು ಆನೆಗೆ ಮುಗಿ ಇಜಿಂದ ಒಕ್ಕಲ ಮತ್ತೊಂದೇ ಇರ್ತದು ಆತ ಉಮೇದನು ನಮ್ಮ ತುಳುವೇರು ಮಾತ ನೆಕ್ ಸಹಾಯ ಮಂತನ ತುಣಗ ಮಸ್ತ್ ಸಂತೋಷ ಆಪುಂಡು ಇನಿ ಆ ಕವನನ ಮಾತ ತುಳು ಲಿಪಿಟ್ ಅಚ್ಚಿ ಮಂತದು ತುಳು ಪುರ್ಪ ಮಂತದು ಇನಿ ಭಾರತ ಪೆಗ್ ಅಂಚೆನೆ ತುಳುವಪ್ಪೆನ ಪಾದೋಗು ಸಂದೇಹ ಮಂತೊಂದುಲ್ಲ ತುಳುನಾಡದ ಎಲ್ಲ ಮಲ್ಲ 100 ಹೆಚ್ಚ ಬರವಗಾರರು ನೆಟ್ಟು ಬರೆದೇರು ಐಟ್ ದೇಶಭಕ್ತಿ ಪದ ಉಂಡು ಅಂಚೆನೆ ಬೆನ್ನಿದ ಪದ ವೀರನ ಪದ ಸಮಾಜವು ಎಡ್ಡೆ ಸಂದೇಶ ಕೊಪ್ಪನಂಚಿನ ಪದ ಇಂಚಿನ ಪದ ಕೊಲುವನ್ನು ಮಾತ ಒಂಜಿ ಪೊರ್ಲುಡು ಒಪ್ಪ ಮಂತದು ನೇನು ತುಳು ಪುರ್ಪ ಮಂತದೀನಿ ನಮ್ಮ ತುಂಬು ಹುಡುಗಡೆ ಆಗ್ತದೆ ಈ ನೇನು ನಮ್ಮ ದೇಶದಾದ್ಯಂತ ತುಳು ಲಿಪಿನೊಂಜಿ ಪರಿಚಯ ಮಲ್ಪುನ ಬೇಲೆಲ್ಲ ನೆತ್ತ ಒಟ್ಟಿಗೆ ಯಾವೊಂದುಂಡು ಆಟೆ ತಂದೆ ತುಳು ಎನ್ನ ಉದರದ ಬೇನೆಲ್ಲ ಪಂಡೊಂದುಲ್ಲ ತುಳು ಲಿಪಿಕ್ ಕೇಂದ್ರ ಬೊಕ್ಕ ರಾಜ್ಯದ ಅಧಿಕೃತ ಮಂತ್ರಿನ ಆನಿದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿಗಳಾಯನ ಶ್ರೀಯುತ ಅರವಿಂದ ಲಿಂಬಾಳಿ ಬೇರೆಗಳ ಈ ಮಸ್ತಿರೇನು ಕಡಪುಡ್ದು ಅರೆಗೊಂಜಿ ಸ್ವರ್ಣ ಸಂದಾಯ್ತಲ್ಲ ಮಂತೊಂದುಲ್ಲ ಪುರ್ಪ ಪಂಡಿ ಬೊಕ್ಕ ಒಂಜಿ ಪೊರ್ಲುದ ಕಮ್ಮೆನ ಬೋಡು ಈ ಮಸ್ತಿರೆಕ್ ನಮ್ಮ ಸಂಘಟನೆದ ಅಶ್ವತ್ ತುಳುವೆ ಅಧ್ಯಕ್ಷರು ಅಂಚೆನೆ ಕಾರ್ಯಂತೆ ನಾಯನ ಅವಿನಾಶ್ ಮುಕುಲು ಸಂಘಟನೆದ ಪೊಲುಪುನು ಬಾರಿ ಪೊರ್ಲುಡು ಬರೆದು ನೆಟ್ ಕಮ್ಮೆನ ತಿಂದೆ ಅಂಚೆನೆ ನೆಟ್ ಆಕಾಶ್ ರಾಜ್ ಜೈನ್ ಸರ್ ನಮ್ಮ ನಿಟನೆ ಉಲ್ಲೆ ಅದು ಬಾರಿ ಪೊರ್ಲುಡು ಮುನ್ನುಡಿನು ಬರೆತೇರು ಈ ಮುನ್ನುಡಿ ಇಂಗ್ಲಿಷ್ ಅಕ್ಷರಡು ಅಚ್ಚಿ ಆದುಂಡು ಇಂದು ನಮ್ಮ ದೇಶದಾದ್ಯಂತ ಪೋನಾಗ ಮಾತೆರೆಗ್ಲ ತುಳುತ ಬಗ್ಗೆ ಒಂಜಿ ಗೇನನ್ನು ಪುಟ್ಟ ಅಂಚಿನ ಪ್ರತಿ ಒಂಜಿ ಬರನ್ಲಾರು ಪೊರ್ಲುಡು ಬರೆತೇರು ತುಳು ಒಲ್ಪ ಉದಿಪನಾತನ ಎಂಚ ಉಂಡು ತುಳು ಇತಿಹಾಸ ಎಂಚಿನ ಚರಿತ್ರೆ ಬಾರಿ ಸೂಪುಡು ಬರೆದು ಪ್ರತಿ ಒರಿಯಗ್ಲ ಮನಸ್ಸಿಗೆ ಮುಟ್ಟುನ ಲೆಕ್ಕ ನೆಟ್ಟು ಮುನ್ನುಡಿನ ಬರೆತೇರು ಅಂಚನೆ ನಮಕ್ ಪೇಜಾರ ಮಠದ ಸ್ವಾಮಿಗಳು ಬೊಕ್ಕ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೆ ಮಕ್ಕಳು ಆಶೀರ್ವಾದದ ಮಣಿಪುಲ್ನ ಕರೆದು ಈ ಮಸ್ತಿರಿತ ಗುಣನ ಹೆಚ್ಚಾದೇರು ನೆಟ್ ಬೆರಿಬೊಟ್ಟುನ ಪಾತ್ರರನ್ನು ಬರೆಯಲಾರು ಹರಿಕೃಷ್ಣ ಪುನರವರು ರಾಜ್ಯಾಧ್ಯಕ್ಷರ ಕನ್ನಡ ಬೊಕ್ಕ ಸಾಹಿತ್ಯ ಪರಿಷತ್ ಬೆರಿಬೊಟ್ಟುನ ಪಾತ್ರ ಬರೆದು ಈ ಬುಕ್ಕದು ಬಾರಿ ಪೊರ್ಲುಡು ನಮಕ್ ಈ ಬೇಲೆಗೆ ಬೆರಿಬೊಟ್ಟದೇರು ಈ ತುಳು ಪುರ್ಪದ ಒಂದೊಂದು ಹೆಸರು ಗೋಡಿಯನಗಲ ನಮ್ಮ ಜೈತುಳುನಾಡು ಸಂಘಟನೆದ ಪ್ರತಿ ಒರಿ ಪದಕರ್ನಲ ಬೇಲೆನು ಮೆಚ್ಚಡಾಯ್ನ ಏತ್ ಬೇಲೆ ಮಂತದೇರು ಪಂಡ ರಾತ್ರಿ 12 ಗಂಟೆ ಮುಟ್ಟಲ ಅಂತ ಬಗ್ಗೆ ಚರ್ಚೆಲ್ಲ ಪಾತ್ರಲ್ಲ ಆವೊಂದೇ ಇರ್ತದೆ
ಒಂಜೊಂಜಿ ಪದಕುಲೆನ ತುಳು ಲಿಪಿಟ್ ಕನ್ನಡ ಲಿಪಿಟ್ ಬೈದನ ಅತ್ತಂದೆ ಕೆಲವರು ಪದ ಕಡಪು ನಾವು ಪಟ್ಟದೆಲ್ಲ ಕಡಪುಂಡೇರು ಬರೀತೀನಿ ಐದು ನಮ್ಮ ಕೂಡ ಟೈಪ್ ಅಂತದ್ದು ನಮ್ಮ ಕನ್ನಡದ್ದು ಕನ್ನಡ ಐದದ್ದು ತುಳುಕು ಕನ್ನಡ ಇದು ಪೂರ ಬಾರಿ ಮಗ ಬಣ್ಣದ ಬೇಲೆರು ಈ ಬಣ್ಣದ ಬೇಲೆಯನ್ನು ಮನ್ಪುನಾಗ ಪ್ರತಿ ಒಂದು ಬಜೆಟ್ಲ ಬೆರಿಸಾಯ ಅದು ಬೆರಿ ಮುಲ್ಲದ ಲೆಕ್ಕ ತಾಂದು ಕೊರ್ನಾರು ಸದಾಶಿವ ಮುದ್ರಾಡಿ ಅಂಚನೆ ಈ ಪದನ್ನು ಸಂಕಲಿಪನಾಗ ಗೀತಲಕ್ಷ್ಮಿ ಬೊಕ್ಕ ಕಿರಣ್ ತುಳುವೆ ಮತ್ತು ಬೇರೆ ಮಂತೇರು ಈ ಪದಕುಲೆನು ತುಳು ಲಿಪಿಕ್ ಕನ್ನನಗ ಡಿಸ್ಟ್ರಿಕ್ಟ್ ಜಿ ರಾಮಕುಂಜ ಬೊಕ್ಕ ಜಗದೀಶ್ ಕಲ್ಕಲ ಮುಕ್ಕಲು ಒಂಜಾತು ಬೆಂದೇರು ಅಲ್ಲ ಬೇರೆ ದೈಜೆಟ್ಟು ಎನ್ನ ಕೈಗೆ ಕೆಲವು ಸತಿ ಕೋಪದ ಪಾತ್ರೆಲ್ಲ ಕೇಂದ್ರ ಆತ ಮಸ್ತ್ ಬೇಲೆ ಮಂತೇರು ಅಂಚನೆ ದೇಶ ವಿದೇಶದ ಮೆಚ್ಚಡಾಯಿನ ಅಂಚಿನ ಒಂಜಿ ಪೊರ್ಲುದ ಮೋನೆ ಪಟನ ನಮ್ಮ ತುಳುನಾಡದ ಪೊರ್ಲುದ ಸಂಸ್ಕೃತಿನ ಜಿಂಜಾಯಿನ ಒಂಜಿ ಮೋನೆ ಪಟನ ಮಂತದ ಕೊರ್ನಾಡು ಯತೀಶ್ ಕುಮಾರ್ ಬೊಕ್ಕ ವಿನಯ್ ರೈ ಮುಕ್ಲೆಗ್ಲ ಮುಕ್ಕಲು ವಾರಿಸೊಕುಡು ನತ್ತ ಪೊರ್ಲುನು ಐಸ್ರನು ಜಿಂಜಾಯಿರಿ ಬುಕ್ಕು ಅಂಚನೆ ಒಬ್ಬ ಒಂದುದು ಬೇರೆ ಮಂತಿನಕಲು ಮಸ್ತ್ ಜನ ಉಳ್ಳೇರು ಸುಮಂತ್ ಹೆಡ್ರಿ ಸಂಜನಾ ಪೂಜಾರಿ ಪೃಥ್ವಿ ಕುರುವೆ ರಂಜನ್ ಎಸ್ ವಿ ಬುಲ್ತೇರ್ ಶರತ್ ಕೊಡವರು ಅಂಚನೆ ಒಂಜಾತು ಜನ ನೆತ್ತ ಒಟ್ಟಿಗೆ ಸಂಘಟನೆ ಪರ ಪದುಕೇರು ಮಸ್ತ್ ಬೆಂದೇರು ಈ ಪೂನು ಅರಲ್ಲೇ ಸಹಾಯ ಮಂತಿನಕಲು ಪಂಡ ಅವು ನಮ್ಮ ತುಳುನಾಡದ ಕವಿನಕಲು ಅಕ್ಲೆಲ್ಲ ಯಾನ ಉಡಲ್ದಿನ ಸೊಮ್ಮೆ ತಂದಾವೆ ಈ ಮಸ್ತಿರದ ಅಚ್ಚಿಗೆ ಕೊಡಾದು ಒಂಜಾತು ಜನ ಎಂಕ್ಲು ವಿಷಯ ಪನ್ನಾಗನೆ ತೆರಿದು ಮನಸ್ಸಿಗೆ ಸಂತೋಷ ಅದು ಒಂಜಾತು ಪಣದ ಸಾಕಾರ ಮಂತದೇರು ಮುಕ್ಳಿಗೆ ಮಾತೆರೆಗ್ಲ ಯಾನ ಉಡಲ್ದಿನ ಸೊಮ್ಮೆಲೆ ಸಂದ ಅಂಚನೆ ಈ ಪೊರ್ಲದು ಅಚ್ಚಿ ಮಂತು ಕೊಡ್ತೇರು ಆಕೃತಿ ಪ್ರಿಂಟರ್ಸ್ ಅಕ್ಲೆಗ್ಲ ಯಾನ ಕೇಟಪ್ಪನ್ ಪಂಡ ಜೈ ತುಳುನಾಡು ಸಂಕೇತಂದ ಮಾತಾ ಬದುಕೆರ್ನ ಒಪ್ಪ ತಪ್ಪದ ಈ ಬೇಲೆ ಈ ತುಳು ಪುರ್ಪನಿ ನಮ್ಮ ತುಳುವಪ್ಪನ ಮಟ್ಟೆಗೆ ಅತ್ತಿಪಿಟ್ಟಿಡು ಪಾಡಲ್ಲ ನೇನು ತುಳು ಭಾಷೆದ ಸ್ಥಾನಮಾನನು ಡೆಪಾಸಿಟ್ ಕೊರ್ಪುನೆಟ್ಟು ನಮಕ್ ದೇಶದಾದ್ಯಂತ ಇತ್ತಿನ ತುಳುವೇರು ತುಳುನಾಡಿನ ಮಾತಾಡುವೆಲ್ಲ ಬೆರಿಸಾಯ ಕೊಟ್ಟು ನೇನಂಜಿ ನಮ್ಮ ಆಸೆ ಕೋಡಿ ಎತ್ತಾವ ನಡೆ ನಮ್ಮ ಬೇರಿತಾಂಗ ಪಂಡದು ಏನೊಂದು ನಾನು ದುಃಖದ ಫಲಬ್ದ ರಡ್ಡ ಪಾತ್ರನ ಮುಗಿತಲ್ಲ ಸೊಲ್ಮೆಲು ಶ್ರೀಮತಿ ಕುಶಲಾಕ್ಷಿ ಕನ್ಮತೀರ್ಥ ನನ್ನ ದುಮ್ಮಗ ಇನ್ನಿತ್ತ ಲೇಸಿದು ಉದ್ದೀಪನ ಮಲ್ತಿದಿನ ಶ್ರೀ ದಯಾನಂದ ಜಿ ಕತ್ತರಿಸಲು ಗುರ್ಕರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರು ಉದಿಪುದ ಮದಿಪುಗಳು ಪಂದು ಭಿನ್ನಾಪ ಮಲ್ತೊಂದಿಲ್ಲ ಆಟಿಕರಿದು ಸೋನಡು ನಾಲ್ಕು ಕೋಪು ನಾನೇ ಏನಿತ ಈ ಒಂದು ಬಾರಿ ಪೊರ್ಲ ಕಂಠದ ಲೇಸಿ ಸಂಪನ್ನವುಂಡು ನಮ್ಮನ ಮಾತಿನೆಲ್ಲ ತರ್ಕ ತಾಂಗೆಲ್ದು ಕಾಪುನಂಚಿತ್ತಿನ ತುಳು ಅಪ್ಪೆಗೆ ನಮ್ಮ ತಲೆತಕ್ಕಾಗ ಅಪ್ಪೆ ಭಾರತಿಗೆ ನಮ್ಮ ನೀಟ ಪಡ್ಡ ಬುರ್ಗ ಈ ನೆಲಟ್ಟು ನಮ್ಮ ನಿರಂತರವಾದ ಕಾಪುದಿದೆ ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲದ ಕಾರ್ಮಿಕದ ಸತ್ಯ ಚಿತ್ತೊಳಗೆ ನಮ್ಮ ಸೌಮ್ಯ ಸಂದಾರ ಭಾರಿ ಸಂತೋಷ ಆಪಣಿ ಅಂದ್ರೆ ದಾಯಿ ಕೆಂಡ ಜೈ ತುಳುನಾಡು ಪಣಪನಂಚಿತ್ತಿನ ತುಳುವಪ್ಪೆನ ಬೆಪ್ಪು ಸಿಕ್ಕಿಟ್ಟು ತಂಪು ನೆರೆಯಲ್ಲೆಡೆ ಆ ಉಡಲದ ಒಸರದ ಒರಕ ದಂಡೆಡೆ ಕೊಡಿತಿನಂಚಿತ್ತಿನ ಮಲ್ಲಿಗೆದ ಬಳ್ಳಿಡೆ ಒಂಜಾತೆ ಪೂಪುರ್ಪೋಲು ಮುಗ್ಗೇಡಿತ್ತ ಸಾಧಾರಣ ಒರಂಬ ವರ್ಷಡು ಒಂಜಿ ಆಜಿ ವರ್ಷ ಆ ಮುಗ್ಗೇಡಿತ್ತನವು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಎಂಕಲ್ಲ ಮೂಜಿ ವರ್ಷಡು ಎಂಕಲ್ಲ ಅಕಾಡೆಮಿ ಬತ್ತಿನಪ್ಪಗ ಈ ಒಂಜಿ ಪುಲ್ಪೋಗು ಬಾರಿ ಪೊರ್ಲ ಕಂಠದ ಕಲ್ತ್ಯದ ಪನಿಮೈಂದನ ತಲಿಪುನ ಮುಖೇನ ಅವೇನ ಅರಳಾದೆ ಅವೇನೆ ಜಗತ್ತಿಗೆ ಪರಿಮಳ ಪುಟದ ನಂಡ ಐತ ಪಿರವುಡು ತುಳು ಅಕಾಡೆಮಿ ನೆಕ್ಕೆ ಬೇರಿತಾಂಗು ಕೊರ್ನವಲ ಒಂಜಿ ಕಾರಣ ಅಂದಿ ಆಗ ಪಣಪೆ ಒಂದೇ ನನ್ನ ಬಾಕಿ ಕಡೆ ಪಣಪುಜಿ ದಾಯಕೆಂಡ ಒಂದು ಖಾಲಿ ಏನೇಪು ನಮ ಜೈ ತುಳುನಾಡದ ಪೂರ ಸದಸ್ಯರ ನಮನೇ ಇಪ್ಪುನೆಟ್ಟ ಹತ್ರ ಮಾತ್ರ ಯಾನ ಪಣಂತುಳ್ಳೆ ಇತನೆಟ ಯಾನ ವಿಶ್ವದಾದ್ಯಂತ ತಿರುಗದೆ
ಜೈ ತುಳುನಾಡು ಈ 4-5 ಕೊಡಿಗೆ ಕೊಂಡಾಡಿನಾಯೆ ಅಂಜನೆ ಹತ್ರ ಬಾಕಿ ಕಡೆ ಪಂತಿಜ ಮೂಲಿಯಾನ ಪಣಂ ತುಳ್ಳವನ ಒಂಜಾತ್ ನಮಕ್ ಈ ಒಂಜಿ ಪೂಪುರ್ಪ ಅರಳದು ಪರಿಮಳ ಪರಡಲೆ ಖಾಲಿ ರಟ್ಟದಿನಿ ತುಳು ಅಕಾಡೆಮಿ ಪನಿಮೈಂದಲ್ಲ ಪರಿಮಳ ಬಿಡ್ರೆ ತುಳು ಅಕಾಡೆಮಿ ಮಸ್ತ್ ಬೇತಾಗ ಕೊರ್ತಿಪ್ಪು ಪಣದಿ ಎಣ್ಣೆ ಒಂದು ಎಣ್ಣ ಪಾತ್ರ ವೈಯಕ್ತಿಕ ಪಾತ್ರ ನೆಟ್ಟು ವ್ಯತ್ಯಾಸ ಇರ್ತಾರೆ ನಿಕ್ಲವೇನು ಬರಿಗೆ ಜೀವಳಿ ಅಂತ ಪಂಡೊಂದು ಯಾಂದೇನ ದಾಯಿಯಾನ ನಿಗಳ್ದ ಬನಂತುಳ್ಳ ಕೇಂಡ ಶಾಸ್ತ್ರಕಾರ್ಯರು ಪಣಬೆ ಅತಿ ಪರಿಚಯಾದವಜ್ಞ ಸಂತತ ಗಮನಾದ ನಾದರೋ ಭವತಿ ಮಲೆಯ ಬಿಲ್ಲಪುರ ಅಂದ್ರೆ ಚಂದನ ತರುಕಾಷ್ಟಮಂ ಎಂದರಂ ಕುರುತೆ ಇನ್ನಮ್ಮ ತುಳು ಭಾಷೆದ ಪರಿಸ್ಥಿತಿಯಲ್ಲಿ ಅಂಚನೆ ಆಗ್ತದೆ ತುಳುವೆ ನಮ್ಮ ಈ ನೆಲಕ್ಕೆ ಬತ್ತನಕ್ಲೇನು ಬಾರಿ ಮೋಕೆಡ ತರಕದು ತಾಂಗದು ನಮ್ಮ ಮೆತ್ತನ ಮನಸ್ಸದಾಗಲ ಮಾತೆರೆಗಳ ಆಶ್ರಯ ಕೊಡ್ಬೋದು ಈ ನೆಲಟ್ಟು ಮಾತ ಕಂಪೆನಿ ಬಿಡಂಡು ಈ ನೆಲಟ್ಟು ಬೆತೆ ಬೇತೆ ಉದ್ಯಮಗಳು ಬಿಡಂಡು ಈ ನೆಲಟ್ಟು ಬೆತೆ ಬೇತೆ ಭಾಷೆದ ಒಂದು ಕೇಂದ್ರಗಳು ಬಿಡಂಡು ಈ ನೆಲಟ್ಟು ಬೇತೆ ಬೇತೆ ಭಾಷೆದ ಶಿಕ್ಷಣ ಕೇಂದ್ರಗಳು ಬಿಡಂಡು ಆರೋಗ್ಯದ ಮಟ್ಟದ ವೈದ್ಯಕೀಯ ಕೇಂದ್ರಗಳು ಬಿಡಂಡು ತುಳುವ ನೆಲಟ್ಟು ಆಂಡ ಒಂಜೇ ಒಂಜಿ ಈ ಭಾಷೆ ಗುಡಗಿನ ಚೆತ್ತನ ಮೊಗ್ಗುಲು ತುಳು ಅಪ್ಪೆನ ಎಂಚ ಮದತದೇರಿ ಎಂಕುಲು ಗುಡತಿನ ಚೆತ್ತನ ಕಂಡ ಅವು ತುಳು ಅಪ್ಪೆನ ಮಟ್ಟೆಲು ಕಂಡದೆ ಬಾಕಿ ಪೂರ ಉದ್ಯಮ ಕ್ಷೇತ್ರದ ಮೆನ್ಕನ ಚೆತ್ತನ ಅಕುಲು ಮದತದೆ ಅಕುಲು ಪೂರ ನೆನಪು ದಿತ್ತುವಿರನ್ನಂಡ ಇನಿತ ದಿನ ತುಳುನಾಡು ಒಂಜಾತ್ ತುಳು ಭವನಗಳು ಅತ್ತಂಡ ತುಳುತ ಗ್ರಾಮಗಳು ತುಳು ಸಾಹಿತ್ಯಿಕ ಕೇಂದ್ರಗಳು ಇದು ಆತು ಆಂಡ ತುಳುವ ನೆಲತ ಸತ್ವ ತತ್ವನು ಜುಂಬಿನಂಚೆತ್ತಿನ ವೈದ್ಯನಂಚೆತ್ತಿನ ಮಾತ್ರ ಒಂದು ವ್ಯವಸ್ಥೆಲು ತನಕ ಪಾತಾಳದ ಪನಿ ನೀರಿನ ವೈದ್ಯ ತೋರ್ನಂಚೆತ್ತನ ಅಪ್ಪೆ ಬೇರೆ ಕುಲ್ಪುರ ಮದತೆ ಅಂಚಾಯನಡ ಅವರ ನಂಕ್ ವೀರಪ್ಪ ಮೈಲೇರಿಪ್ಪನಾಗ ಒಂಜಿ ತಿಗಿನಂಚೆತ್ತನ ತುಳು ಅಕಾಡೆಮಿ ಸೀತಾರಾಮ್ ಕುಲಾಲಿ ರಿಪ್ಪನಾಗ ಬತ್ತನಂಚೆತ್ತನ ಐವಸನ್ಸ್ ಜಾಗ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ ಬತ್ತದಾಯಿ ಒಕ್ಕೋ ಯಡಿಯೂರಪ್ಪೇರು ಕೊರ್ನಂಚೆತ್ತನ 5 ಕೋಟಿ ಒಕ್ಕೋ ಇತ್ತ ಯಡಿಯೂರಪ್ಪೇರು ಬತ್ತಿ ಒಕ್ಕ 3.8 ಕೋಟಿ ಐತೊಟ್ಟಿಗೆ ತಿಗಿನಂಚೆತ್ತಿನ ತುಳು ಭವನಡು ನಮ್ಮ ತೃಪ್ತಿಯಾದುಳ್ಳ ಹೊರತಾದೆ ಅವೇನು ಮೀರಿನಂಚೆತ್ತನ ವ್ಯವಸ್ಥೆ ಸರಕಾರ ಒಕ್ಕ ಸರಕಾರೇತರವಾದ ಅನ್ಪಣಪನೆ ಮುಲ್ತ ನೊಪ್ಪುನೇರಿ ಜುಮ್ಮನಕಲು ಲೆಕ್ಕದಾದ ಕೊಡುಗೆ ಕೊರ್ಪನೆ ಪಿರವರಿದೇರಿ ಅಂತ ಅನ್ಪಣಪನೆ ಇಲ್ಲಿ ಪಿಲತುಲ ನಿಸರ್ಗದ ಮಾಂಡ ಅವಳ ತುಳುತ ಒಂಜಿ ಬರವನಂಕು ತೋಜಿ ಅವು ತುಳು ಗ್ರಾಮ ಅಂದನಂಕು ತೋಜಿ MRPL ಸಂಸ್ಥೆ ಉಂಟು MCF ಸಂಸ್ಥೆ ಉಂಟು ಮೂಲ ಬಂದರ್ ಉಂಟು ಮೂಲ ವಿಮಾನ ನಿಲ್ದಾಣ ಉಂಟು ಓಲು ತುಳ್ಳ ಈ ನೆಲ ಆಧಾರ ಆದಿತ್ತಲ್ಲ ಈ ನೆಲದ ಒಂಜಿ ಸತ್ವ ತತ್ವನು ಅವು ಐತೊಂಜಿ ಕಾಣಿಗೆ ಆದ ಕೊರ್ಪನಂಚೆತ್ತನ ಕೆಲಸ ಮಲ್ತಜಿ ಪಣಪನಂಚೆತ್ತನ ಬೇಜಾರಡೆ ಎನ್ನ ರೋಮ ಕೊಕ್ಕಿರನ್ನು ಬೊಕ್ಕತ್ತು ಏರಗೋನಾಗ ಇತ್ತ ನಮಲ ಅಂತ ಆಲೋಚನೆ ಮಾಡ್ಕೊಡ ನಮಲ ಒಂಜಾತು ತುಳು ಅಕಾಡೆಮಿಗೆ ಎದ್ದು ಮೌಲ್ಯ ಕೊಡ್ಪ ಅಪಗ ಅಕುಲ್ಲ ಕೊಡ್ತುವೇರದ ಪಣಪನ ಪರಿಸ್ಥಿತಿ ತುಳುವೇರಿಗಳ ಬರ್ಕೊಂಡು ಇದು ತುಳುವೇರಿ ಎತ್ತ ನಾಯಕರು ನಕುಲ ಅಂತ ಹೇಳಿ ತುಳುವೇರಿ ಎತ್ತ ಮಲಮಲ್ಲ ಸ್ಥಾನ ಏರ್ಬೇರು ಅಕುಲು ಏತ ತುಳು ಅಪ್ಪೆಗೆ ಒಂಜಿ ಸೇವೆ ಕೊಡ್ತೇವೆ ಉಂಟಲ್ಲ ಪ್ರಶ್ನೆ ನಿಖಲ್ಲ ಬೆಲೆ ಕೊಡ್ಪಿರುವ ಬಾಕಿ ನಕಲು ಒತ್ತು ಕೊಡ್ಪನೆ ಪಣಪನಂಚೆತ್ತನ ಪರಿಸ್ಥಿತಿ ಎಲ್ಲ ಬರು ಇಲ್ಲಿ ಬಾರಿ ಪೂರ್ಲ ಕಂಠದ ಮಸ್ತಿರೆ ಈ ಪುಸ್ತಕ ಲೋಕಾರ್ಪಣೆ ಅಂತಂದ್ರೆ ಖಂಡಿತವಾದ ತುಳು ಭಾಷಾ ಸಾಹಿತ್ಯ ಅತ್ತಂಡ 5 ದ್ರಾವಿಡ ಭಾಷೆಗಳು ಒಂಜಾಯಿನಂಚೆತ್ತನ ತುಳು ಭಾಷೆ ಅವು ಎನ್ಮನೆ ಪರಿಚಯದ ಸೇರುನಂಚೆತ್ತನ ಒಂಜಿ ಸಾದಿಗೆ ಒಂದೊಂಜಿ ಊತಕಲ್ಲು ಅತ್ತಂಡ ಒಂಜಿ ಕೈತಾಂಗ್ ಒಂದೊಂಜಿ ಆಪುಂಡು ಐತ ಒಂಜಿ 1000 ಕಲ್ಲು ಒಂಜಿ ಮುಟ್ಟಾಪುಂಡು ಐಕ್ 2 ಪಾತ್ರೆನಂಜಿ ಬಾರಿ ತೂಕದ ಪುಸ್ತಕ ತುಳು ಲಿಪಿಟ್ಟೆ ತುಳುನಾಡದ ಮಹಾದ ಹೊಸ ಹೊಸ ಬರವುಗಾರರು ತನ್ನ ತುಳು ಬರವನ್ನು ತುಳು ಬರವುಡು ಬರೆಯದೆ ಕೊಡ್ತೇವೆ ಐಕೆ ನಮ್ಮ ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು ಬೆಲಿ ಬರವು ಬರೆತೇವೆ ಕಾವಂದೇರಿ ನೆಕ್ಕೆ ಎದುರು ಬರವು ಪೂರ ಕೊಡ್ತೇವೆ ಅಂಜನೆ ನಮಕ ಸ್ವಾಮಿಗಳು ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಬಾರೇರಿ ತುರು ಎದುರು ಆರ್ನ ಪಾತ್ರೆ ಕೊಡ್ತೇವೆ ಅಕಾಡೆಮಿ ಅಧ್ಯಕ್ಷರನ್ನು ಬಿಡುದು ಬಗ ಮಾತಿರ್ನಲ್ಲ ನೆಟ್ಟು ಉಂಡು ಪಂಡ್ರೆ ಹೆಂಗೊಂಜಿ ಅಭಿಪ್ರಾಯ ಏನು ಪಂಡನ ಅಕಾಡೆಮಿದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ
ಅಧ್ಯಕ್ಷರನ್ನ ರಟ್ಟು ನುಡಿಸೇಸೆ ಬುಂಡೋ ಅವೇನ ಭಾರತಜಿ ಬುಂಡೋ ఒక భారీ బలిష్ట ఆదండు ಉನೇನೆ ಪಣಂದೆ ಅಂದ ನಮ್ಮ ಮಕ್ಕಳು ನೋಡೇ ಪಂಪ ಭಾರಿ ಬಲಿಷ್ಠ ಆದಂಡು ಅಂಚಾದ ಭದ್ರವಾಯಿ ನಂಚಿತ್ತಿನ ಈ ಒಂಜಿ ಮಸ್ತಿರೆ ನಲ್ಲಾತ ವಿಶ್ವ ಮಾನ್ಯ ಅವಳು ಆಂಡಲ ಒಂಜಿ ಖುಷಿದಾದ ಕೆಂಡ ತುಳು ಅಕಾಡೆಮಿದ ಒಂಜಿ ಗಟ್ಟಿದ ಏಕಲ್ನ ಸದಸ್ಯರ ನಂಚಿತ್ತಿನ ಗೌರವಾನ್ವಿತ ಡಾಕ್ಟರ್ ಆಕಾಶ ರಾಜ್ ಜೈನ್ರನ ಭಾರಿ ಕೊಂಡು ವಿಶ್ವದಾದ್ಯಂತ ಜನಕಲಿಗೆ ಎತ್ತು ನಂಚಿತ್ತಿನ ಮಾತಿರ್ಲ ಅವೇನ ಅಜತ್ತದ ತೋಪಿನ ಅಂಚಿತ್ತಿನ ಒಂಜಿ ಯಜ್ಞೆ ಬರವು ಬಾರಿ ಶೋಕೊಂಡು ಖಂಡಿತವಾಗ್ಲ ಅರಗೇರು ಯೋಗ್ಯರು ಒಂಜಿ ಅಳುಪ ವಂಶಸ್ಥೆ ಈ ಪುಸ್ತಕದ ಒಂಜಿ ಮೌಲ್ಯ ಅದನ್ನ ಬರವಡ್ದ ಹತ್ರ ನಲ್ಲಾತು ಅಂತೆ ಹೆಚ್ಚಿಗೆ ಅಂಡೆ ಪಂಡದ ಯಾನಿ ನೆಕ್ಕ ಮಸ್ತಿರಿಗೆ ಯಾನ ಕುಡೋರ ಬೊಕ್ಕೊರ ಯಾನ ಎಡ್ಡೆಪ್ಪುನು ಬೈಕುವೆ ಇನ್ನಿತ ಈ ದಿನೊಟ್ಟು ಒಂಜಿ ಸಂಗತಿ ಯಾನ ನಿಖಿಲ್ನೆದುರು ಪಂಪೆ ನಮಕ್ ಇನ್ನಿತ ದಿನ ನಮ್ಮ ಅಕಾಡೆಮಿದ ಅಕೇರಿದ ವಾರ್ಷಿಕ ಪ್ರಶಸ್ತಿ ಪ್ರದಾನ ಕೇಸ ನಡಪಡಿತ್ತಂಡು ಇನ್ನಿತ ದಿನ ಜೈತುಲ್ನಾಡು ರಾಜ್ಯ ಪ್ರಶಸ್ತಿ ಕಿರೀಟನು ತರಕ್ಕೆ ಏರವಡಿತ್ತಂಡು ಅದನ್ನ ಅನಿವಾರ್ಯ ಕಾರಣದ ಹತ್ರ ಒಂಜಾತೆ ದುಂಬಬಾರ್ದ ಆ ಒಂಜಿ ಕ್ಷಣಗಳೇನು ಜೈತುಲ್ನಾಡು ಸಂಘಟನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮುಟ್ಟು ಬಡತದ ಆಯ್ಬುಕ್ಕೋ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಗೆ ತುಳು ಲಿಪಿನ ಬಾರಿ ನಿಲ್ಸಾನಿಗೆ ನೀರಟ್ಟೈನಲ್ಕ ಆಯ್ತ ಬೆನ್ನೆ ಬೆಂದದು ನಿಗುಲು ರಾತ್ರದ ನಿದ್ರೆ ಪಗೆಲ್ದ ದುಂಬು ಕಲೆ ಕಷ್ಟ ಕುಡ್ದು ಬೆಂದಿನಂಚಿತ್ತನ ಬೆನ್ಪಾಟಿಗೆದ ಪಡಿನ ನಿಸ್ವಾರ್ಥವಾದ ನಿಷ್ಕಲ್ಮಶವಾದ ತುಳು ಅಪ್ಪೆಗೆ ಬೋಡಾದೆ ನಿಗುಲು ಬೆನ್ನೆ ಬೆಂತಾರೆ ಅಂಚಾದೆ ನಿಖಿಲ್ನ ಬಗೆಟಿಂಕ್ ಅತೀವವಾಯಿನ ಪ್ರೀತಿ ನನ್ನ ತಮ್ಮಲ್ಲಿ ಆದಂಜಿ ರೆಡ್ಡೆ ಪಾತ್ರ ಪಣದಿತ್ತಂಡ ನಿಖಿಲನ ಬೇಜಾರದ ಇಟ್ಟೊಂಡ್ರೆ ಬೆಲ್ಲಿ ಯಾಕಂಡ ಪನುಡಾಯಿನ ಪನುಡೆ ಅಂಚಂದ ಯಾನ ನಿಖಿಲೊಟ್ಟಿಗೆ ಎನ್ನ ಜೀವನದ ಕಡೆ ಕ್ಷಣವರೆ ಮುಟ್ಟೋಗಲ್ಲ ಒಂದು ತಪ್ಪುಜಿದ ಯಾಕಂಡ ಯಾನಂಜಿ ಮುದ್ರೆದಿತ್ತನ ಅವು ತಪ್ಪುನ ಅಂದ ತಮ್ಮಲ್ಲಿ ಆದಿ ಯಾನ ಪಣಪನ ಹಿಂಗ ಅಡಂಗದಿರಿದ ಅಭ್ಯಾಸ ಜನ ಅಕಾಡೆಮಿಡ್ಲ ಸ್ವಭಾವ ಅಂಚೆನ ಆಕರ್ಷಣೆ ಪಲ ಪಂಡ್ರೆ ಅಂಚಾದ ಜೀವಮಾನದ ಕಡೆ ಕ್ಷಣವರೆ ಮುಟ್ಟೋಗಲ್ಲ ನಮ್ಮ ನಿಖಿಲೊಟ್ಟಿಗೆ ನಿಖುಲು ಪತ್ತೊಂದಲೆ ಗುಡ್ಲೆ ಎನ್ನ ಶರೀರ ಒಂಜಿ ವೇಳೆ ನಿಖಿಲ ಬರ್ರೆ ಆಗಿಲ್ಲ ಮನಸ್ಸಂತೂ ನಿಖಿಲೊಟ್ಟಿಗೆ ಏಪಲ ಇಪ್ಪುಂಡು ಎನ್ನ ಮನಸ್ಸು ನಿಖಿಲೊಟ್ಟಿಗೆ ಏಪಲ ಇಪ್ಪುಂಡು ಪಂಪನ ಪಾತೆರಣೆ ಪಡ್ತು ಪಂಡದೆ ಎರಡನೇ ಕಾರ್ಯಕ್ರಮಗಳು ಲೆಪ್ಪಡ ಈ ಪೊರ್ಲ ಕಂಟದ ಮಸ್ತಿರನ ಎನ್ನ ಕೈಟೆ ಬುಡುಗಡೆ ಮಲ್ಪಾಯರೆ ದುಂಬದ ದಿನಕುಲೆಡೆ ನಿಖಿಲ್ನ ಈ ದೃಢತೆ ನಿಖಿಲ್ನ ಈ ಒಗ್ಗಟ್ಟು ನಿಖಿಲ್ನ ನಿಸ್ವಾರ್ಥ ಒವೆ ಉದಾರಿಗೆ ಬೋಡಾದೆ ಪೇಚಾಟ ಮಲ್ಪಂದೆ ನಿಗುಲ ತುಳು ಭಾಷೆಗೆ ಬೋಡಾದೆ ನಿಖಲ ಪೊರ್ಮಾಟ ಆಯ್ಕೆ ವಾರಿ ಈಟಿದಲ ನಿಗುಲು ಒಂಜಿ ಬಾರಿ ಪೊರ್ಲ ಕಟ್ಟದ ಕಬಳುತ್ತಿ ಪೆತ್ತದ ಪೇರು ಜಿಂಜಿನ ಚೆತ್ತಿನ ಒಂಜಿ ಕಟಾರ ಆಯ್ಕೆ ಕಾರಣಗುಲ ಒಂಜಿ ಬೊಟ್ಟ ಹುಳಿ ಬೂರಂದ ನಲ್ಕ ಅವು ಪವಿತ್ರವಾದ ಪೇರ ಪೆರುಪುವಾದೆ ಒರಿಯಡೆ ತುಳು ಭಾಷೆಗೆ ನಿಖಿಲ್ನ ಈ ಪೊರ್ಮಾಟೋದ ಹತ್ರ ತುಂಬದ ದಿನಗಳೇ ನನ್ನ ಮುಂಚೆ ತಿಂಗಳು ಯಾನ ಅಕಾಡೆಮಿದ ಜಿಡ್ಡೆದ ಜತ್ತು ಪೋಪೆ ಮುಂಚೆ ತಿಂಗಳು 2 ತಿಂಗಳು ಇಪ್ಪನು 51 ದಿನ ಉಂಟು ಇನ್ನೊಂದು ಲೆಕ್ಕ ಮಲ್ಕಂಡ ಅಕಾಡೆಮಿದ ಜತ್ತು ಪೋಪೆ ತುಳು ಭವನ ಲೋಕಾರ್ಪಣೆ ಆಪನ ಪೊರ್ತುಲ ನಮ್ಮ ಮುಟ್ಟ ಬರೋದುಂಟು ಅಂಚಾದೆ ನಿಖಿಲಿಗೆ ಮಾತಿರಿಗಳ ನನ್ನವರ ಬೊಕ್ಕೊರ ನಿಖಿಲ್ನ ಪ್ರಾಯೋಡು ಮಲ್ಲಾದೆ ತಮ್ಮಲೆ ಸ್ಥಾನಡುಂತದು ನಿಖಿಲಿಗೆ ತುಳುವಪ್ಪನ ಆಶೀರ್ವಾದ ಇಪ್ಪಡೆ ಪಂಪನ ಪಾತ್ರ ಪಂಡು ನಮ್ಮ ಅಕ್ಕ ನಮ್ಮ ಅಕ್ಕೇರಿ ಕಣ್ವತೀರ್ಥ ಕುಶಲಕ್ಕ ಆರೆ ಮಸ್ತ್ ಬೆನ್ಪಾಟಿಗೆ ಮಲ್ತದೆ ಈಗ ಅಕಾಡೆಮಿಡ್ಲ ಮಂದಾರ ರಾಮಾಯಣದ ಪುಸ್ತಕದ ಬಗೆಟ್ಲ ಅದನ್ನ ಬಾರಿ ಸಹಕಾರ ಮಲ್ತದೆ ಅಂಚಾದೆ ಅರೆಗಳ ಯಾನ ಕೃತಜ್ಞತೆನ ಸಂದೈತ ಮಾಡ್ತಂದ್ರೆ ಕಾಸರಗೋಡದ ಗುರುಕಾರಿ ಬೈದೇರು ಒತ್ತು ಗುರುಕಾರಿ ಬೈದೇರು ಇರೆಗ್ಲಾನ ಎಡ್ಡೆಪ್ಪನ ಬೈಕುವೆ ಚಿದಂಬರನ್ನೇ ಆರೆ ಚಿದಂಬರ ಅದು ಇಪ್ಪಳು ಪಂಪನವೇನೆ ಅವು ಯಮೆ ಆರನ್ನ ಪುರ್ತು ನೂಕಿಯರು ನಲ್ಲಾತ ಮೂಲ ತುಳುನಾಡಿನ ಸೇವೆ ಬಾಕಿಂಡು ಇನ್ನೇ ಅಟ್ಟೆ ಮುಟ್ಟೆ ಪೊಲಿದ ಬತ್ತಲ್ಲ ಅಂಡ ಮನಸ್ಸದ ದೃಢತೆ ಅರೆಗೆ ಕಮ್ಮಿ ಆತಜಿ ಆರೆ ತುಳುವಪ್ಪನ ಸೇವೆ ಮಲ್ಪನಾರೆ ಅರೆಗಳ ಯಾನ ಎಡ್ಡೆಪ್ಪನ ಬೈಕುವೆ ರಘುವನ್ನೇ ತುಳುವಪ್ಪನ ಮೋಕೆದ ಬಾಲೆ ಅರೆಗೆ ಮಸ್ತೆ ಬರವು ಬರೆಪನ ಚಿಂತನ ಒಜಿ ಉಮೇದು ಐಟೊಟ್ಟಿಗೆ ಆ ತುಳಿಕೊಂಡು ಅರೆಗಳ ಯಾನ ಎಡ್ಡೆಪ್ಪನ ಬೈಕುವೆ ಕುಡ್ಲ ಮಹಾನಗರ ಪಾಲಿಕೆದ ಆ ಸದಸ್ಯರು ಈಗೆಲ್ಲ ಗೌರವಾನ್ವಿತ ವರುಣ ಚೌಟೇರಿ
ಒಂದೇ ಪನಿ ಬಳಸೋಳನೆ ಆ ರಟ್ಟ ಒಂದು ಬಿದ ಇದೆ ವರುಣನ ಪನಿ ಬಳಸ ಒಂದಿತ್ತಿಲ್ಲ ಉಲ ಹಿಡಿದು ಅದನ್ನ ಈ ಒಂದು ಬೇಸಿಗೆ ಬಾಲಗಾದನಾಗಿ ಎಡ್ಡೆಪ್ಪನ್ನು ಕೊಡ್ತೇವೆ ಸೇರಿದಿನ ಮಾತ್ರ ಬಂಧುಳೆಗ ಕೂಡರ ಯಾನೆ ಸೋಲ್ಮೇಲಿನ ಸಂದೇಶ ತಂದು ಎಲ್ಲಂತಿದ್ದು ಅದನ್ನ ಒಂದು ಆಸೆ ಇರ್ತಾನೆ ನನಗೆಲ್ಲ ಪನೇರೆ ಅವು ಆಪುಂಡು ಇಜ್ಜೋ ಅಂತ ಈಗ ಗೊತ್ತುಜ್ಜಿ ಅವಿನ ಆಸೆಲೆ ಅನ್ನಿಗೆಲ್ಲ ಪಂಡದಿತ್ತೆ ಉಂಬೆ ವಿಭಾಗೋಡಿ ಅನ್ನೋ ಅಕಾಡೆಮಿ ಮಲ್ಪೋಡು ಪಂಡದಿತ್ತೆ ತುಳು ಬಂಗವತ್ತಿನ ಚಿತ್ತನ ತುಳು ಶಿಕ್ಷಕರನ್ನ ಅಕಾಡೆಮಿದ ಮೌಲ್ಯ ಅದು ತಿಕ್ಕೋಡು ನನ್ನ ಕೋಡೆಲ ನಿಖುಲ್ ಗೊರ್ನನ್ ಚಿತ್ತನ ಓಲೆದ ಬಗ್ಗೆ ಕೆಲಸ ಮಲ್ತೆ ಬಿಯೋಡ ಆರ್ಡ್ರೇ ಪಾಡ್ಯ ಆದೇಶನೇ ಮಲ್ತೆ ಐದು ಒಕ್ಕೋ DDP ಅನ್ನಕ್ಲೆಗೆ ಆದೇಶ ಮಲ್ತೆ ಐದು ಒಕ್ಕೋ ಶಿಕ್ಷಣ ಸಚಿವರಿಗೆ ಅನ್ನ ಓಲೆ ಬರೆಯಕು ನಮಗೇನ ತುಳು ಲಿಪಿ ಶಿಕ್ಷಕರಿಗೆ ನನ್ನ ಪ್ರತಿ ಶಾಲೆಯಲ್ಲಿದೆ ಆಕುಲ್ ಮಲ್ಪರೆ ಆಪುನ ಬೊಪ್ಪನ ಬೊಕ್ಕೋ ఆయన ಮಲ್ಪೊಡ್ಬಣದು ಯಾನ ಕೋಡೆಲ ಓಲೆ ಬರೆಯೇ ಈ ಕೆಲಸ ಯಾನ ಅಕಾಡೆಮಿಡ ಮಾತ ಶಿಕ್ಷಕರನ್ನು ಲೆತ್ತದು ಅಕಲ ಕೈಟಿಂಚಿನ ಬರೆ ಸಂಧಿಯೋ ಪಾರ್ಥನೋ ಕವಿತನೋ ಆನಿ ಅಕಲೆಗೆ ಯಾನ ಅಕಲೆ ನಿಖುಲು ತುಳುಲಿಪಿ ಶಿಕ್ಷಕರು ಮಾಡಿದೆ ಒಂದು ಅಧಿಕೃತವಾಗಿ ನನ್ನ ಚೆತ್ತನ ಸರ್ಕಾರದ ಮಾನಪತ್ರನ ಕೊಟ್ಟು ಅವೇನ ಅವಳು ಮಲ್ಕೊಡು ಬಣಪನ ಚೆತ್ತನ ಅಂಗ ಇತ್ತಂಡು ಅವಲಾಗಿಲ್ಲ ಮೂಲ ಅಂಡು ಅತ್ತಂಡ ನನ್ನ ತುಂಬದ ದಿನಕಲೆಲ್ಲ ಎಲ್ಲ ನಿಗಂಟ ಮಲ್ತಿದ್ದಾರೆ ಇದಾಯ್ತು ಪೊರ್ತು ತಿಕ್ಕೊಂದಿಗೆ ಆಕಾಶ ಪಾತ್ರೆನಾಗ ಅಕಾಡೆಮಿ ಪಾತ್ರೆ ಎಂಟ್ಲಿಗಿತ್ತು ಸಮಯಾವಕಾಶದ ಕೊರತೆ ಮೊರನೆ ಆವಳಿತ್ತಂಡು ಇನ್ನು ಎಂದು ಇವತ್ತೇ ದಿನ ತುಂಬ ಆವಳಿತ ದುಂಪಾಡಿ ಅಂಚಾದೆ ನನ್ನ ದುಂಬದ ದಿನಕಲೆಡ ಅಂಡ ಇದೆ ಅಲ್ಪ ನಿಗಲ ಯಜ್ಞ ಉಂಡು ಈ ಯಜ್ಞ ಒಂಜಾತ್ ತೃತೀಯ ಐಚ್ಛಿಕ ಭಾಷೆ ಅದು ಮೂರ್ದು ಬರ್ತನ ಚಿತ್ತೇನ ಅವು ಅಲ್ಪ ನಮ್ಮ ಪದ್ನೆನ್ಮ ತಾಲೂಕೊಂಡೊಂದು ಏನಿದೆ ಆ ಪದ್ನೆನ್ಮ ತಾಲೂಕುಳ್ಳ ತುಳು ನಗಲ ಜೈತುಳ್ನಾಡು ಕೂಟ ಅದಿಪ್ಪು ಅತ್ತಂಡ ಐ ತೊಟ್ಟಿಗೆ ತುಳು ಭಾಷೆನ ಶಾಲೆ ಗೋಡಿಯನ ಮಲ್ಪನಂಚಿತ್ತನ ಕೂಟಲಾವಡು ಬಂದ್ಪನಂಚಿತ್ತನ ಹಂಗುಂಡು ನಿಖಿಲಿನ ಪತ್ತೊಂದು ಮಲ್ಪೊಡೊಂದಿತ್ತಂಡು ಖಂಡಿತವಾದ ನನ್ನ ಅವಧಿ ಕಮ್ಮಿಂಡು ಐತ ನಡುಟು ಸಾಧ್ಯತೆ ಅಂಡ ನಿಖಿಲಿಗೆ ಐಗೆ ಇಚ್ಛೆ ಇತ್ತಂಡ ಒಂಜಾತೆ ನಮ್ಮಡ ಪಾತ್ರೆ ಕತೆ ಮಲ್ತರಡ ಐನ ಮಲ್ಪುಗ ಪಣಪನ ಪಾತ್ರೆ ನಿಕಲ್ಡ ಪಂಡಂದೆ ಐತೊಟ್ಟಿಗೆ ಯಾರಂಜಿ ಮದತೆ ಅವು ತಪ್ಪು ಮದತೆ ಬಲ್ಲಿ ನಮ್ಮ ಬಾರಿ ಹಿರಿಯ ಸ್ಥಾನಡಿತ್ತನ ಚೇತನ ಉದಯ ಧರ್ಮಸ್ಥಳ 2008 2000 ಒರ್ಬವರೆ ಉಂಟು ಎನ್ಮ ಒರ್ಬ 19 ವರೆ ಉಂಟು ಆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಆದ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಅಧ್ಯಕ್ಷ ಆದ ಕೊನೆಗೆ ಅಲ್ಲ ಸದಸ್ಯ ಆದ ಅಲ್ಲ ಒಟ್ಟಿಗೆ ಒಂದು 3 ವರ್ಷ ತುಳುವಪ್ಪನ ಸೇವೆ ಮಲ್ತದಿತ್ತ ಒಂಜಿ ನಿಷ್ಠೂರವಾದಿ ಆಗಲ ಪಾತ್ರ ನೆಟ್ಟು ಆನೆ ತೃತೀಯ ಐಚ್ಛಿಕ ಭಾಷೆಯಾದ ಪಾಲ್ತಾಡಿದ ಕಾಲುಡ ಅನುಷ್ಠಾನ ಆಪನ ಸಂದರ್ಭಗಳು ದೂರದ ಬೆಂಗಳೂರದ ಸದಸ್ಯ ಆಗಿತ್ತೊಂದು ಅವೇನು ಅನುಷ್ಠಾನ ಆಪನ ಮಸ್ತ್ ಬಂಗಪತ್ತಿನಾರೆ ಗೌರವಾನ್ವಿತ ನಮ್ಮ ಉದಯ ಧರ್ಮಸ್ಥಳರಿ ಆಯ್ತ ಬೊಕ್ಕದ ಟರ್ಮುಗಾರಿಗೆ ಗುರುಕಾಲಿ ಅವರು ಬಂದ್ಬನಂಚಿತ್ತನ ಆಸೆ ಇತ್ತಂಡು ಆಯ್ತ ಪಿರೋಡು ಮಸ್ತ್ ಬೇರೆಲ್ಲ ಮಲ್ತಿತ್ತೇರೆ ಧರ್ಮಸ್ಥಳದ ಕಾವಂದೆರಡಲ ಭಿನ್ನಪ್ಪ ಮಲ್ತಿತ್ತೇರೆ ಏನಡಲ್ಲ ಆ ಭಿನ್ನಪ್ಪ ಮಲ್ತಿತ್ತೇರೆ ಅಂಡ ಅರೆಗ ಯೋಗ ಪ್ರಾಪ್ತಿಯಾತಜಿ 5 ಕಾರಿನ ಏರ್ಲ ಗುರುತಿಸ ಏರ್ ಬಂದ್ಬನಂಚಿತ್ತನ ಬೇರೆಲ್ಲ ಆರಡೈತಂಡು ಅಂಡ ದೂರದ ಬೆಂಗಳೂರು ತುಳು ಸಾಹಿತ್ಯ ಅಕಾಡೆಮಿ ಅಲ್ಲಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಿರಿ ಚಾವಡಿ ಪುರಸ್ಕಾರನು ಕೊರ್ದು ಅಲ್ಲಿನ ಮಾನವಿಗೆ ಮಲ್ತಿನ ಸಂದರ್ಭಗಳು ಎನ್ನ ಜೀವನ ಸಾರ್ಥಕ ಅಂಡೆ ಪಣಪನಂಚತನ ಪಾತೆರ ಆನ ಬಾಯಿಗೆ ಬತ್ತಿತ್ತಂಡು ಇನ್ನಿ ನಮ್ಮ ತುಳು ಭಾಷೆಯ ಸಂಸ್ಕೃತಿಗೆ ಪೊರ್ಬಾಟ ಮಲ್ತನ ಚೆತ್ತಿನ ಗೌರವಾನ್ವಿತ ಉದಯ ಧರ್ಮಸ್ಥಳ ನಮ್ಮನ್ನು ಹುಡುದು ದೇವರ ಪಾದ ಸಂದುದೇರು ತುಳುವಪ್ಪನ ಪಾದ ಸಂದುದೇರು ಆರ್ನ ದಿವ್ಯಾತ್ಮಗೂ ನಮ್ಮ ಚಿರಶಾಂತಿ ನಮ್ಮ ಮಾತೆಲ್ಲ ನಟ್ಟಗ ಆಟ ಮಾತ್ರ ನಿಮಿತ್ತ ಈ ಕಾರ್ಯಕ್ರಮಗಳು ಅಲ್ಲಿಗೆ ಶ್ರದ್ಧಾಂಜಲಿ ಸಮರ್ಪಣೆ ಸಂದೈತ ಮಲ್ಪನ ಈ ಲೇಸಿನ ಕಟ್ಟೋದಕ್ಕೋಸ್ಕರ ಜೈತುಳ್ನಾಡು ಸಂಘಟನೆದ ಒಂದು ಗೇಮನ್ನು ಆ ಬುದ್ಧಿಮತ್ತೆಯನ್ನು ಯಾನ ಅಭಿನಂದನೆ ಮಲ್ಪೆ ಆತ ಮಾತ್ರ ತಂದೆ ಅಕಾಡೆಮಿ ಪ್ರಪ್ರಥಮವಾದ ನಮ್ಮ ತಯಾರು ಮಲ್ತನ ಚೆತ್ತಿನ ಪಂಡ ನಮ್ಮ ಸಂಕಲ್ಪ ಮಲ್ತನ ಚೆತ್ತಿನ ನಮ್ಮ ತುಳುವಪ್ಪೆನ ಆ ಭಾವಚಿತ್ರನು ನೀವು ನಿರಂತರವಾದ ಗರಸೊಂದು ಬರ್ತದೆ ತುಳು ಅಕಾಡೆಮಿಗೆ ಅಂತಿನ ತುಳುವಪ್ಪೆಗೆ ಮೌಲ್ಯ ಕೊಡೋದು ಬರ್ಪನೆಗೋಸ್ಕರ ನಿಕ್ಲೆ ಕುಡುರ ಯಾನಿಕ್ಲೆ ಸೊಲಮೇಲಿನ ಸಂದೇಹ ಮಾಡ್ಕೊಂಡುಳ್ಳೆ ತುಳು ಲಿಪಿ ಯುನಿಕೋಡ್ದ ಜಾಲುಂಡು ಆಯ್ತ ಪಿರೋಡು ಮಸ್ತೆ ಬೇಲೆ ಅವನುಂಡು ಒಬ್ಬರೇ ಬೇಲೆ ಹಾಕೊಂಡಲ್ಲ ಅಕಾಡೆಮಿ ಪಡಪನ ಚಿತ್ತನ ಒಂದು ಸಹಕಾರಿ ಸಂಸ್ಥೆದ ಅಧಿಕೃತವಾಗಿ ಚಿತ್ತನ ರಾಜಮಂತ್ರಿ ಬೋರ್ಡು ಪಿರೋಡು ಬೆಂಪಾಟಿಗೆ ನಮ್ಮ ಮಸ್ತೆ ಬೆಂಪಾಟಿಗೆಲ್ಲ ಬೋರ್ಡು ಅಕಾಡೆಮಿದ ರಾಜಮುದ್ರೆಲ ಬೋರ್ಡು ಆಕಾಶ ನಗು ಗೊತ್ತುಂಡು ಒಂಜಿ ಪೊರ್ತು ಬರ್ತೆ ಅಪ್ಪೆ ನೇರ್ದುಂಬುದ ಗುರುಕಾರ್ದಿ ಇಪ್ಪುನ ಸಂದರ್ಭ ಬರ್ತದೆ ತುಳು ಲಿಪಿತ ಬಗ್ಗೆ ಅಕುಲ್ ಬತ್ತ ಕೇನ ಹೊರ್ತುಡು ಆರವಿನ ಅಸಾಧ್ಯ ಮಲ್ತೇನೆ
ಅವು ಆಕಾಶಣ್ಣಗೆ ತುಳು ಅಕಾಡೆಮಿಗೆ ಬಾರಿ ಮಲ್ಲ ಸವಾಲಾದ ಬರ್ತನೆ ಇನ್ನು ತುಳುಕು ಈಗಿಂದ ಅವಿನ ಅಂಚಮಿನ ಆಪುಜಿಂದಂಡ ಇಪ್ಪತ್ತು ತುಳು ಇನ್ನಿ ಕೂಡ ಸೇರ್ದಾತು ಆ ಬೇರೆ ಅವಿನ ತೆರಿನಂಚಿತ್ತನ ಎಂಕುಲು ತುಳು ಅಕಾಡೆಮಿ ಈ ತುಳು ಲಿಪಿಗೆ ವಿಶೇಷವಾದ ಒತ್ತು ಕೊಡ್ತಾ ಯಾನ ಒಕ್ಕಲ ಒತ್ತು ಬಣಬನಕ್ಕೆ ಒಂದು ಪೊರ್ತುಡು ತುಳು ಅಕಾಡೆಮಿದ ಒಂದು ಮೌಲ್ಯ ಅಧ್ಯಕ್ಷರು ಸದಸ್ಯರು ಇನಿ ಬರ್ಪೇರು ಎಲ್ಲ ಪೋಪೇರು ಅಂಡ ಅಕಾಡೆಮಿ ಪಂಪನ ಪೀಠ ಆ ಗುರುಕಾರ ಪೀಠ ಅವೊಂಜಿ ಮೌಲ್ಯಯುತವ ಆಯನವು ಪಂಪನವು ಮಾತಿನ ಉಳಗಡಿ ಪಡೆ ಪಂಪನ ಪಾತ್ರದೊಟ್ಟಿಗೆ ಕೂಡ ಸೊಮ್ಮೆ ಸಂದೇಶ ಮಣ್ತೊಂದು ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡೂರು ಒರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕ್ಕೆ ಎನ್ನಗ ಮೇ ಮನಸ್ಸು ಇರುಮೆನ ನೆಟ್ಟು ಎನ್ನಲ ಒಂದು ಒಟ್ಟೊಡು ತುಳುವ ತೆಂಬರೇನು ತುಳುವೆ ಪೆಡಿಯಾನ ಬಾರ್ದು ಕೊಡ್ತವೆ ಇಂಕವು ಗೊತ್ತಾಯಿಸಿ ಅನ್ನ ತತ್ತೆ ನಿಗಳು ಮಾಧ್ಯಮಗಳು ಕೊಡ್ತಿದ್ದಾರೆ ಎನ್ನ ತಪ್ಪು ನಿಖಲಂತೆ ಅಷ್ಟು ಬಾರ್ದಿತ್ತಾರೆ ಕಡಪುಡ್ದಿತ್ತಾರೆ ಎಲ್ಲ ಒತ್ತಡ ಹೊಡಿತೆ ಒಂದು ಎರಡು ಕರೆ ಮಲ್ತದೆ ಪಂಟುಂಡದಲ್ಲ ಕೊಡ್ತುವೆ ಅನ್ನೋದು ಆದನು ಕಂಡೆ ಒತ್ತಡ ಹೊಡಿತೆ ಬಾರಿ ಅನ್ನು ತುಳುವಪ್ಪೆನ ಸಂದಿನೆಯನ್ನ ಬೀರನು ತಿಗಿನವಳು ಪಂಟೇನು ಬಾರಿ ಪೂರ್ವ ಮುಡಿದು ಬರ್ತಂಡು ಒಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನೇನೇನು ಜಡಪತಿ ನಕ್ಲೇನು ಕುರ್ಕುದಲಕ್ಕಲ ನಂಜಿನ ರಕಟ ತೊರ್ತುಗಿಡಪ್ಪಲ ಕಂಟಿನದಾಪನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಏನೈ ಕೊರ್ಲ ಪಡೆದ ಬಂಡೊಂದು ಓಲ್ಲ ಎನ್ನ ಬಾತೆರಡು ಎನ್ನ ಮೋಕೆದ ತಂಗಡಿ ಮರಮಲೆಗೆ ದಾದಾನಲ್ಲ ಒಂಜಿ ಜೋರು ಬೇಜಾರಾಗಿ ತಂಡ ಏಕದ ಆಲ ನಾಚಿಗೆಜಿ ಯಾನ ಎಲ್ಲಾಪೆ ಎಟ್ಟು ಮಲ್ಲಲಾಪೆ ಅಂಚಾದೆ ಬೇಜಾರಾಗಿ ತಂಡ ಉಡಲ ದಿಡ್ಡೊಂಡ ಚೀ ಪಂಪನ ಬಾತೆರ ಬಂಡೊಂದು ತುರ್ತು ಕಾರ್ಯಗೂ ಎನ್ನ ಮರ್ಮಲೆಗೆ ಮದಿಮೆ ಇನ್ನೆ ಬಂಟ್ವಾಳಗೆ ಹೋಗೋಡು ಎನ್ನ ಒರಂಬರಕ್ಕೆ ಸರಿಯಾದ ಯಾನ ಬೈಲೆ ಅಂಜಾದ ಏನನ್ನ ಅಗಪೆರೆ ಅದು ಮಲ್ತು ಕೊರಡ ಪಣದ ಭಿನ್ನಪ್ಪ ಮತ್ತೊಂದು ನಿಖಿಲೆಗೆ ನಾನೂರ ಬೊಕ್ಕರ ಎಡ್ಡೆಪ್ಪನ ಬೇಕವೆ ತುಳುವಪ್ಪೆಗೆ ಜೈ ಸೊಲ್ಲು ದಾಯಿ ಎಕ್ಕುಲೆ ಅದು ಇರೆಡು ಮುಖಲ ಒತ್ತಾಯ ಮಂತ್ರಿಗೆ ಏನಿದೆ ದಾಯಿ ಪಂಡ ಇದರಲ್ಲಿ ಸರ್ಕಾರಿ ಮನೆ ಕುಲಿನಾರು ಇದನ್ನ ಕೈತಡೆ ಎಂಕುಲ ಬುಕ್ಕನ ಪತ್ತೊಂದು ಬರಿ ಎರಡು ಎಂಕುಲ ತುಳು ಬೇಡಿಕೆಯನ್ನು ಪತ್ತೊಂದು ಇದನ್ನ ಕೈತಡೆ ಬರ್ತದೆ ಇದರಲ್ಲಿ ಕೊರಿಯರ್ ಉಂಟು ಕೈ ಜತುಲನಾರು ಅಂಚದು ಎಂಕುಲ ಬೊಕಲ ಎರಡು ಒತ್ತಿಗೆ ಆಯ್ತ ಪ್ರಕಟಣೆ ಕಡಕೊಡ್ತಿದ್ದಾರೆ ಸೊನ್ನೆ ದುಂಬದು ಮಸ್ತಿನ ಮುರುಗಿನ ಮಂದಿನ ಹಿರಿಯ ಸಾಹಿತಿ ಅಂಜನೆ ಪತ್ರಕರ್ತೆಯರಾದ ಶ್ರೀ ಚಿದಂಬರ ರಂಗಂಪಾಡಿ ಮೇರೆದು ಭೂಕುಲ ಉಳುವೆಳದ ಬಗ್ಗೆ ಹೊಳ ಮುಂಚೆನೆ ಇತ್ತ ಭಾಷೆ ನೋಡಿದ್ರು ఒక వైకాంతిక లేఖిస్తారు ఒక వదిలిపెట్టారు రఘుడి ఆకాశవతి ఉషాలక్ష్మి చెప్పారు ಅಂಚನೆ ಈಗ ಮಾತೆಗಳ ಸ್ವಲ್ಪ ಹೆಂಗೆ ಈ ಬುಕ್ ಬಿಡುಗಡೆ ಮೂಲಕ ನಮಗೆ ಅವಕಾಶ ಬರ್ತದೆ. ಒಂದು ಅಂಚಿನ ಮೂಲಕ ಒಂದು ಐತಿಹಾಸಿಕ ದಾಖಲೆಗಳನ್ನು ಐತಿಹಾಸಿಕ ದಾಖಲೆಗಳನ್ನ ನೂತ ಒಂಜಿ ಕವಿತೆಗಳನ್ನು ಒಟ್ಟು ಮಾಡುವುದು ಬಿಡುಗಡೆ ಮಾಡುವ ಮುಂಚಿನ ಒಂದು ಬುಕ್. ಈ ಬುಕ್ದ ಉಲಯದ ಸಾಹಿತ್ಯ ಈಗ ಅರ್ಥ ಅರ್ಥಾವಳಿದಾಗೆ ಅಂತ ಯಾವ ತುಳು ಲಿಪಿ ಅಧ್ಯಯನ ಒಂದು ಈಗ 25 ವರ್ಷ ಆಗಿದೆ ಅಂತ ಇರ್ತದ ಮಾತನ್ನ ಅಗತ್ಯ ಐತಿ, ಆಸಕ್ತಿ ಇಲ್ಲ. ಬೇರೆ ಬೇರೆ ಕಾರಣಗಳ ಆಸಕ್ತಿ. ಈ
ಈ ಬೂಕದ ವಿಶೇಷ ಕಾರ್ಯಪಟ್ಟ ಯಾನೆ ಕಡೆ ಪಡೆಯಿದೆ ನೂತ ಒಂಜಿ ಸಾಹಿತ್ಯ ಈ ಬೂಕು ಗುಡಾಯಿನ ಕವಿತೆಯನ್ನು ಕೊಡ್ತೇವೆ. ಅಂಚೆನೆ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಆರು ತುಳುಲ ಬರ್ತೇವೆ, ಇಂಗ್ಲಿಷ್ಲ ಬರ್ತೇವೆ, ಕೆಲವರು ಇಂಗ್ಲಿಷ್ ಬರ್ತೇವೆ. ಆಂಧ್ರ ಎಂಟು ತೋರಿಡು ಇಂಗ್ಲಿಷ್ ತುಳು ಮತ್ತು ಕನ್ನಡ ಇತ್ತಿಲ್ಲ, ಕನ್ನಡ ಇತ್ತಿಲ್ಲ. ಒಂದು ಬುಕ್ಕು ನನ್ನ ಒಂದು ಪರಿಚಯ ಆಗ್ತಿಲ್ಲ, ಒಂದು ಪರಿಚಯ ಆಗ್ತಿಲ್ಲ ಅವಕಾಶ ಇದೆ. ಅಣ್ಣ ಒಂದು ಆರಂಭಿಕ ಅಂತ ಒಂದಕ್ಕೆ ಮಾತ್ರ ಬಂದ ಕೆಲವು ತಪ್ಪು ಒಪ್ಪು ಮಾತ್ರ ಸಹಜ. ಅಣ್ಣ ಎಂಟು ವಿಶೇಷವಾದ ಮನವಿ ಜೈ ತುಳುನಾಡು ಸಂಘಟನೆ ನೀವು ಸಾಧ್ಯ ಅಣ್ಣ ಮುಂದಕ್ಕೆ ಈ ಕವಿತೆ ಬರೀತಾರೆ ತೊಡಕು ಕವಿತೆ ಎಲ್ಲ ಅವೇನು ಟ್ರಾನ್ಸ್ಲೇಷನ್ ಕನ್ನಡವು ಬಕ್ಕ ಇಂಗ್ಲೀಷ್ ಮಸ್ತ್ ಒಂದು ಒಟ್ಟಿ ಇತ್ತಲ್ಲ ಹೆಂಗೆ ಯಾರು ಅರ್ಥ ಆಗ್ಬೋದು ಒಂದು ದಾಯ ಕಟ್ಟಿಕೊಂಡ ನೀವು ಇಡೀ ದೇಶದ ಉದ್ಯೋಗ ಕಡಪಿನ ಒಂದು ಯೋಜನೆ ಮಾಡ್ಬೋದು. ಇತ್ತೆ ಜಾರ್ಖಂಡ್ಗೆ ಹೋಗ್ಬೇಕು, ಜಾರ್ಖಂಡ್ದಾಗ ಹೋದ ಜಾರ್ಖಂಡ್ದಾಗ ಗೊತ್ತಾಗ್ಲಿಲ್ಲ ಆಯನ ಭಾಷೆ ಭಾಷೆ ಇದ್ದು ತುಳು ಅನ್ನ ಕನ್ನಡ ಆಪಿ ಇಂಗ್ಲೀಷ್ ಆಟ ಆಪಿ ಯಾರು ದಾಯ ಮಾಡ್ಕೊಂಡ ನೀವು ತಪ್ಪೇ ನಡ್ತಿ ನೀವು ಮಲ್ತಿನ ಈ ಕೆಲಸ ಒಟ್ಟಿಗೆ ಒಂದೇನೋ ಒಂದು ಮಲ್ತೋಡ ಬಾರಿ ಒಂದು ಎಡ್ಡೆ ಆತು వచ్చిన ಒಂದು ವಿಶ್ವಾಸ ಇದೆ. ಇತ್ತೂಲೆ ಅಮೃತ ವರ್ಷ ಕವನ ಬರುತ್ತೆ. ಆ ಕವನದ ಕಂಟೆಂಟ್ ಐತಿ ನಂಗೆ ಗೊತ್ತಿಲ್ಲ, ತುಳು ಲಿಪಿ ಗೊತ್ತಾಗಿಲ್ಲ ಅದು ಗೊತ್ತಿಲ್ಲ. ಆಂಡ ನೆತ್ತ ಒಟ್ಟಿಗೆ ಇಂಗ್ಲೀಷ್ ಕನ್ನಡ ಇತ್ತು ಆಂಡ ಅವು ಗೊತ್ತಾದ ಯಾ ನಾವು ಉದ್ದೇಶ ಮಾತ್ರ ಆಂಡ ಇಡೀ ಕವನ ನೂತ ಒಂಜಿ ಅಂತ ಕವನ ಬರ್ತದೆ. ಈ ಒಂದು ರುಬೀಸ್ ಆತು ಅವು ಅವೇ ಭಾಷೆ ತುಳು ಲಿಪಿ ದೇವನಾಗರಿ ಲಿಪಿ ಅಂಚ ಒಂದು ದಾಯ ಬಂದು ಮಾಡ ತುಳು ಕಾಣ್ತಿನಾಯಿ ತುಳು ಗೊತ್ತು ಬಂದಿನಾಯಿ ತುಳು ಭಾಷೆಯ ಇಡ್ಪಾಡಿ ಇದ್ಯಾಸನಾಯಿ ನೈನ್ತ್ ಒಂದೈತೆ ಮಾನ್ಯತೆ ಕೊಡು ಅಂತ ಆಯಕ ಒಂದಕ್ಕೆ ಮೌಲ್ಯ ಗೊತ್ತಾವ ಆಯ ಮೌಲ್ಯ ಗೊತ್ತಾವಡಲ್ಲ ಅಂತ ಅವು ಇಂಚಿನ ಒಂದು ಇಂಚಿನ ಇಂಚಿ ಅವು ಈ ಪುಸ್ತಕದ ಒಂದೈತೆ ಒಂದಿ ಅರ್ಥ 50% ಗೊತ್ತಾಗ ಅಣ್ಣ 100% ಗೊತ್ತಾಗ ಅಂಚ ಜೈ ತುಳುನಾಡು ಸಂಘಟನೆ ಮನಸ್ಸು ಮಾಡ್ತದ ತೊಟ್ಟಿಗೆ ಆ ಇತ್ತಿನ ಒಂದು ಕೆಲಸ ಮಾಡ್ತದ ಭಾರಿ ಖುಷಿ ಆಯ್ತು. ಅನ್ನ ನಿಮಗೆ ಮಲ್ಬಾರ ವಿಶ್ವಾಸ ಇಟ್ಕೊಂಡು ದಯಗೊಂಡ ನಿಗದಾಲ ಮಲ್ಪನೆಕ್ಕಾಲ ವಿರೋಧ ಅನ್ನಲ್ಲ ನಿಮಗೆ ರಿಕ್ವೆಸ್ಟ್ ಅನ್ನು ಎನ್ನ ವಿನಂತಿ ಇದು ಸಾಧ್ಯ ಅನ್ನ ಮಲ್ಪಲೆ ಒಂದು ಒಂಜಿ ಬಾತೆ ಬೂಕ್ದ ಒಟ್ಟಿಗೆ ತುಳುನಾಡು ತುಳು ಸಂಸ್ಕೃತಿ ತುಳು ಕಲ್ಚರ್ ಒಂದು ಮಾತ್ರ ಉಂಟು ಕಲ್ಚರ್ ಉನ್ನತ ಈ ಒಂದೇಟು ಗೊತ್ತಾಗ್ಬೇಡ ಈ ಬುಕ್ ನೂತೊಂದು ಕವಿತೆದ ಅರ್ಥ ಅವು ಕೇಳ್ಪಡುತ್ತಿಲ್ಲ ಭಾರಿ ಎಡ್ಡಾಯ್ತನು
ಅಂಚಾದ ಎಲ್ಲ ಎಲ್ಲ ಭಾವನೆ ಈ ರೀತಿಯ ಬುಕ್ಕು ಬಹುಶಃ ಇನಿ ಮುಟ್ಟ ವೈದ್ಯ ಜೀವನದಲ್ಲಿ ಮೂತು ಒಂದು ಸಾಹಿತ್ಯ ಬುಕ್ಕು ಕಲ್ತಿರನೇ ಒಂದು ವಿಶೇಷತೆ ಆಂಡ ಇಲ್ಲಿ ಕಂದರೆ ಜೈತುಳುನಾಡು ಸಂಘಟನೆದ ಬಲ್ಲಟ್ಟು ಇಚ್ಚಿನ ಮಾತು ಬುಕ್ ಬೈದು ಅಣ್ಣ ಇಚ್ಚಿನ ಬುಕ್ದ ಮೌಲ್ಯ ನಲ್ಲವ್ರಿಗೆ ಹೆಚ್ಚಾಗ್ನ ಏನು ಒಂದು ಕೈಯಾಗೈತೆ ಕಣ್ಣೆಟ್ಟು ಗೊತ್ತಾಯ್ತಾ ಇತ್ತು ಆಂಡವ ಜೈತುಂಜಿ ಕೆಟ್ಟ ಬರ್ಪಿ ಅಂಡ ತಪ್ಪ ಸರಿಯಾದ ನಿಖಿ ಆಗುತ್ತೆ ಅಂಡ ತಪ್ಪಿದ್ದನ್ನ ಮಾಪಾಕ್ಲೆ ಅಲ್ಲ ಒಂಜಿ ದೃಷ್ಟಿ ಅವೇ ತುಳು ಕಲ್ಚರ್ ಬಂಡೈತೆ ಈ ಕಾರಣ ಇಪ್ಪತ್ತುಂಟ ನಮ್ಮ ತುಳು ಭಾಷೆಗೆ ಎಲ್ಲರಿಗೂ ಬೈದಿದ್ದು ದಿಕ್ಕದೇ ಕಾರಣನೇ ಆಕಲಿ ನಮ್ಮ ಕಲ್ಚರ್ ಗೊತ್ತಾಗ್ತದೆ ಅಕ್ಕಿಂದ ಡೆಲಿವರಿ ಏಜೆಂಟ್ ಕೊಡೋದು ಅಕ್ಕಿ ಮಾಡೋದು ಅಂತದ್ದು ಅಕ್ಕಳಿಗೆ ಗೊತ್ತಾವಲ್ಲ ಅಕ್ಕನ ಭಾಷೆ ಅಕ್ಕಳಿಗೆ ಗೊತ್ತಾಗ್ತದೆ ಭಾಷೆಗೆ ನಾವು ಬರೋದು ನಮ್ಮ ಭಾಷೆ ಇಂಚಿನ ಉಂಟು ನಮ್ಮ ಭಾಷೆ ಇಂಚಿನ ಕಲೆ ಉಂಟು ಇಂಚಿನ ಸಂಸ್ಕೃತಿ ಉಂಟು ಇಂಚಿನ ಕಲ್ಚರ್ ಉಂಟು ಇಂಚಿನ ಆಹಾರ ಉಂಟು ಅವು ಮಾತು ಹೇಗುವಾಗ ಅಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಆತಗಿ ಅಂಚಾದ ಒಂದು 8ನೇ ಬಡಿಕೆದು ಸೇರಂಚಿನ ಅವಕಾಶ ಸಿಕ್ಕಿದೆ ನಾನು ಒಂಜಿ ಸಮಾಧಾನ ಎಂದಿರಂದ ಇತ್ತೆ ಬೀದ ಇಟ್ಟರು ರಾಜ್ಯಸಭಾ ಹೋಗ್ತೇವೆ ಅಂದ 6 ಮಂದಿ ಕುಳಿದೆ ಎಂಬುದು ವಿಶ್ವಾಸವು ಆದರೆ ತುಳುತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿಯ ಬಗ್ಗೆ ತುಳು ಕಲ್ಚರ್ದ ಬಗ್ಗೆ ಮಾತ್ರ ವಿಷಯ ಇಲ್ಲ ಹಿರಿಯೊಂದು ಆ ಪಾತ್ರೆಗಳು ಆ ಪಾತ್ರೆಗೆ ಬೆಲೆಗಳು ಉಂಟು ಅಂತ ನಾವು ಒಂದು ನಂಬಿಕೆಯನ್ನ ಅಂಚಾದ ಈ ಹೊತ್ತು ಇಲ್ಲಿ ಮಂತಿನ ಈ ಬುಕ್ದ ಬಿಡುಗಡೆ ಮಂತಿನ ಸಾರ್ಥಕ ಆಗ್ತದೆ ಯಶಸ್ವಿ ಆಗ್ತದೆ 5 ಅರ್ಥ ಆಗ್ತದೆ ಅಂಡ ಎಲ್ಲ ಮಾಡ್ತೀನ ಒಂದೇ ಪಂಡ ಈಗ ಅರ್ಥ ಆಗುದಿಲ್ಲ ಈಗ ಬಾರಿ ಬೇಜಾರು ಅಲ್ಲೇ ಕವಿತೆ ಬರ್ತಾರೆ ಅಲ್ಲೇ ಅರ್ಥ ಆಗ್ತದ ಈಗ ಅರ್ಥ ಆಗ್ತದೆ ಖುಷಿ ಆಗ್ತದೆ ಅಂತೇನೆ ಒಬ್ಬರಿಲ್ಲ ತುಳು ಭಾಷೆ ಗೊತ್ತು ಬಂದೇನೆ ಆಯಿ ಅರ್ಥ ಮಾಡ್ತೀನಿ ಅವರಿಗೆ ಉಂಡ ಒಂದು ಐತಿಹಾಸಿಕ ಒಂದು ಚಾರಿತ್ರಿಕ ಒಂದು ಪಂಚಾಯತ್ ಈಗ ಮಾತಾ ಜೈತುಳುನಾಡು ವಿಶೇಷವಾದ ಸೌಮ್ಯ ಸಂದಾದು ಈಗ ಇಂಚಿನ ಪ್ರಯತ್ನ ಇಂಚಿನ ಕೆಲಸ ಏಪಾಲ ಮದುವೆ ಐತೆ ಈಗಲ ಮಾತಾ ಬೇಸಾಯ ಉಂಡು ಪಡೆದು ಇನ್ನೊಂದು ಈಗಲಿ ಮಾತಾ ಸೌಮ್ಯ ಸಂದಾವೆ ನಮಸ್ತೆ. ಸೊಲ್ಮೆಲು ಚಿದಂಬರ್ ಸರ್ ನನ್ನದು ಮಗು ತುಳು ಬುರ್ಪದು ಹೆಸರಾಗಿನ ಪೂರ ಕವಿತ್ಲೆಗೆ ಅಜಲ ಪಟ್ಟಣಾಲಯ ಸರ್ ಉದಯದ ರಕ್ಷಿತ ಕಲಾ ಭೂಮಿಯಲ್ಲಿ ನಡಬಾರ್ದು ಬಂದು ಭಿನ್ನಾಪ ಮಾಡ್ತೋದಿಲ್ಲ. ತುಳು ಬುರ್ಪದು ಹೆಸರಾದಿನ ಕವಿಗುರು ಈ ನಮ್ಮ ಆದೋಲೆ ಪಟ್ಟಣ ಕಾರ್ಯ ಮಾಡ್ತದಲ್ಲ ಶ್ರೀ ಹರಿಕಾಂತ್ ಕಾಸಗೋಡು ಬೇರೆ ಆದೋಲೆ ಪಟ್ಟಣ ಕೇಳೋದಿಲ್ಲ ಸುರ್ಗಾದೆ ನಿರಂಜನ್ ಆಕೆ ಬೇರೆ ಬರ್ತದೆ ಆದೋಲೆ ಇದರೊಂದು ಕೇಳೋದಿಲ್ಲ. ನಿಧಿ ಪಾವಂಡೆ
ಶ್ವೇತಾಂಬಿಕಾ ಎಂ ಕಡೆ ಶಿವಾಲಯ, ಸುಧಾ ನಾಗೇಶ್ ಕುಡ್ಲ, ಉಮೇಶ್ ಶಿರಿಯ ಕುಂಬಳೆ, ಪ್ರೇಮ ಹೊಣ್ಣೆ ಕನ್ವತೀರ್ಥ, ಸೋಮೇಲು ಹರಿಕಾಂತ್ ಕಾಸರಗೋಡು ಮೇರೆಗೆ ನನ್ನ ದುಂಬದ ಆದರ ಬರವಲೆ ಚಿದಂಬರ ವೆಂಕಪಾಡಿ ಮೇರೆ ಹೊರಡೊಂದು ಏನಂದ್ರೆ ಸುಮತಿ ವಿ ವಟಿಯಾನ್ ಕಿನಿಗೋಡಿ, ಶುಭೋದಯ ಸುಂಕರಪೇಟೆ, ಭಾಸ್ಕರ್ ವರ್ಕಾಡಿ, अनुषा पूजारी, पवन वेणूरू, ನನ್ನ ದುಂಬದ ಆಧಾರ ಪಟ್ಟಣ ಹೆಸರು ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇಯರ್ ಮಲ್ಕೊಡೋದು ಕೇಳಿಲ್ಲ. ಕುಶಲಾಕ್ಷಿ ಕನ್ವತೀರ್ಥ, ನಾರಾಯಣ ಪೇರ್ನೆ, ಚಂದ್ರಾಸ್ ಕುಂಬಾರ ಬಂದಾರ್, ನವೀನ್ ಚಿಪ್ಪಾರ್, ಗುಲಾಬಿ ಸುರೇಂದ್ರ ಸುರತ್ಕಲ್, ಅನುರಾಧ ರಾಜೀವ್ ಸುರತ್ಕಲ್, ಶ್ವೇತಾ ಕಜೆ, ದುಂಬದಾದ ಪಟ್ಟಣ ಹೆಸರು ಶ್ರೀ ರಘು ಎಟ್ ಇಂಡಿಯಾ ಮಾಡ್ಕೊಡೋದು ಏನಂದ್ರೆ रक्षित बी का केरा, राजेंद्र प्रसाद एक्कर, राजेश एस आचार्य कटी, हरिणी कटी, ನನ್ನ ದುಂಬದ ಆದೋಲೆ ಪಟ್ಟಣ ಹೆಸರು ಶ್ರೀ ವರುಣ್ ಚೌಕ ಮೇರೆ ಮಲ್ಕೊಡೋದು ಕೇಳಿಲ್ಲ. जयरामा भारत कलरका, गुणाजय रामचंद्र भट्ट केरलगट्टी, पृथ्वी तुळवे, सोमेलू सरुण चोटा, गीता लक्ष्मी आदल पड़न केनलो, सोमेलू इनिता ई आदल पड़न दिसिंग मुगितल चुकी दी पैर सोमेलू ಸೊಲ್ಮೆಲು ರಕ್ಷಿತ್ ಕನ್ನಡಕ್ಕೂ ನನ್ನ ದುಂಬಗು ಕುಡ್ಲ ಮಹಾನಗರ ಪಾಲಿಕೆ ಹೊಸಬಿಟ್ಟು ಎಮ್ಮನಿ ವಾರ್ಡ್ದ ಬದುಕಲು ಅಪ್ಪೆ ಭಾಷದ ವಿಷಯ ಬಂದಾಗ ಯಾನ ತುಳು ಅಪ್ಪೆ ನಮಗೆ ಬಂದು ಪೆಣ್ಮೇಲೆ ತೋಟವನ ಸ್ತ್ರೀ ವರುಣ್ ಚೌಟ ಮೇಲಿಟ್ಟು ಕಜ್ಜದ ಬಗೆಟ್ಟು ಒಂಜಿರಂಟು ಪಾತೆ
ತಾಯಿ ಉರ್ಲಗಂಟಲೇಸಿದ ವೇದಿಕೆ ಪುರ ಮಾತಾ ಬಿಂದನಂಗ ಅಂಚನೆ ಮೂರು ಸೇರಿಸಿನ ಅಂಚಿನ ಮಾತಾ ತುಳುವಕ್ಕನ ಬಂದರೆ ದಾರಿಯಂಜಿ ಶೋಕದ ಪುಸ್ತಕ ಬುಕ್ಕು ಇನಿ ಬಿಡುಗಡೆ ಮಾಡ್ಕೊಂಡು ಅಂಚನೆ ಕಜ್ಜಾಯಿ ನಮ್ಮ ಈ ಮೂಲ ಮಂತಲ್ಲ ಅಂಡ ಗುಡ್ಲದ ಪೇಂಟದ ನಡು ಕೆಂಡ್ರ ಕಾಲೇಜ್ ನಡಪನಂಚಿನ ಕಜ್ಜ ಖಾಲಿ ಈ ಹಾಲ್ದಲ್ಲೇ ಮುಕ್ತಾಯ ಆವಂದೆ ಅವು ಇಡೀ ದೇಶಾದ್ಯಂತ ಪಸರಿಸುವಂಚಿನ ವೇದಿಕೆ ಜೈತುಲ್ನ ಸಂಘಟನೆದ ಕೈಬಾರ್ದರೆ ಇದಕ್ಕೋಸ್ಕರಕ್ಕೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋಣ. ಅಂಜನೆ ನಮ್ಮ ಹಿರಿಯರ ಪಾತ್ರನ ಕೆಲವು ವಿಚಾರ ಬಂಡೇರು ಅವೇನು ನಮ್ಮ ಪೂರ ರೈತುಲ್ನ ಸಂಘಟನೆದ ಪೂರ ಅವೇನೊಂದು ಚೂರು ಪಾಸಿಟಿವ್ ಆದದ್ದು ಪಂಡ ಆ ಪಂಡಿಗೆ ಅಂಚ ಬಂಡೇರು ಇಂಚ ಬಂಡೇರು ಅವನ ಅಂಚದದ್ದು ಬಂದ ಆ ಪಂಡಿನ ಆ ವಾದಕ್ಕೂ ಸರಿಯೇ ಬಂಡೇರು ಅవి ನನ್ನ ಚೂರು ತಿದ್ದು ನಮ್ಮ ಹೆಡ್ಡ ನಮ್ಮ ಅಂಚ ಪಾಸಿಟಿವ್ ಆಗಿ ಯೋಚನೆ ಮಾಡ್ಕೊಂಡು ನನ್ನ ದುಂಬುಗು ಅವೇನು ಸರಿ ಬಂದು ಹೋಗಿ ಅಂಚಿನ ಬೇರೆ ನಮ್ಮ ರೈತುಲ್ನ ಸಂಘಟನೆದ ಮಂಕನ ಬರೋದು ಜಾಸ್ತಿ ಪಾತ್ರದಲ್ಲಿ ಎಡ್ಡ ಪುಸ್ತಕನ ಬರೀತಾರೆ ಮಾತಲ್ಲ ಐಕ್ ಒಂದೊಂದು ರೀತಿಯ ಕವನನ್ನ ಐಕ್ ಬರೀತಾರೆ ನಮ್ಮ ಕಾವಂದರೆಲ್ಲ ಐಕ್ ಒಂದು ಮುನ್ನುಡಿನ ಬರೀತಾರೆ ಅಂಚನೆ ಈ ಪುಸ್ತಕ ನನ್ನಾದ ಬೆಳಗಡೆ ಬರೋದು ನನ್ನ ಉಳಿದಾರು ನನ್ನ ಮಕ್ಕಳ ಕನ್ನಡದಕ್ಕೆಲ್ಲ ಐಕ್ ಒಂದು ಕವನ ಬರೀತಾರೆ ಅಂಚದು ನೆಟ್ಟು ಪುನಃ ಬರೆದಿನ ಮಾತ ಏರ್ ಮಾತ ಕವನ ಬರೀತಾರೆ ಏರ್ ಮಾತ ಲೈಕ್ ಮುನ್ನಡೆ ಬರ್ತಾರೆ ಮಾತ್ರ ಇಲ್ಲ ಅಭಿನಂದನೆ ಮಾಡಲು ಇಂಚಿನ ಎಡ್ಡೆ ಕಜ್ಜು ಕೈಪಾದಿನ ಜೈ ತುಳುನಾಡು ಸಂಘಟನೆ ನನಾದು ಯಶಸ್ಸು ದಿಕ್ಕಡು ನನಾದು ನಿಗಲ ತುಳುನಾಡದ ಬಗ್ಗೆ ಕೆಲಸ ನನ್ನಲ್ಲ ಸಾಗಲು ಪೋಡಲು ಒಂದು ದೊಡ್ಡ ಪಾತ್ರ ಮುಖ್ಯಮಂತ್ರಿ ಧನ್ಯವಾದ. ಸೊಲ್ಮೆಲುವನು ಸರ್ ಜೈ ತುಳುನಾಡು ಸಂಘಟನೆದ ನೆರಳಾದ ಬೇರೆಯಾದ ಸಂಘಟನೆದ ಪ್ರತಿಯೊಂದು ಬೇರೆಯದು ಕೈ ತಾಂಗಿಕೊಂಡು ತುಳುವಪ್ಪನ ಸೇವೆಗೆ ಯಾನಪ್ಪಲ ನಿಕಲೊಟ್ಟಿಗೆ ಪನ್ನೊಂದು ಮಾತೆರೇಕ ಉಮೇದು ಕೊರ್ಪಿನ ಶ್ರೀ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಪದಕಿಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರೆಡು ಕಜ್ಜದ ಬಗೆಟ್ಟು ಕುಲ ಆತ್ಮೀಯವಾಗಿ ನನ್ನ ತುಳುವನ್ನು ಎದ್ದೆದ್ದು ಬೀಳುತ್ತಿಹೆ, ಉದ್ದಾಡಿ ಹೋರಾಡುತ್ತಿಹೆ, ಗದ್ದಲ ಮಾಡಿ ಪ್ರಸಿದ್ಧನಾಗುತ್ತಿದೆ, ಜಗವನ್ನು ಉದ್ಧರಿಸುವೆನು ಎನ್ನುತ್ತಾ ಹೇಳುತ್ತಿರುವ ಸಕನೆ ನಿನ್ನ ಉದ್ಧಾರವೆಷ್ಟಾಯಿತು ಮಂಗುತಿಮ್ಮ ಪಟ್ಟದ್ದು DVG ಬಂಡೆ ಇಂಕೇನೆ ಇಡಕ್ಕೆ ಬಂದಾಗ DVGನ ಈ ಹುಟ್ಟಿ ನೆನಪಾಂಡು ವ್ಯವಸ್ಥೆಯ ಬಗ್ಗೆ DVG 30 ವರ್ಷದ ಪಿರವೇ ವಿಡಂಬನಾತ್ಮಕವಾಗಿ ಬರೀತಾರೆ ಆಯ್ತಾ ಅಂತ ವರುಣ್ ಚೌಟ್ರಿಗೆ ಗೊತ್ತಾವು ಬೇಗಡು ದಯಾನಂದ್ ಕತ್ತಲ್ ಸರ್ ಹೋಗಿರ್ತಾರೆ ಇಲ್ಲ ಗೊತ್ತಾವು ವಿಷಯ ಐತೆ ಇನಿ ತುಳು ಭಾಷಾ ಸಂಸ್ಕೃತಿ ಪಿರಬೂರೊಂದು ಪಂಡ ನಮ್ಮ ರಾಜಕೀಯ ವ್ಯವಸ್ಥೆ ನಂಚಿನ ಲೋಪ ಕಾರಣ ಪಂಡ ನಮಗ ತುಳು ಪಂಪನ ಒಂಜಿ ಭಾವನಾತ್ಮಕ ವಿಷಯ ಆಗ್ತಿತ್ತು ಅವೊಂಜಿ ಸೆಂಟಿಮೆಂಟ್ ಆಗ್ತಿತ್ತು ಅವೊಂಜಿ ಸೆಂಟಿಮೆಂಟ್ ಆಪಡು ಅಂಡ ಇನಿ ನಮಗ ಈ ಪರಿಸ್ಥಿತಿ ಬರ್ತದೆ ಅಂತ ತುಳು ಲಿಪಿಟ್ ಒಂಜಿ ಪುಸ್ತಕ ನಮ್ಮ ಬಿಡುಗಡೆ ಮಾಡ್ತಿದ್ದು ಐತ ಬಗ್ಗೆ ಎಲ್ಲ ನಮ್ಮ ಒಂದು ವಿಮರ್ಶನೆ ಕೇಳೋದು ಪಾಪ ನಂಚಿನ ಪರಿಸ್ಥಿತಿ ಇಲ್ಲ ಅವು ಅಂತಂದ್ರೆ ಇಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಸಾವಿರಾರು ವರ್ಷ ಬಿರಾಕದ ನಮ್ಮ ಲಿಪಿನ ನಮ್ಮ ಪತ್ತೊಂದು ಇತ್ತ ನಮ್ಮನ ಒಂಜಿ ಲಿಪಿ ಉಂಡು ಪಂಡದ ಧ್ವಜಭವನ ಅಂಚಿನ ಪರಿಸ್ಥಿತಿ ನಮಗೂ ಬತ್ತದ ಬಂದಿದೆ ವಿಡಂಬನತೆ ಏಕ ಅರ್ಥ ಉಂಡು ಪಂಡ ಈ ಒಂಜಿ ಉಕ್ತಿನಿ ಆದಿತ್ತ ಪನಡಂಡನಕ್ಕೆ ರಡ್ಡು ಕಾರಣ ಇರ್ತದೆ ಒಂಜಿ ತುಳು ಪಂಪು ನಾವು ನಮಕ್ ಭಾವನಾತ್ಮಕವಾಗಿ ನಂಚಿನ ಸೆಂಟಿಮೆಂಟ್ ಕೊನಪು ನಂಚಿನ ಒಂದು ವಿಷಯ ಅವರು ದಾದಾ ಒಂದು ಪಂಡ ಇತ್ಯದ ರಾಜಕೀಯ ವ್ಯವಸ್ಥೆಗೆ ಬೊಡಾಯಿನ ಸೆಂಟಿಮೆಂಟ್ಸ್ ಉಂಟು ಒಂಜಿ ವಾರ ಒಂಜಿ ಸೆಂಟಿಮೆಂಟ್ಸ್ ರೆಡಿ ಆಗುಂಟು
ಅವೇನೇ ಯಾರು ಪಾತ್ರ ಅಂದ್ಕೊಂಡು ಇತ್ತ ಮುಗಿ 4-5 ದಿನ ತುಂಬ ವೀರ ಸಾವರ್ಕರ್ನ ವಿಷಯ ಬರ್ತದೆ. ಇಂಚಿನ ಸೆಂಟಿಮೆಂಟ್ಸ್ ಬೋರ್ಡು ಅಂಡ ಲೋಕಲ್ ಸೆಂಟಿಮೆಂಟ್ಸ್ ನಮ್ಮ ಕ್ರಿಯೇಟ್ ಮಲ್ತಿಜೆಂಡ ನಮ್ಮ ದೇಶದ ತುಳು ಅತ್ತಂದೆ ಮಾತ ನಮ್ಮ ಭಾಷಾ ಸಂಸ್ಕೃತಿ ಅಲ್ತಡೆಗೆ ನಾಶ ಒಂದು ಹೋಗ್ಕೊಂಡು ದೇಶದ ಒಲೈಡ್ ಸಮೇತ ಒಂಜಿ ಸಂಸ್ಕೃತಿದ ಮಿಕ್ಕ ನನಜ ಸಂಸ್ಕೃತಿ ಹೇರಿಕೆ ಆದ ಎಡ್ಡೆಡ್ಡೆ ಸಂಸ್ಕೃತಿ ನಾಶ ಆದ ಹೋಗ್ಕೊಂಡು ಬಂದ್ರೆ ಮೂಲ ಈ ಸಂದರ್ಭಡ್ ಈ ಉಪ್ಪಿನಿಯಾದ ಪಂಡಿನೈಕ ನನಂಚಿ ಕಾರಣ ನಮಡ ತುಳುಟ್ಟು ತುಳು ಭಾಷೆಡು ತುಳು ಲಿಪಿಟ್ ಇಂಚಿನ ಉಪ್ಪಿಲು ಬರೋಡು ಬಂದ್ಪನೆ ಸರ್ವಜ್ಞ ಬರೆಯ ನಂಚಿನ ವಚನ ದೇವರ ದಾಸಿಮಯ್ಯ ಬರೆಯ ನಂಚಿನ ಉಪ್ಪಿಲಿಪ್ಪು ಅತಂದಡ ಕನ್ನಡ ಹಿಂದಿ ನಮ್ಮ ದೇಶದ ಬೇರೆ ಬೇರೆ ಮಹಾನ್ ಕವಿಗಳು ಬರೆಯ ನಂಚಿನ ಸತ್ವಯುತವಾದ ನಂಚಿನ ಒಂದು ಸಾಹಿತ್ಯ ನಮ್ಮ ತುಳುಟು ಇಂಚಪ್ಪದ ಕಾಲಡ ಬೈದಿಸಿ ದುಂಬಂಜಿ ಕಾಲಡ ಬೈದಂಡು ಶುರುಕು ತುಳು ದೇವಿ ಮಹಾತ್ಮೆ 19ನೇ ಶತಮಾನಡು ತುಳು ರಾಮಾಯಣ ತುಳು ಮಹಾಭಾರತ ಅವು ಅತ್ತಂದ ತುಳು ಭಾಗವತ ಕಾವೇರಿ ಇಂಚಿನ ಏತೇತೋ ಮಹಾಕಾವ್ಯದ ತುಳು ಭಾಷೆ ತುಳು ಲಿಪಿಟ್ ಬರ್ತಂದು ಅಂಡ ಮಧ್ಯಡ್ ತುಳು ಭಾಷೆದ ಸತ್ವ ಇತ್ತು ನಂಚಿನ ಒಂದು ಸಾಹಿತ್ಯ ಬರಂದೆ ಕೊಂಡು ಈ ಸಂದರ್ಭಡೆಯಾನು ಪೆರೇರಾಯ ನಂಚಿನ ಈತ ಬೂಕದ ಬಿಡುಗಡೆ ಮಂತ್ರ ನಂಚಿನ ಶ್ರೀ ಚಿದಂಬರ ಬೈಕಂಪಾಡಿ ಮೇರ್ನ ಒಂಜಿ ಪಾತ್ರ ಜ್ಞಾನ ಉತ್ತರ ಕೊರ್ರ ಆಶೆ ಮಂತ್ರ 6 ಪಂಡಿನ ಒಂಜಿ ವಿಚಾರ ಒಂಜಿ ದೃಷ್ಟಿಡು ತೋರಾಗ ನಮಕ್ ಅಂದೊಂದು ತೋಜು ಆಂಡ ಈ ಪುಸ್ತಕ ತುಳು ಲಿಪಿಟ್ ಬತ್ತಂಡು ಪಂಡಂದಾಂಡ ಜೈ ತುಳುನಾಡದ ಜವಣ ಜವಣ ಅಂತೇರು ಇಂಚಿನ ಒಂಜಿ ಪುಸ್ತಕನ ತುಳು ಲಿಪಿಟ ದಾಯಕ ಮಂದಿರಂದು ಪಂಡ ಐಕೊಂದು ಬಲವಾಯಿನ ಕಾರಣ ಉಂಡು ಆ ಕಾರಣಕ್ಕೆ ಅನ್ನ ಸಂಪೂರ್ಣವಾಯಿನ ಸಮರ್ಥನ ಉಂಡು ದಾಯಕ ಪಂಡ ತುಳು ಲಿಪಿ ಉಂಡು ಪಂಡದ ನಂಗೆ 2001 ಇಸ್ವಿ ಪಂಡ ಗೊತ್ತಿಚ್ಚಾಂಡ ನಮಗ್ಲಿಗೆ ಏರೆಗಳ ವಿಷಯನೇ ಗೊತ್ತಿಚ್ಚಾಂಡ ತುಳು ಲಿಪಿ ಉಂಡು ಪಂಡದ ಗೊತ್ತಾಯಿ ಬೊಕ್ಕ ಇನಿಕ್ಕೆ 22 ವರ್ಷ ನಮ್ಮ ಬಂದಾಗ 20 ವರ್ಷ ಆಯಿ ಬೊಕ್ಕ ನಮ್ಮ ಒಂದೊಂದು ಪ್ರಚಾರಕ್ಕೆ ಬರಸುವಾಡಿ ತುಳು ಲಿಪಿ ಪಂಡ ನಮ್ಮನೆ ಆಯ್ನಂಚಿನ ಬ್ರಾಹ್ಮಿ ಲಿಪಿ ಮೂಲವಾಯಿನಂಚಿನ ಅದ್ಭುತವಾಯಿನ ಲಿಪಿನ ನಮ್ಮ ಬರಿಕ ಬಾಡಿದ್ದು ಬೇರೆ ಬೇರೆ ಭಾಷಾ ಲಿಪಿ ಸಂಸ್ಕೃತಿಗೆ ನಮ್ಮ ಗಳಸೊಂದು ನಮ್ಮ ಸಂಪತ್ತನ್ನು ನಮ್ಮ ಶ್ರೇಷ್ಠತೆಯನ್ನು ಬರಿಕ ಬಾಡಿದ್ದು ಶರಣಗತಿಯನ್ನು ಸೂಚಿಸುವ ಒಂದು ಪೋಯ ನನ್ನ ಇತ್ತ ನಮಗೂ ಗೊತ್ತುಂಡು ನಮ್ಮ ಲಿಪಿ ಉಂದು ಪಂಡಿದ್ದು ಇಂಚಿನ ಸಂದರ್ಭಡ್ಲ ನಮ್ಮ ಲಿಪಿಟೆ ಪುಸ್ತಕ ಮಲ್ತಿಸಿಂದ ನನಗೆ ನಮ್ಮ ಪುಸ್ತಕ ನಮ್ಮ ಲಿಪಿಟೆ ಮಲ್ತು ಸರಿ ಅಂತಂತು ನಮಗದಾದ ಕೂಡ ಆಯ್ತ ಇನಿ ಮುಟ್ಟ ಆಯ್ನದಾದ ಉಂದೇನು ನಮ್ಮ ಯೋಚನೆ ಬಂತು ಇನಿ ಮುಟ್ಟ ಆಯ್ನ ನಮಟ ಇತ್ತು ನಂಚಿನ ಬುದ್ಧಿವಂತಿಕೆ ತುಳುವೇರು ಮಾಮಲ್ಲ ಬುದ್ಧಿವಂತೆ ನಮ್ಮ ಊರಿಗೂ ಬಂಡಲ್ಲ ಅಲ್ಪದ ಭಾಷೆನ ಕಲ್ತದ ಅಲ್ಪದ ಸಂಸ್ಕೃತಿಯ ಕಲ್ತದ ಅಲ್ಪದ ಜನಗಳೊಟ್ಟಿಗೂ ಒಟ್ಟುಗಾದ ಅಲ್ಪ ನಮ್ಮ ಪುದರ ಮಲ್ಪ ನಂಚಿನ ವ್ಯಕ್ತಿತ್ವದ ಮುಂದೆ ನಮಗೂ ಮುಳ್ಳಾದುಕೊಂಡು ನಮ್ಮ ಅಧ್ಯಾಯನ ಬುದ್ಧಿವಂತಿಕೆನೇ ನಮಗೂ ಮುಳ್ಳಾದುಕೊಂಡು ಈ ಅಧ್ಯಾಯನ ಬುದ್ಧಿವಂತಿಕೆ ಹಿಡಿದಾತ್ರ ನಮ್ಮ ಮದದ ಬೋಕು ನಂಚಿನ ಪರಿಸ್ಥಿತಿ ಅಂದ್ ಇತ್ತ ನಮ್ಮ ಒಂಜಿ ಚೂರು ತಿರುಗದ ಗುರು ನಂಚಿನ ತಿರುಗದ ಧ್ವಜಭಾವ ನಂಚಿನ ಪರಿಸ್ಥಿತಿದ ಅನಿವಾರ್ಯತೆ ಒಂದು ಅಗತ್ಯತೆ ಒಂದು ಅಂಚಾದ ತುಳು ಲಿಪಿಟೆ ನಮಗ ಪುಸ್ತಕ ಅವಡಿತ್ತಂದ್ರೆ ಅವಿನ ಆಂಡು ಬಂತು ನನಗೆ ಎಂದು ಮನಸ್ಸಾಕ್ಷಿ ಆದ ಕಡಿಮೆ ಉಂಟು ಇನ್ನು ಪೆರೇರಾಯನ ಚಿದಂಬರ ಬೈಕಂಪಡಿಯರಿಗೆ ಈ ಒಂದು ಗಮನಕ್ಕೆ ಬರ್ತದೆ ಇಪ್ಪಂದು ಅಕಲೆಗೊಂದು ಅರ್ಥ ಆಗುಜಿ ನಮ್ಮ ಸಂಸ್ಕೃತಿ ಅರ್ಥ ಆಗುಜಿ ಕಲ್ಪಡತೆ ಅಕಲ್ ಕಲ್ಪಡ ಬಂತು ನಮ್ಮ ಉದ್ದೇಶ ಉಂಟು ಇದ್ದದ ಒಂದು ಪರಿಸ್ಥಿತಿ ತುಳು ಅಂತಾರಾಷ್ಟ್ರೀಯ ಮಟ್ಟದ ಯುನಿಕೋಡ್ದ ಒಂದು ಜಾಗಕ್ಕೆ ಹೋದು ಎಲ್ಲ ಎಂಕಲ್ನ ಮೊಬೈಲ್ ಕಂಪ್ಯೂಟರ್ ಟೈಪ್ ಮಾಡ್ಕೊಂಡ ಪರಿಸ್ಥಿತಿಗೆ ಎತ್ತಂದಿಲ್ಲ ನಮ್ಮ ಕಲ್ಪಡು ಇಂಚಿನ ಬರೆತೇರು ಬಂತು ನಮ್ಮ ಸೂಚನೆ ಕೊಡ್ತಾ ಇಂಗ್ಲಿಷ್ ಕೊಡ್ತಾ ಕನ್ನಡ ಕೊಡ್ತಾ ಅಗತ್ಯದಾದ ಉದ್ದೇಶದಾದ ಕೊಡ್ತಾ ಕಲ್ಪಡೆ ತುಳುಲಿಪಿ ಒಂದು ಎಂಕಲ್ಲ ಉದ್ದೇಶ ಅಂಚಾದ ಈ ಪುಸ್ತಕಕ್ಕೆ ಪರಮಾಟ ಮತ್ತು ನಂಚಿನ ಮಾತಾ ಎನ್ನ ಬಂದಲೆಗೆ ಎನ್ನ ಒಂದು ವಿಶೇಷವಾದ ಸೊಲ್ಮೆ ಉಂಟು ಈ ಸಂದರ್ಭ ಒಂದು ಸರಿಯಾದ ಸಾಧ್ಯತೆ ಪೋತುಂಡು
ಕನ್ನಡದ ಒಂಚೂರು ದಾದ ಬಂಡದ ತಿರುಗದು ಒಂದು ನಮ್ಮನ ತುಳುಲಿಪಿ ಪಂಪುನ ಒಂಜಿ ಉಂಡು ಮಕ್ಕಳಿಗೊಂಜಿ ಒಂಜಿ ಮೊಕಲಾನೆ ಆಯ್ನಂಚಿನ ಒಂಜಿ ಭದ್ರಬಾಯಿ ನಂಚಿನ ಒಂಜಿ ಬುನಾದಿ ಉಂಡು ಮೊಕಲಾನೆ ಆಯ್ನ ಒಂಜಿ ಇತಿಹಾಸ ಉಂಡು ಪಂಪುನಕ್ಲೆಗ್ ಪೆರಿಡು ಬರಡು ಪಂಪುನಕ್ ನಮಕಿಪ್ಪುನಂಚಿನ ಮಾಮಲ್ಲ ಅಸ್ತ್ರನೇ ತುಳುಲಿಪಿ ನಮ್ಮ ಬೇರೆ ಒಳ್ಳೆ ದೇಶದ ಒಳ್ಳೆ ಲಿಪಿ ಬರ್ತದೆ ನಮ್ಮ ಊರುಡು ಬರ್ತದೆ ಒಳ್ಳೆ ವಿಭಜನಾತ್ಮಕ ಲಿಪಿಗೆ ನಮ್ಮ ಪೋಂದಿಜ್ಜ ಒಂದೊಂದು ಸರಿ ನಮ್ಮ ಮನಸ್ಸಿಗೆ ಬರು ತಾಯಿಗೆ ಇತ್ತೇನೆ ಬೇರೆ ಬೇರೆ ಕಾರಣಕ್ಕೆ ಭಾಷೆ ಜಾತಿ ಧರ್ಮ ಇಂಚಿನ ವಿಷಯ ಪತ್ತಂಗ ನಮ್ಮ ಲಡಾಯಿ ಮಂತಂದೆಲ್ಲ ಇಂಚಿನ ವಿಷಯ ನಮಗೊಂಜಿ ನಮ್ಮನ ಒಂಜಿ ಗುಡೊಂಜಿ ಲಿಪಿನ ಕೊಡತ್ತದು ಒಂದೊಂಜಿ ಚರ್ಚೆಗೆ ಆಸ್ಪದ ಬೋರ್ಡ್ ಆಪಂಪಿನ ವಿಷಯ ನಮಕ್ ಬರು ಆಂಡ ನಮ್ಮದಲ್ಲ ಹೊಸ ಸೃಷ್ಟಿ ಬಂತು ಕಾಣತ್ತಂದಿಲ್ಲ ನಮ್ಮ ಇತ್ತುನಂಗೆ ನಮ್ಮ ಧ್ವಜಪ್ಪ ಒಂದಿಲ್ಲ ಅವಳ ಗಾಯಕ ಧ್ವಜಪ್ಪ ಒಂದಿಲ್ಲ ನಮకు ಗೊರ್ಪುನಂಚಿನ ಗೌರವವನ್ನು ಕೊರ್ತಿದ್ದಾರೆ ನಮకు ದಿಕ್ಕೊಡಾಯಿನಂಚಿನ ಒಂದು ಸಂವಿಧಾನಾತ್ಮಕ ಮಾನ್ಯತೆ ದಿಕ್ಕುದಿಜ್ಜಿ ಅಂಚಾಡದ ಹತ್ರ ನಮకు ನಮ್ಮ ತುಳು ರಿಪೀಟ್ ಬರೆಯೋದಿಲ್ಲ ಪಂಡು ಎಲ್ಲ ದುಂಬೊಂಜಿ ಕಾಲಡು ಒಂಜಿ ಅದ್ಭುತವಾಯಿನ ತುಳು ಲಿಪಿಟ್ ಒಂಜಿ ಸಾಹಿತ್ಯ ಬರ್ತಂದ ಭಾರತ ದೇಶದ ಪ್ರತಿ ಒರಿಲ ಆ ಪುಸ್ತಕನ್ನು ಓದಬೇಕು ತುಳು ಲಿಪಿನ ಕಲ್ಪಬೇಕು ಅಂಚಿನ ಕಾಲದ ಒಂಜಿ ದುಂಬು ಬರಬೇಕಂತ ಒಂಜಿ ಆಶೆ ಇಟ್ಕೊಂಡು ಬಂದಿಲ್ಲ ಇತ್ತ ಇದರಂಚಿನ ಒಂಜಿ ಕಿನ್ಯ ಕವನದಲ್ಲಿ ಬರೆಯನಂಚಿನ ಮಾತಾ ಸಾಹಿತ್ಯಕ್ಕೆ ಎಲ್ಲ ಒಂಜಿ ಕಿನ್ಯ ಮನವಿ ಅತ್ತಿನ ಒಂಜಿ ಸಂದೇಶ ಉಂಟು ಈ ಸಾಹಿತ್ಯ ಬಂತು ನಾವು ನಮ್ಮ ಬಹುಶಃ ಇತ್ತ ಸಾಮಾನ್ಯವಾಗಿ ನಮ್ಮ ಮನಸ್ಸಿಡು ಬರ್ಪುನಂಚಿನ ವಿಷಯದ ಪಂಡ ಯಾನೊಂಜಿ ಕಥೆ ಬರೆಯಂದ ಯಾನೊಂಜಿ ಪದ್ಯ ಬರೆಯಂದ ಯಾನೊಂಜಿ ಮಲ್ಲ ಸಾಹಿತಿ ಮಲ್ಲ ಅತ್ತಿನ ಕಿನ್ಯ ಸಾಹಿತಿ ಬಂತು ನಂಚಿನ ಒಂಜಿ ಭಾವನೆ ಸಹಜವಾದ ಮನುಷ್ಯ ಸಹಜವಾದ ಎಂಕ್ಲೆಗ್ ಮನಸ್ಸಿಗೆ ಬರ್ಕೊಂಡು ಅಂಡ ನಮ್ಮ ಮನ್ಪಡಾಯಿನ ಸಾಹಿತ್ಯ ಇನಿ ತುಳುಕು ಗೋಡಾಯಿನ ಸಾಹಿತ್ಯದ ಅಗತ್ಯ ಇನಿ ತುಳುಕು ಗೋಡಾಯಿನ ಸಾಹಿತ್ಯ ಕೃಷಿ ಸಾಹಿತ್ಯದ ಮೂಲವಾದ ಬಂತು ನಂಚಿನ ಶಬ್ದ ಸಾಹಿತ್ಯ ಕೃಷಿ ಪಂಡದ ಸಾಹಿತ್ಯ ಕೃಷಿ ಪಂಡದಾದ ಶುರುಕು ನಮ್ಮ ಜ್ಞಾನ ಭಂಡಾರನ ನಮ್ಮ ಜಾಸ್ತಿ ಮನ್ಕೊಡು ಬರೆದ ನಂಚಿನ 100 ಜನ ಕವಿಗಳು ಒಂಜಿ ವ್ಯಕ್ತಿ ಸಾಹಿತ್ಯ ಕೃಷಿ ಮಾಡ್ತದೆ ಪಂಡ ಪ್ರಪಂಚ ಲಿಪ್ಪುನ ವ್ಯತಿರೇಕ ಭಾಷೆ ವ್ಯತಿರೇಕ ಲಿಪ್ಪುಡಿಪ್ಪು ನಂಚಿನ ಸಾಹಿತ್ಯವನ್ನು ಓದುದು ಜ್ಞಾನ ವೃದ್ಧಿ ಮಾಡ್ತದೆ ಒಕ್ಕ ಆ ಸಾಹಿತ್ಯನ ಕ್ರೋಢೀಕರಿಸಾದು ನಮ್ಮ ತುಳುಟು ಒಂಜಿ ಅದ್ಭುತವಾದ ಒಂಜಿ ಸಾಹಿತ್ಯ ಉದಾಹರಣೆಗೆ ನಮ್ಮ ತುಳುವೇರು ಸಾಹಿತ್ಯ ಮಂತ್ರದ ಸೇರಿ ಪಂಡದಿಜ್ಜಿ ನಮ್ಮಟ ಮಾಮಲ್ಲ ಸಾಹಿತ್ಯ ಮಾತಾಡೋರು ಕೈಯಾರ ಕೆಂಜಣ್ಣರೈ ಮಂಜೇಶ್ವರ ಗೋವಿಂದ ಪೈಕಲ್ ಶಿವರಾಮ್ ಕಾರಂತೇರು ಜ್ಞಾನಪೀಠ ಪ್ರಶಸ್ತಿಗಳು ರಾಷ್ಟ್ರ ಮಟ್ಟದ ಅದ್ಭುತವಾಯಿನಂಚಿನ ಸಾಹಿತ್ಯಗಳನ್ನು ನಮ್ಮ ಬರೆಯರು ಆಂಡ ತುಳುಟಾವುಡಾಯಿನಂಚಿನ ಸಾಹಿತ್ಯ ಕನ್ನಡ ಆಡ್ಕೊಂಡು ತೊಂದರೆ ಜೈಕಪ್ಪಗ ಆಯಾ ಕಾಲದಾಯಿನಂಚಿನ ರಾಜಕೀಯ ಕಾರಣಗಳಿತ್ತು ಆಂಡ ನಮ್ಮಡ ಸಾಹಿತ್ಯ ಕೃಷಿ ಮಲ್ಪುನ ಶಕ್ತಿ ಉಂಟು ನಮ್ಮ ತುಳುನಾಡು ಪಲ್ಪುನ ನೆಟ್ಟು ತೆರೆದು ಬರ್ತದೆ ಶಿವರಾಮ್ ಕಾರಂತರ ಮೂಗಜ್ಜಿಯ ಕನಸುಗಳು ಓದಿಲ್ಲ ಐಟ್ ಗೊತ್ತಾಗ್ಬಿಟ್ಟು ಐಟ್ ಇಪ್ಪುದೇ ನಮ್ಮ ವಿಚಾರಗಳು ಅವಾಗ ನಮಗೆ ತೆರಿಕೊಂಡು ಓಹ್ ನಮ್ಮ ಸಂಸ್ಕೃತಿಯಲ್ಲಿ ಇದು ಶಕ್ತಿ ಉಂಟು ಅಂಚಾದ ಇತ್ತೆಲ್ಲ ಜವಣೆ ಏನ್ ಮಾತ ನಮ್ಮ ಕವನಗಳನ್ನು ಬರೆಯಲು ಗೊತ್ತಾ ಒಂದೇನು ನೀರದು ನಮ್ಮ ಮೆತ್ತುಕೋಡು ನಮಕ್ ಇತ್ತೆಲ್ಲ ಪ್ರಸಕ್ತ ಸ್ಥಿತಿ ಭಾರಿ ಒಂಜಿ ಬಲ ಸ್ಟ್ರಾಂಗ್ ಇಪ್ಪುನಂಚಿನ ಒಂಜಿ ಸಾಹಿತ್ಯ ಕೃಷಿ ಅವಡಂಚಿನ ಅಗತ್ಯತೆ ಉಂಟು ನಮ್ಮ ಜವನರ ಶಕ್ತಿಲ ಉಂಟು ಇನ್ನದಿನ ಜೋಕ್ಲೆಟ್ ಬರ್ತದ ಪ್ರಾಯದಕ್ಕಲು ಕರಿಯರ್ನಕ್ಕಲು ಮಾತ್ರಲ್ಲ ಕವನಗಳನ್ನು ಬರೆಯಲು ಆಂಡ ನಮಕ್ ಸಾಹಿತ್ಯ ಕೃಷಿ ಮಲ್ಪರ ಸರಿಯಾದ ಹೊತ್ತು ನಮ್ಮ ಜೀವನ ಬರ್ಪುನ ರಡ್ಡು ಸರಿ ಇತ್ತರ ಪರಿಸ್ಥಿತಿ ದುಂಬುದ ಪರಿಸ್ಥಿತಿ ಬರೀ ಸಾಹಿತ್ಯ ಪಂಡ ಒಂಜಿ ಬ್ಯಾಗ್ ಪಾಡೋದಾಗಿ ಇಡೀ ದಿನ ಸಾಹಿತ್ಯನೇ ಒಂದು ಪೆನ್ನು ಪುಸ್ತಕ ಉಂಡಾಗ್ಲಿ ಪ್ರಪಂಚ ನೆಚ್ಚಿ ಇಲ್ಲಾಡಿ ಬಡತನ ದುಂಬುದ ಸಾಹಿತ್ಯದ ಪರಿಸ್ಥಿತಿ ಬರಕೊಂಡ ಅಂಚ ಅಕ್ಲಾಗ ಸಾಹಿತ್ಯ ಒಂಜಿ ಇಲ್ಲಾಡಿ ಬಡತನ ಒಂಜಿ ಒಂಜಿ ಬೊದ್ದದ ಒಣಸಿಟ್ಲ ಭಂಗ ಇತ್ತು ನಂಚಿನ ಪರಿಸ್ಥಿತಿ ಇತ್ತದ ಈ ಒಂಜಿ ವ್ಯವಸ್ಥೆ ಸಾಧ್ಯ ಇಜ್ಜಿ ನಮಕ್ ಒಂಜಿ ಪ್ರಾಯ ಬಂದಾಗ ನಮ್ಮ ಬೆರೋಡಾಯಿನಂಚಿನ ಅಗತ್ಯ ಭಾರಿ ಉಂಟು ಆಂಡ ರಿಟೈರ್ಮೆಂಟ್ ಪಂಪನಂಚಿನ ಒಂಜಿ ಪರಿಸ್ಥಿತಿ ಉಂಟು ಮನುಷ್ಯಗ ಆ ಒಂಜಿ ಸಂದರ್ಭ ಒಕ್ಕ ಬಾಲ್ಯದ ಯೌವನದ ಬರ್ಪುನಂಚಿನ ಸಂದರ್ಭ ಇತ್ತ ಒಂಜಿ ಕವನ ಬರೆಯನಂಚಿನ ಕಿನ್ನೆ ಪ್ರಾಯದಲ್ಲಿ ಮಿಗಿಲೆಗೂ ಒಂದು ಸೂಕ್ತವಾದ ಸಂದರ್ಭ ಈ ಸಂದರ್ಭಡು
ಅದ್ಭುತವಾಯಿನಂಚಿನ ಸಾಹಿತ್ಯ ಸೃಷ್ಟಿ ಆವಡು. ಈ ಸಾಹಿತ್ಯ ಸೃಷ್ಟಿ ತುಳು ಭಾಷೆದ ತುಳು ಸಂಸ್ಕೃತಿನ ಭಾರತೀಯ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸಾದ ಭಾರತದ ವಿದೇಶಿಕುನಂಚಿನ ಬೇಗ ವ್ಯಕ್ತಿಗಳು ಸಾಹಿತ್ಯ ಲೋಕನು ಒಂದು ತಿರುಗದು ತೂನಾಗ ತುಳು ಪಿಂಚಿನ ಮಲ್ಲ ಮಲ್ಲ ಸಾಹಿತ್ಯ ಉಂಡು ಪಡೆದು ತೆರೆಯೋಡು ಅವೇನು ಓದೋಡು ಬಂದಾಗ ಅಂಚಿನ ಒಂದು ಪರಿಸ್ಥಿತಿ ಸೃಷ್ಟಿ ಆವಡು. ಐಕೊಂಜಿ ಮಲ್ಲ ಪಂಚಾಂಗ ಪಾಟಿನಂಚಿನ ಬೇಲೆ ಇನಿ ಜೈತುಳು ನಾಡದ ಒತ್ತಿಡ್ದು ಆಂಡು ಪಂಡಿತನ್ನು ಎಲ್ಲ ಮನಸ್ಸಿಡ್ತೀವಂದ್ರೆ ಈ ಒಂಜಿ ಕಜ್ಜರದ ಪ್ರೇರಣೆ ಆದ ನನಾತ್ ತುಳು ಭಾಷಾ ಲಿಪಿ ಸಾಹಿತ್ಯಲು ತುಳು ಲಿಪಿ ಸಾಹಿತ್ಯಲು ಬರಡು ಚಿದಂಬರ ಬೈಕಂಪಡಿ ಬರಡ ಯಾನ ದಲ ಇರಗೆ ಬೇನಾಪಿಲಕ ಪಾತ್ರದಲ್ಲಿ ಎನ್ನ ಒಂಜಿ ಸ್ಪಷ್ಟವಾಗಿ ನಂಚಿನ ಒಂಜಿ ಕಲ್ಪನೆದಾದ ಪಂಡ ನಮ್ಮ ಅಸ್ತ್ರದ ನಮ್ಮ ನನ್ನಲ ಪ್ರಯೋಗ ಮಂತಿಚಿಂದ ಆಂಡ ನಮಗೆ ತಿಕ್ಕು ನಂಚಿನ ಮಾನಾದಿಗೆ ತಿಕ್ಕುಚಿ ಓಡಾಂಡ ನಮಗೆಲ್ಲ ಬಂದ ನಮ್ಮ ತುಳು ಲಿಪಿನ ನನ್ನದು ಜೋರುಡು ಬತ್ತೊಂದು ಪೊಪ್ಪ ಆಂಡ ಎಂಗ್ಲಕ್ಕೆ ಗೊತ್ತು ನಂಚಿನ ಗೌರವವನ್ನು ಕೊರಿಯಾರಂಡ ಆಂಡ ಎಂಗ್ಲು ಮಾತನೆಲ್ಲ ಪ್ರೀತಿಡೆ ಮೋಕಿಡೆ ಬೆಳೆಪಾದ ಪೊಪ್ಪ ಈ ವರ್ಷ ಎಂಗ್ಲು ಕೊರ್ನಂಚಿನ ಒಂಜಿ ತ್ಯಾಗ ಎಂಗ್ಲು ಕೊರ್ನಂಚಿನ ಒಂಜಿ ಕನ್ನಡ ಭಾಷೆಗೆ ದಾದ ನಮ್ಮ ಗೌರವವನ್ನು ಕೊರಿಯ ಅತ್ತನ ದಾದ ಪ್ರೀತಿನ ಧ್ವಜಪಾಯ ನಿಜವಾದ ಮನಸ್ಸಾಕ್ಷಿ ತುಂಡ ಅವು ನಮಗೆ ಬಿರ ವೈದಿಸಿ ಯಾನ್ಲ ಕನ್ನಡ ಮಾಧ್ಯಮ ಕಲ್ತದ್ನು ಇನ್ಯಾನ ತುಳುಡಿ ಎಂಚ ಪಾತ್ರ ಬೈಡ್ದ ಕೊರ್ಲುಡಿ ಎಂಕ ಕನ್ನಡ ಪಾತ್ರ ಬರವಣಿಗೆ ಬರ್ಪುಂಡೆ ಐತ ಬಗ್ಗೆ ಅಭಿಮಾನ ಉಂಟು ನಮಗ ಉಭಯ ಭಾಷೆದ ನಿಂತು ವಿರೋಧ ಇಜ್ಜಿ ಆಂಡ ನನ್ನ ನಿಖಿಲಗೂ ಹೋದರ ಅನುಕೂಲ ಪುಂಡು ಪಂಡದು ನಿಖಿಲಗ ಅರ್ಥಾಪಿಲಕ ಬರಪುನ ಕಾಲ ಬದಲಾದ ನಮ್ಮಡದಾದ ಉಂಡು ಪಂಡದು ನಮಗೂ ಗೊತ್ತಿದ್ದ ಭಾಷೆ ನಿಖಿಲ ಕಲ್ತದ ಮೊದಲು ಬತ್ತದಾಗಲ ಈ ಒಂದು ಕನ್ನಡದ ಒಟ್ಟು ತುಳುನು ಕಲ್ತದ ಬೇರೆ ಬೇರೆ ಉತ್ತರ ಭಾರತದಾಗಲು ಬತ್ತನಕಲು ಸಮೇತ ತುಳು ಲಿಪಿಟ್ಟು ಕಲ್ತದ ಇನ್ನೇನು ಕಲ್ತದ ಬೋದ ಅಲ್ಪ ಗೊತ್ತದಾಗಲಿದ್ದು ಧ್ವಜಭಾವನಂಚಿನ ಒಂದು ಪರಿಸ್ಥಿತಿ ನನ್ನ ಭವಿಷ್ಯಕ್ಕೆ ನಿರ್ಮಾಣ ಆವಡು ಅನ್ಕುನಂಚಿನ ಒಂದು ಮಹತ್ತರವಾದ ಆಶೆ ನಮ್ಮ ಜೈತುಳು ನಡೆದ ಮಾತ ಬದುಕರಿಲ್ಲ ಅತ್ತಂದೆ ಸಂಘಟಕರಿಗೆ ಪ್ರತಿಯೊಬ್ಬರಿಗೆಲ್ಲ ಉಂಡು ಪಂಡದೆ ಎಂಕ್ ಭಾರಿ ಸಂದರ್ಭ ತೆರೆದು ಬೈತೇನೆ ಅಂಚ ಬಂದಲೆ ಈ ಸಂದರ್ಭಡಿಯನ್ನು ಜೈತುಳು ನಾಡದ ಮಾತ ಈ ಒಂಜಿ ಮಾಮಲ್ಲ ಕಜ್ಜಡು ಭಾರಿ ಬೆಂದನಂಚಿನ ಅಧ್ಯಕ್ಷರಾಗಿ ನಂಚಿನ ಅಶ್ವಥ್ ತುಳುವೇರು ಅಂಚನೆ ಕಾರ್ಯಂತ್ರಿ ಅವಿನಾಶರು ಕುಶಲಕ್ಷ್ಮಿ ಮೇಡಮ್ ಮೇರು ಅವೇ ರೀತಿ ಎಂಟು ಕುದರ್ ಬಣ್ಣಕೊಂಡ ಪತ್ನಿಗೆ ಇರೋದ್ರೆ ನಮ್ಮ ಮೇಡಮ್ ಮಾತಿರಲಿಲ್ಲ ಸಂದರ್ಭಡಿಯಾನ ನಿಖಿಲ್ ಏತು ಭಂಗ ಬೈದರದ್ಯಾನ ಸಂದರ್ಭ ಕೆಲವು ಸಂದರ್ಭ ಯಾನ್ಲ ನಿಖಿಲ್ ಒಟ್ಟು ಒಂಜಿ ಭಾಗ ಆದ ಒಂದೇನು ತೂತ ಯಾನ ಬಹುಶಃ ಒಂಜಿ ಪುಸ್ತಕನ ರಿಲೀಸ್ ಮಾಡ್ಕೊಡುಂದಾಂಡ ಒಂಜಿ ಬುಕ್ ರಿಲೀಸ್ ಮಾಡ್ಕೊಡುಂದಾಂಡ ಅವು ಏತು ಭಂಗ ಪಂಡದ ಅವು ಜತ್ತಿ ಬೊಕ್ಕ ಅವೆಲ್ಲ ಮಂತನಕ್ಲಾಗೆ ಆಯ್ತ ಭಂಗ ಗೊತ್ತಾವು ಇಂಚಿನ ಸಂದರ್ಭ ನನ್ನೆಲ್ಲ ಒಂದು ಕಿನ್ನ ವಿಷಯ ಗಮನಕ್ಕೆ ಬರ್ತಿಲ್ಲ ಮಸ್ತಿರೆ ಪುರ್ಪ ಒಂದು ಪುರ ನಿಜವಾದ ಎಂಕಲ ಗೊತ್ತಿಚ್ಚಿ ಒಂಜಿ ಕಾಲದ ಎಂಕ ದಾಲ ಗೊತ್ತಿಚ್ಚಿ ಬಹುಶಃ ನಮ್ಮಡ ಬಾರಿ ಜನ ಅನಿಸಿನ ಕ್ಲಿಪ್ಪೇರು ಆಂಡ ಇನಿ ಯಾನಂತಂದ್ರೆ ಎಲ್ಲ ಇಲ್ಲದಾಗ್ಲಿ ಎಲ್ಲ ಸಂಬಂಧಿಕರು ಮಾತೆಲ್ಲ ಒಂದು ದಾದ ಮಸ್ತಿರೆ ಬಂಡದಾದ ಪುರ್ಪ ಬಂಡದಾದ ತಿರುಗದ ದೂಕು ಅನಿಸಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ನಿಖಲು ಒತ್ತುದ್ದು ಈ ಶಬ್ದ ಭಂಡಾರನ ಕೊಣಪರ ಪಂಪು ನಾವು ವಿಷಯ ನಿಖಲು ಕೊಣಪರತ್ತ ನಾಡದು ಗಾಯಪಂಡ ಏದೋ ಶಬ್ದದ ನಾಶ ಆಗ್ತದೆ ಇಲ್ಲಿ ನಮ್ಮ ದೋಸೆ ತಿನ್ಕೊಂಡು ಇಟ್ಟವಲ್ಲ ನಮ್ಮ ಎಲ್ಲ ಬೇರೆಲ್ಲ ಗೊತ್ತೈತಿ ನಮ್ಮ ಮದತ್ತು ಕೊಡ್ತಾರೆ ಭಾರಿ ವಾಸ್ತವ ಭಾರಿ ಬೇರೆದ ವಿಷಯ ಉಂಟು ಪಂಡ ಈ ಅದ್ಭುತವಾದ ಶಬ್ದ ಭಂಡಾರದ ಎಂಕಲ್ಡ ಉಂಟು ಅದ್ಭುತವಾದ ಸಾಹಿತ್ಯ ಸೃಷ್ಟಿ ಮಂಪನಂಚಿನ ಶಕ್ತಿ ಎಂಕಲ್ಡ ಉಂಟು ಅಂಚಾದ ಈ ಕಾರ್ಯ ಕಜ್ಜಲು ನನ್ನಾತ ಗುಂಪು ಪಾಡು ಪಂಪುನ ಎಲ್ಲ ಈ ಸಂದರ್ಭಡಿಯಾನ ನಿಕ್ಲೆಗು ಹಾರೈಸವಲ್ದು ತುಳುನಾಡುಗು ಜೈ ತುಳುನಾಡು ನನ್ನಾತ ಶ್ರೇಯಸ್ ನನ್ನಾತ ಕೀರ್ತಿ ಬರಡು ಜೈ ತುಳುನಾಡು ಪಂಪುನ ಒಂಜಿ ಉದರದ ಅರ್ಥ ನಿಜವಾದ ಶೋಭಾಯಮಾನವಾದ ಶೋಭಿಸಾವಡು ಪಂಪುನಂಚಿನ ಒಂಜಿ ಹಾರೈಕೆಲ್ಲ ಈ ಸಂದರ್ಭ ಪಂಪು ನಮ್ಮ ಅಕಾಡೆಮಿದ ಅಧ್ಯಕ್ಷರು ದಯಾನಂದ ಕತ್ತಲ್ ಸರ್ ಕೆಲವು ಸರಿ ಅವ್ರನ್ನ ಮನಸ್ಸಿಗೆ ದಾಟಾಡಲ್ಲ ಬೇರೆ ಅಂಡ್ ಆಮೇಲೆ ಒಂಜಿ ರೀತಿ ನಮಗೆ ತೆರೀಪಾರ್ದಿರು ಉದಾಹರಣೆಗೆ
ಪುಸ್ತಕದ ಅಧ್ಯಕ್ಷರನ್ನ ಒಂಜಿ ದಾಲ ವಿಷಯದ ಬತ್ತಿಜಿ ಪನ್ಪುನಂಚಿನ ವಿಷಯ ಮೂಲ ಇತ್ತಂಚಿನ ಗಣ್ಯರಿಗೆ ಮಾತಾಡಿಲ್ಲ ನಮ್ಮಡ ಮಾತ ಗಣ್ಯರನ್ನ ಗಮನಕ್ಕೆ ಅನ್ಕೊಂಡವರ ಇಚ್ಛೆ ಮಲ್ಪ ಜೈತೋಳನಾದ ಒಂದು ಮೀಟಿಂಗ್ ಈ ವಿಷಯ ಚರ್ಚೆಗೆ ಬೈದಿಲ್ಲ ಬಹುಶಃ ಅಧ್ಯಕ್ಷರು ಪನ್ಪುನಾರ ಒಂದು ಸರಕಾರದ ಅಂಗ ಆದಿಪ್ಪುನ ಹಿಡ್ದಾತ್ರ ಆ ಸರಕಾರದ ಅಂಗ ಆದಿಪ್ಪುನ ಹಿಡ್ದಾತ್ರ ಈ ಬೂಕ್ ಈ ಮಸ್ತಿರದ ಉದ್ದೇಶ ಸರಕಾರಕ್ಕೆ ಎಚ್ಚರಿಸವನ ಆದಿಪ್ಪುನ ಹಿಡ್ದಾತ್ರ ಆರನೇ ಒಂಜಿ ಮುನ್ನುಡಿಯ ಬರೆದು ಕೂಡ ಸರ್ಕಾರಿಗೆ ಕೊಪ್ಪುನಕ್ಕೆ ಆತ ಒಂಜಿ ಅರ್ಥ ಬರ್ಪುಜಿ ಪನ್ಪುನಂಚಿನ ಉದ್ದೇಶ ಜೈತೋಳನಾಡು ಸಂಘಟನೆಗೆ ಇತ್ತದ ಆ ವಿಷಯದ ಒಂದು ಚರ್ಚೆ ಮಾಡ್ತದ ಅಂಚಾದರನ್ನ ಕತ್ತಲ್ ಸರ್ನ ಈ ಒಂದು ಪುಸ್ತಕಡಾರನ ಒಬ್ಬೇ ಒಂಜಿ ಮುನ್ನುಡಿ ಬೆನ್ನುಡಿನ ಸೇರಸಾಯಿ ಪನ್ಪುನೆ ಈ ಸಂದರ್ಭ ಬಂದ್ರ ಯಾನ ಇಚ್ಛೆ ಮಲ್ಪ ಅವೇ ರೀತಿ ಕತ್ತಲ್ ಸರ್ನ ಒಂಜಿ ದೊಡ್ಡ ವಿಷಯ ತಾಂಡಂತ ಕಡೆತಾರೆ ಒಂದು ನಿಮಿಷ ಬಹುಶಃ ನಮ್ಮ ಗಮನಕ್ಕೆ ಬರ್ತಿನ ವಿಷಯನೇ ಬೇರೆ ಸಂದರ್ಭ ದಿಕ್ಕು ಅಂಚಾದೆ ಅನ್ಕೊಂಡು ದಯಾನಂದ ಕತ್ತಲ್ ಸರ್ ನಮ್ಮ ಅಕಾಡೆಮಿದ ಒಂದು ಅಧ್ಯಕ್ಷರಾಗಿ ನೆನ್ಸಿನಲ್ಲ ಒಂಜಿ ನಮ್ಮ ಭಾಗ್ಯ ಅಂದ್ರೆ ನಮ್ಮ ಪನ್ನಲ್ಲಿ ನಾಯಕದ ಬಂಡ ಬೇತೆ ಬೇತೆ ವಿಷಯದ ರಾಜ್ಯಕ್ಕೆ ಹೇಳಿ ಬಂದಾಗ ಬೇತೆ ಬೇತೆ ವಿಷಯ ಇಟ್ಕೊಂಡು ಆಂಡ ನಿಗರ್ವಿ ಬೊಕ್ಕ ಆರು ಬತ್ತಿ ಬೊಕ್ಕ ಮಾತ ಸಂಘಟನೆದ ಒಂಜಿ ಪಂಡ ಯಾನು ಬದಲ್ಬೋದು ಎಂಚಿನ ಜೈತುಳುನಾಡದ ಒಂಜಿ ಎಂಚಿನ ಒಂಜಿ ಕೆಲಸ ಆವಡೊಂದು ಪಂಡ ಕೂಡಲೇ ಒವೇ ರೀತಿದ ಒಂಜಿ ಬಾಕಿದ ದುಂಬದ ಅಧ್ಯಕ್ಷರನ್ನು ದೂರುಜಿಯನ್ನ ಆಂಡ ಆ ಎನರ್ಜಿ ಶಕ್ತಿ ಬಂತು ನಾವು ಒಂಜಿ ಒಲಂಚಿನ ಶಕ್ತಿ ಅರೆಡ ಬಾರಿ ಎಡ್ಡ ಉಂಡು ಐದು ತುಳುನಾಡಿಲ್ಲ ಬಾರಿ ಶ್ರೇಯಸ್ ಆಗ್ತದೆ ಅಂಚಾದ ಅರೆಗ ಯಾರು ಆರ್ನ ಬಗ್ಗೆ ಬಾರಿ ಎಂಕಲ ಅಭಿಮಾನ ಉಂಟು ಈ ವಿಷಯ ಆರು ತುಳಿದ ವಿಷಯ ಬಂದಾಗ ಮನಸ್ಫೂರ್ತಿಯಾದ ಎತ್ತೋ ವಿಷಯ ಸಂಪೂರ್ಣವಾದ ಬೆಂಬಲ ಕೊಡ್ತೇವೆ ಅಂಚಾದ ಅಲ್ಲ ಮೂರು ಇಂಜಿನಿಯರ್ ಅಂತ ಬಂದ್ಪುನಾರ ಒಳ್ಳೆ ರೀತಿ ಮನಸ್ಸಿಗೆ ಜೈ ತುಳುನಾಡದ ಬಗ್ಗೆ ಬೇಜಾರದಿ ಅಂದ್ರೆ ಬಲ್ಲಿ ಜೈ ತುಳುನಾಡು ಕೂಡ ಮೋಕೆಡ್ ಪುಸ್ತಕಡಾರನ ಬುಧಾರ್ಪಾಡ ರಾಯಜಿ ಪಟ್ಟದ ಮೋಕೆಡ್ ಕೂಡ ಅರೆಕೊಂಡು ಇನ್ನೇ ಉದೀಪನ ಅನ್ಪಾದೇವೆ ಎನ್ನ ಪ್ರಶ್ನೆ ಬರು ಎಲ್ಲ ಒಂದು ಸರ್ಕಾರದ ಅಂಗ ಆದಿಲ್ಲ ನಿರ್ಣದಾಯಿಗೆ ಬಂದು ನಂಚಿನ ಪ್ರಶ್ನೆ ಎಲ್ಲ ಬರು ಐಕಲ ಉತ್ತರ ಪಂಪಯಾನ ಯಾನ ಸರ್ಕಾರದ ಒಂಜಿ ಎಲ್ಲಿ ಅಂಗ ಆದಿಲ್ಲ ಅವೊಂಜಿ ಭಾರಿ ಒಂಜಿ ಪ್ರಾಧಾನ್ಯತೆ ತಂದು ರಾಜಕೀಯ ವ್ಯವಸ್ಥೆ ಭಾರಿ ದುಂಬು ಬೋದಿಪ್ಪುನಂಚಿನ ಅಂಗ ದಾಂಡ ಯಾನ ಜೈ ತುಳುನಾಡು ಎನ್ನ ಒಂಜಿ ಆತ್ಮ ಉಂಡು ಜೈ ತುಳುನಾಡದಾಗ್ಲು ಇದು ಬೇಲೆ ಬಂದಾಗ ಎನ್ನ ಸತ್ಯ ಬಂದ್ರೆ ಎಂಗ ಈ ಸಂದರ್ಭ ತಿಕ್ಕು ಐಜ ದುಂಬು ಬಂದ್ರ ಜೈ ತುಳುನಾಡು ಸಂಘಟನೆದಾಗ್ಲು ತೂನ ಬರೋರು ಎಂಟು ಮನಸ್ಸಿದೆ ಜೋಕುಲು ಪಾಪದ ಜೋಕುಲು ಈ ಇದ್ದದ ಒಂಜಿ ಪರಿಸ್ಥಿತಿ ಬಯ್ಯನಾಗ ಓಲ್ಕುಲ್ಲು ಶನಿವಾರ ಅನಾಗ ದಾದ ಮಲ್ಪುನಂಚಿನ ಒಂದು ಪರಿಸ್ಥಿತಿ ಜೈ ತುಳುನಾಡಿದ ಒಂಜಾತಿ ಜವನಿಯರು ಊರವ್ರ ಮೇಗುಲ್ಲಾರ ಊರವ್ರ ಮೇಗು ತುಳು ಬಂಡದು ರಾತ್ರಿ ಮೀಟಿಂಗ್ ಮಲ್ತೊಂದು ಒಂದೊಂದು ಚರ್ಚೆ ಮಲ್ತೊಂದು ಕೈದು ಕಾಸು ಮಾಡೋದು ಆಯ್ತಾರ ಇತ್ತಬಹುದು ಗೊಬ್ಬರ ಅಕ್ಕಲ್ನ ಬೇರೆ ವ್ಯವಹಾರ ಮಲ್ಪುನಂಚಿನ ಸಂದರ್ಭ ಮೂರು ಬರ್ತದೆ ಇನ್ನೇ ಮೂಲ ಮಂತೊಂದು ಇಲ್ಲರತ್ತ ಅವ್ರ ಏಳು ಭಾರಿ ಕಾಸು ತಕ್ಕಲೆ ಎಡ್ಡ ಒಂಜಿ ಅನುಕೂಲ ಇತ್ತು ನಕ್ಕಲ ಹತ್ತು ಮಾತೆಲ್ಲ ಬಂಗಾರಕ್ಕೆ ಮಾತೆಲ್ಲ ನಮ್ಮ ದಿನನಿತ್ಯ ಜೀವನಕ್ಕೆ ಹೋರಾಟ ಮಂತ್ರು ಅಂಚಾದ ಜೈ ತುಳುನಾಡು ಬಂಡ ಇಂದು ಭಾರಿ ಭಾರಿ ಮನಸ್ಸಿದ ಆಳಡೊಂದು ಪ್ರೀತಿ ಉಂಟು ಇಂಚಿನ ಜೈ ತುಳುನಾಡು ಮಹಾ ಆಶದ ಪ್ರಕಾರ ತುಳು ಅಂತು ರಾಜ್ಯದ ಮಾನವಿಗೆ ಆಯ್ನಂದು ಬೇಗ ತಿಕ್ಕಡು ಕಂಡದು ದೇವರ ಪ್ರಾರ್ಥನೆ ಮತ್ತೊಂದು ನಮ್ಮ ವರುಣ್ ಚೌಟರ್ ನಮ್ಮಿತ್ತಲ್ಲ ಇನ್ನು ಇತ್ತ ಪಾತ್ರ ರಾಜಕೀಯದ ಉರಿಯ ತೋರಿದ್ರು ಅಂಚಾದ ಟಾರ್ಗೆಟ್ ಮಾಡ್ಕೊಂಡಿಲ್ಲ ವರುಣ್ ಚೌಟರ್ ಇರ್ನ ಬಗ್ಗೆ ಎಲ್ಲ ಭಾರಿ ಅಭಿಮಾನ ಉಂಟು ಜೈ ತುಳುನಾಡದ ಮಾತ ಒಂಜಿ ಸದಸ್ಯರಿಗೆ ನನ್ನ ತೀರೋಚು ವೀರಾವೇಶ ದುಂಬು ಹೋದು ಮಹಾನಗರ ಪಾಲಿಕೆ ಒಟ್ಟ ನಮ್ಮ ಮಂತ್ರಿ ಮಹೋದಯ ರಾಜಕೀಯ ವ್ಯವಸ್ಥೆದಾಗಲಿ ಕೊಂಚ ಜೋರಾದ ದುಂಬು ಪೋಲೆ ಖಂಡಿತವಾದ ಮಕ್ಕಳು ಮಾತ್ರ ಯಾನ್ಲ ಒಟ್ಟಿಗೆ ಉಲ್ಲ ಬಂತು ನಂಜಿ ಪಂಡೊಂದು ನನ್ನ ಎರಡು ಪಾತ್ರನ ಮುಗಿತಾರೆ ಡಾಕ್ಟರ್ ಆಕಾಶ್ ರಾಜ್ ಜೈ ಮೇರೆಗೆ ಸೋಮೇಲು ನಮ್ಮ ಆಚರಣೆ ವರ್ಗನ ಲೇಸಿದ ಕೆಲವು ಕವಿಗಳು ಉರ್ದು ಓದಿತ್ತಂದ್ರೆ ಅಂಚೆನೆ ಈ ಆಚರಣೆ ವರ್ಗನ ಲೇಸಿನ ಡಾಕ್ಟರ್ ಆಕಾಶ್ ರಾಜ್ ಜೈ ಮೇರೆ ನಡ್ಕೊಳ್ಳೋದು ಮುಖ್ಯ ಅನ್ನೋಲ್ಲ ಸೊ ಅದೇ ಗೀತಾ ಲಕ್ಷ್ಮೀಶ್
ಇವರಿಗೆ ಆಕಾಶ್ ರಾಜ್ ಜೈನ್ ಮೇರೆಗೆ ಹಾಜರುಗಳು ಕೇಳುವುದು. ಉಮೇಶ್ ಆಚಾರ್ಯ ಉಡುಪಿ. ರಶ್ಮಿ ಎಚ್. ಅಮರನಾಥ್ ಕುಪಾಡಿಕರ್. ಪರಿಮಳ ರಾವ್. ಸೋಮೇಲು ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಗೆ. ಸೊಲ್ಮೆಲು ತುಳುನಾಡ ಪೆರ್ಮೆದ ಬಗ್ಗೆ ವಾಸ್ತವ ಸತ್ಯನು ಕಟುವಾದ ಪಂಪಿನ ಬುಡುಗುಡುದ ಪುಗಾಡ್ತದ ಸಾಹಿತಿ ಲೇಖಕಿ ನಾಟಕಗಾರೆ ಇಂಜಪದ ಅರೆನ ತುಳು ಅನುವಾದ ಕವಿತದ ಗುಂಜಿಗ ಕಡಲವು ನೀರು ಅಮಲು ಪುಕ್ಕ ಎನ್ನ ಗೊಬ್ಬರ ಪಂಪಿನ ಕೃತಿದ ಕತ್ರ ಅಂಚನೆ ಕೆನರಾ ಕಾಲೇಜದ ಉಪನ್ಯಾಸಕರ ಆಯ್ನ ಸಿಲಿರಾಗೂ ಇಟ್ಕಿದು ಮೇಲಿಟ್ಟು ಕಜ್ಜಗ ಬಗೆಟ್ಟು ರಟ್ಟು ಪಾತ್ರ ಮಾತರಿಗಳ ಸೊಲ್ಮೆಲು ವೇದಿಕೆಯ ಸಿನಾದಿನ ಗಣ್ಯರೇ ಎದುರಿನ ಮಾತ ತುಳುವ ಬಂದರೆ ಈ ನಮ್ಮ ಮಾತೆಲ್ಲ ಬಾರಿ ಪೂರ್ವದ ಮಂಜಿ ಕಾರ್ಯಕ್ರಮ ಪಾಲ್ಪಡೆಯುವುದರ ಪಂಪಿನವೇ ನಮ್ಗೆ ಮಾತರಿಗೆ ಒಂದು ಖುಷಿ ಸಂಭ್ರಮ. ಜೈ ತುಳುನಾಡು ಸಂಘಟನೆದ ಅಪ್ಪನ ಈ ಬೇರೆ ಗೀತಾ ಲಕ್ಷ್ಮೀಶಾರ ಹೋಗುವಂಥದ್ದು ಇಂಚೊಂದು ಕಾರ್ಯಕ್ರಮ ಮಾಡ್ತಿರೋದಿಲ್ಲ ಎಂಗಳೊಟ್ಟಿಗೆ ಇಪ್ಪಳು ಬಂದು ಕೇಳೋನಾಗ ತುಳುದ ಬೇರೆ ಬಂದಾಗ ನಮ್ಮ ಏಪಲ ಪಿರಜಾರ ಮಾಡ್ಕೊಳ್ಳೋದು ಭಯಪಡ್ಡ ತುಳು ನಿದ್ರೆಡೆ ಬತ್ತಿನಂಚಿ ಆ ನೆರಟೆ ತುಳು ಬಂದಾಗ ನಮಗೆ ಮಾತೆರೆಗಳ ಮೈ ಕೊಕ್ಕೇರುಗಳು ಒಂದು ರೀತಿಯ ಸಂಭ್ರಮಲ ಆಪಳು ಪಂಪು ಅಂಚಾದ ಮುಂದು ಕೂಡ ಒಂಜಿ ತುಳು ಕುರುಪ ಪಂಪಿನ ಬೂಕು ಬಿಡುಗಡೆ ಲೇಸಿ ಒಂದು ರೀತಿಯ ಬಾರಿ ಮಲ್ಲ ಕಾರ್ಯಕ್ರಮ ಅವು ಕೂಡ ಬಾರಿ ಮಲ್ಲ ಒಂದು ವೇದಿಕೆ ಅವನು ಈ ವೇದಿಕೆ ಅವನನ್ನು ಪಂಪಿನ ಎಂಕೆ ಸಂತೋಷ ರಾಯಪಡ್ಡ ಎನ್ನ ಸುರೂತ ಬೂಕು ಅಜ್ಜನಗೆಡ್ಡ ಪಂಪಿನ ತುಳು ಬೂಕು ಬಿಡುಗಡೆ ಆಗ್ತದೆ ಮೂಲೆ ಅಮೃತ ಸೋಮೇಶ್ವರ ಬರ್ತದೆ ಐದು ಬುಕ್ಕ ನಿರಂತರವಾದ ಆಶೀರ್ವಾದ ಅಂತದ್ದು ಈ ವೇದಿಕೆ ಪುಸ್ತಕ ಬಿಡುಗಡೆ ಐದು ಬುಕ್ಕ ನಿರಂತರವಾದ 19 ತುಳು ಪುಸ್ತಕಗಳನ್ನು ಬರೆಯ 1 ಕನ್ನಡ ಪುಸ್ತಕಗಳನ್ನು ಬರೆಯ 27 ಪುಸ್ತಕಗಳನ್ನು ಬಿಡುಗಡೆ ಐದು 24 ಪುಸ್ತಕಗಳು ಮೂರೇ ಬಿಡುಗಡೆ ಆಗ್ತದೆ ಅಂಚಾದ ಈ ವೇದಿಕೆ ಬಿಡುಗಡೆ ಆಯ್ದಂಚಿನ ತುಳು ಪುರುಪ ಕೂಡ ಅವು ಪೇರು ಉರ್ಕರ್ಲೆಕ್ಕ ಉರ್ಕರಂದು ಊರೊಮ್ಮೆ ಪಸರಂದು ಪೋವಡು ಪಂಪಿನವೇ ಎನ್ನ ಉಡಲ್ದ ಆರೈಕೆ ವಿಶೇಷವಾದ ತುಳುದ ಬಗೆಯ ಪಾತ್ರಗಳಿಗೆ ನಮಗೆ ಭಾರಿ ಹೆಮ್ಮೆ ಭಾಷೆ ಪಂಪಿನ ನಮಗೆ ಒಂದು ಅಭಿಮಾನ ಮೂಡುವ ವಿಚಾರ ಇನ್ನು ಸಾಹಿತ್ಯ ತುಳು ಲಿಪಿತ ಮುಖಾಂತರ ಸಾಹಿತ್ಯ ತೋರ್ತದೆ ಸರಿ ಚಿದಂಬರ ಬೇಕಾಡಿಲು ಬೇಕಂಪಾಡಿ ಆರ್ಪಣ್ಣ ಪ್ರಶ್ನೆ ಎಲ್ಲ ಸರಿ ಅಂಡ ಆಕಾಶ್ ರಾಜ್ ಜೈನ್ ಸರಿಯಾದ ಆನ ಆಲೋಚನೆಯನ್ನು ಪಡ್ಕೊಂಡಿದ್ದೆ ಅವಲ ಸರಿ ತುಳುದ ಬೇರೆನೂ ಒಬ್ಬ ಲಿಪಿತ ವಿಚಾರಗಳು ನಮ್ಮ ಬಂದಾಗ ಈ ಪೊರ್ತುಳು ಸಾಮಾನ್ಯ ವಲಯಗಳು ತುಳುಕ ಲಿಪಿ ನಂಚಿನ ಆಲೋಚನೆಗಳು ಅವೇ ರೀತಿ ವಿದ್ವತ್ ವಲಯಗಳು ಇಪ್ಪಿನಂಚಿನ ತುಳು ಲಿಪಿತ ಬಗ್ಗೆ ಇಪ್ಪಿನಂಚಿನ ಆಲೋಚನೆಗಳು ಒಂಚೂರು ಭಿನ್ನ ಭಿನ್ನ ಆದಿ ಉಂಟು ಆಡ ಆ ಒವೇ ಭಿನ್ನತೆ ಇಪ್ಪಡು ಅವು ಪೂರ ತುಳುಕು ಒಂಜಾದ
ತುಳುತ ಪ್ರಗತಿಗೆ ಕಾರಣ ಆವಳಿಗೆ ಪಂಪಿನವೇ ಎನ್ನ ಆರೈಕೆ ಅಂಚಾದ ನಮ್ಮ ತುಳು ಲಿಪಿನ ಪತ್ರಗ ಕನ್ನಡ ಲಿಪಿನ ಪತ್ರಗ ಆ ಮೂಲಕ ನಮ್ಮ ತುಳುದು ಕಟ್ಟುನ ಬೇರೆ ಪೊರುಳು ಮಂತೊಂದು ಕೊಂಡ ತುಳು ನನ್ನಲಾತು ಬೆಳೆವೊಂದು ಹೋಗುವ ಪಂಪಿನ ನಮಗೆ ಸಾಹಿತ್ಯ ಬೋಡು ಸಾಹಿತ್ಯದ ಆಯ ಪಂಡ ಸಾಹಿತ್ಯದ ಮುಖಾಂತರ ಒಂದು ಭಾಷೆ ಗಟ್ಟಿಯಾವುದು ಹೋಗುವ ಸಾಹಿತ್ಯದ ಮುಖಾಂತರನೇ ಒಂದು ಭಾಷೆ ಗಟ್ಟಿಯಾವುದು ಹೋಗುವ ಕೇವಲ ಪಾತ್ರೊಂದು ಪೋಂಡ ಅವು ಗಾಡಿಗೆ ರಾವೊಂದು ಹೋಗುವ ಭಾಷೆ ಐದು ಒಂದ ದಾಖಲೆಗಳು ದಿಕ್ಕುಚಿ ಸಾಹಿತ್ಯದ ಮೂಲಕ ದಾಖಲೆಗಳು ದಿಕ್ಕುನವೇ ಭಾರಿ ಮುಖ್ಯ ಅಂಚಾದ ಒಂದು ಭಾಷೆದ ಸಾಹಿತ್ಯ ಒಂದು ಭಾಷೆಯು ಗಟ್ಟಿ ಮನ್ಪುನವನು ಸಾಹಿತ್ಯ ಭಾರಿ ಮುಖ್ಯ ಆಪುಡು ಪಂಪಿನ ಅನೆರಡು ತುಳು ನಾಡು ಜೈ ತುಳುನಾಡು ಸಂಘಟನೆ ಮನ್ಪಿನ ಈ ಬೇಲೆ ಭಾರಿ ಎಡ್ಡೆಪ್ಪದ ಬೇಲೆ ಆ ಬೇಲೆ ಲಾತ್ ಆ ಒಂದು ಪವಾಡು ತುಳುತ ಬಗೆಟ್ಟು ಜನಗಳಿಗೆ ಎಡೆಡೆ ಅಭಿಪ್ರಾಯಗಳು ಬರಡು ಪಂದು ಏನಂದ್ರೆ ಯಾರು ಸುರುಟು ತುಳು ಪುಸ್ತಕ ಬಿಡುಗಡೆ ಮನ್ಪಿನ ಸಂದರ್ಭಡು ಮಲ್ಲ ಸಾಹಿತ್ಯ ಅಮೃತ ಸೋಮೇಶ್ವರಿ ಎನ್ನ ಗುರುಕುಲು ಆ ಸ್ಫೂರ್ತಿ ಕೊಂಡ ತುಳುಟುಲ ಬರೆಯಲ ಪಂಡು ಅಂಡ ಕನ್ನಡದ ಒರಿ ಬಾರಿ ಮಲ್ಲ ಸಾಹಿತ್ಯ ಪಂಡದು ಈ ತುಳುಟು ದಾಯಿ ಬರೆಯುವುದು ಪಂಡು ತುಳುಟು ಬರೆದ ಐಕೆ ವ್ಯಾಪಕತೆ ಇಜ್ಜಿ ಒಂದು ಈತ ಪ್ರದೇಶಗಳು ಮಾತ್ರ ಐಕೆ ವ್ಯಾಪಕತೆ ದಿಕ್ಕುಲು ವ್ಯಾಪಕತೆ ದಿಕ್ಕುಜಿ ಪಂಡು ಆ ಪಂಡಗಳ ಯಾನೈನ ಲೆಕ್ಕಗುದಿ ಇಚ್ಚಿ ದಾಯಿ ಪಂಡ ಹೆಂಗ್ ವ್ಯಾಪಕತೆ ಗೋಡುದು ಇಚ್ಚಿ ಎಲ್ಲ ಬರವು ಒಂದು ಈಗ ಪ್ರದೇಶಗಳಲ್ಲಿ ತುಳು ಬರೋರು ಕೊಡಲ್ಲ ಯಾವ ಪಂಪಿನ ಆಲೋಚನೆ ಬರೆಯೊಂದು ಮತ್ತೆ ಪಂಪರೋ ಎಂಕೀನಿ ಪೆರ್ಮೆ ಆವೊಂದು ಅಂಚಾದ ನಮ್ಮ ಊರೇ ರೀತಿ ಕೀಳರಿನ ದೇವನ್ನ ಕುರ್ಚಿ ಎಲ್ಲ ಜನ ಆವೊಂದು ನಮ್ಮ ಮನಪಿನ ಬೇರೆ ಶ್ರದ್ಧೆ ಮಂತೊಂದು ಪೋಯಂಡ ಖಂಡಿತ ನಮಕ್ ಫಲ ದಿಕ್ಕು ಅಂಚನೆ ಜೈ ತುಳುನಾಡು ಮಲ್ಪಿನ ಈ ಬೇರೆಗಳ ಫಲ ದಿಕ್ಕಡು ಮಹಾದೇವಿಗಳ ಗೆಲ್ಮೆನ ಆವಳಿ ಪಡೆದು ಹಾರೈಕೆ ಮಲ್ಪ ಸೊಲ್ಲು ಸೊಲ್ಮೆದವರನ್ನು ಸರ್ ನನ್ನದು ಮಗ ಲೇಸ್ತ ಗುರುಕಾರ್ಯ ವಹಿಸುವುದಿನ ಸಿರಿ ಹರಿಕಾಂತ್ ಕಾಸರೋಡು ಗೊತ್ತು ಗುರುಕಾರ್ಯ ಜೈಪುರ್ನಾಡ್ ಸಂಘಟನೆ ಇನ್ನಿತ ಲೇಸ್ತ ಗುರುಕಾರ್ಯದ ಮದಿಗಳು ಪಟ್ಟಣಗಳು ಬಂದು ವಿನಯ ತಂದುಳ್ಳೆ ಅಂಜನೆ ಸೇರಿದಂಚಿನ ಮಾತ ಕವಿಕುಲೆ ಅಂಜನೆ ಜೈ ತುಳುನಾಡದ ಸದಸ್ಯರು ನಮ್ಮ ಜೈ ತುಳುನಾಡು ಪಂಪಿನ ಸಂಘಟನೆ ಸರಿಸುಮಾರು 2 ವರ್ಷ నుంచి ಈ ತುಳುನಾಡು ತುಳು ಸಂಸ್ಕೃತಿ ತುಳು ಭಾಷೆ ಒಲಿಪಗೋಸ್ಕರ ಅಂಚನೆ ಅವರಿಗೆ ಮಿತ್ತು ಗಣರಿಗೋಸ್ಕರ ಉಂಡು ಮಂತ್ರಿ ಸಂಘಟನೆ ಐಕ್ಯ ಕೊಡಾದು ಬಾರಿ ಮಲ್ಲ ಮಿಂದಿಲ ಬೆಂತುಲ್ಲ ಒಬ್ಬೇ ಒಂಜಿ ಪಣವುದಾವಡು ಕುದರ್ದಾವಡು ಆಸೆ ದಾಂತೆ ನಮ್ಮ ಜವಡೇರಿ ಈ ಸಂಘಟನೆಗಾದ ಬೆನ್ನಲ್ಲೇ ನಮ್ಮ ಇನಿ ಬಿಡುಗಡೆ ಮಂದಿನಂಚಿನ ಈ ತುಳು ಪೂರ್ವ ಪಂಪಿನ ಮಸ್ತಿರಿ ಸುರುಕಾದ ಈ ನಮ್ಮ ಭಾರತ ದೇಶದ 75ನೇ ಸ್ವಾತಂತ್ರ್ಯೋತ್ಸವ ಅಮೃತ ಮಹೋತ್ಸವದ ಅಂಗವಾದ 75 ಕವಿಕುಲೆನ ಕವಿತೆ ಸಂಪಲಿಗೆ ಮಂತದು ಒಂಜಿ ಮಸ್ಕಿರೆ ಮನ್ಪೊಡು ಪಂಪಿನ ಉದ್ದೇಶಡ್ ನಮ್ಮ ಮಂತಿ ಸುರ್ಮಂತಿನ ಈ ಪೂರ್ವ ಅಂಡ 75 ಕವಿಕುಲೆನ 75 ಕವಿತೆ ಸಂಪಲಿಗೆ ಮನ್ಪೊಡು ನಂತರ ಗೊತ್ತುಡು ನಮಗೆ 75 ಜಾಸ್ತಿ ಕವಿತೆ ಬರ್ತದೆ 101 ಮಿತ್ತ ಬರ್ತದೆ 119 ಮಿತ್ತ ಬರ್ತದೆ ಐಟ್ ಪೆಚ್ಚಿದೆ ಆ 119 ಕವಿತೆನು ಈ ತುಳುಕುರ್ಪಡು ಮನ್ಪಡ ಪಾಡೋಡ
ಒಂದು ಪಂಪುನ ಒಂಜಿ ಚರ್ಚೆ ಬರ್ತದೆ. ದಾನ ಪಂಡ ನಮ್ಮ ಸುರು ಮಂದಿನಿ 75 ಕವಿತದ ಒಂಜಿ ಮಸ್ತಿರ ಮನ್ಕೊಡು ಪಂಪಿನ ಉದ್ದೇಶದ ವಿದರ್ನಗ ಈ 119 ಕವಿತೆಲ್ಲ ಈ ಮಸ್ತಿರಡು ಪಾಡುಡ ನಮ್ಮನ ಚರ್ಚೆ ಬಂದಾಗ ಇಜ್ಜಿ ಏರೆಲ್ಲ ಬೇಜಾರಾದ ಬಗ್ಗೆ ನಮ್ಮ 75 ಪಡೆದು ಅವೇನು ಉಂಟಾರ ಬಲ್ಲಿ ಏತ ಮಾತ ಕವಿತೆ ಬರ್ತದ ಅವೇನು ಮಾತಲ್ಲ ಈ ಮಸ್ತಿರಡಿ ಸೇರ್ಸಾದ ಮಾತೆಲ್ಲ ತುಂಬುಗು ತುಳು ಕವಿತೆಯನ್ನು ಬರೆಕೊಂಡಂಚಿನ ಒಂಜಿ ಪ್ರೋತ್ಸಾಹ ಕೊರಡು ಕಂಪನ ಉದ್ದೇಶಗಳು ಈ ಮಾತಾ ಕವಿತೆ ಎಲ್ಲ ಸೇರಾದ ಈ ತುಳು ಕುರ್ಪಾನಪ್ಪನ ಪೊರ್ಲುದ ಮಸ್ತಿರನ್ನು ನಮ್ಮ ಇನಿ ಶ್ರೀ ಚಿದಂಬರ ಬೈಕಂಪಾಡಿ ಇವರನ್ನ ಕೈಟ್ರಿ ಬಿಡುಗಡೆ ಮಂಪಾಯ ಆದ್ರೆ ನಟಿ ಅದಕ್ಕೆ ಈ ತುಳು ಲಿಪಿನ ಓದೇ ರಾಜ್ಯ ನಮ್ಮ ಬೇಜಾರು ಈ ಮಸ್ತಿರದ ಬಗ್ಗೆ ಒಂಜಾತಿ ಬೇಜಾರನ್ನು ಪಟ್ಟೊಂಡಿದೆ ಆಂಡ ನಮ್ಮ ಈ ಮಸ್ತಿರನ್ನು ಈ ತುಳು ಲಿಪಿಡೆ ಮಂತಿನ ಉದ್ದೇಶ ಆಧಾರ ಪಂಡದೆ ನಮ್ಮ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆ ಪೊರ್ಲು ವಿವರಣೆ ಕೊರಿಯರು ಐತೆ ಅಡಿಗೆ ಚಿದಂಬರ ಅಡಿಗೆ ಬೇಜಾರು ಲಾಭ ಬಂದಂದು ಯಾರು ಇನ್ನೊಮ್ಮೆ ಬೇಜಾರು ಮನ್ಕೊಡ್ತೀರಿ ಆದಿತ್ತಿಲ್ಲ ದಾನಿ ಬಂದಾಗ ಈ ಮಸ್ತಿರದ ಅಕೇಂದ್ರ ಪೇಜ್ ಇದೆ ತುಳು ಲಿಪಿ ಗೊತ್ತೇ ಮಾತೆಲ್ಲ ಕಲ್ತದ್ದು ಈ ತುಳು ಲಿಪಿ ಕಲ್ತದ್ದು ಇದನ್ನು ಓದುದು ನನಾತು ಜನ ತುಳು ಲಿಪಿ ಕಲ್ತು ತುಂಬ ಬರೋದು ನಮ್ಮ ಉದ್ದೇಶ ಇದೆ ಮಂತಿನ ಇಲ್ಲ ನನ್ನ ಕಲ್ಕೊಂಡಿದೆ ತುಳು ಲಿಪಿ ಇದಕ್ಕೆ ದಾನ ಕಾರಣ ಹತ್ರ ಕಲ್ಪನೆ ಆ ಪೂಜೆಗೆ ಪಂಡಾಲೆ ಕಡೆ ಅವನ್ ಬಿಡ್ಲೆ ಮಾಕುಲೆ ಇದು ನಲ್ಲ ಕಾಲ್ಕುಲೆ ತುಳು ಹಂಗ ಓ ಹಂಗ 75 ವರ್ಷದ ಅವರು ಬೊಂಬೈದು ಬರ್ತಿನಾದ್ರು ತುಳು ಲಿಪಿ ಕಲ್ತಿರು ಅಪ್ಪ ಇಲ್ಲೇ ಮಲ್ಲ ಬಂಗ ಆವಡಿದ ಅಪ್ಪ ಇರ್ಲ ಕಲ್ಕೊಡೋದು ನಾನು ಕೇಳಿಲ್ಲ ಅಂಚ ಏನ ಬೇಜಾರಾಗಿ ಆಗ ಬಲ್ಲಿ ನಮ್ಮ ಉದ್ದೇಶ ಈ ಉದ್ದೇಶ ನಮಕ್ ಒಂಜಾತಿ ಎಡ್ಡಕ್ಕೂ ಬರು ನಮ್ಮ ಉದ್ದೇಶ ಏನ ಈ ಒಂಜಿ ಪಾತ್ರದ ಎನ್ನ ಪಾತ್ರದ್ದು ಮುಗಿದಲ್ಲ ಚುಕ್ಕಿದೆ ಸ್ವಲ್ಪ ಸೊಲ್ಲೆನು ಹರಿಕನ್ ಸರ್ ಅಂದ್ರೆ ನಿಜವಾದ ತುಳು ಲಿಪಿ ಬಾರಿ ಬಂಗದ ಅತ್ತ ಅಕ್ಷರ ಅಂತ ಅತ್ತ ನಮ್ಮ ಕಜ್ಜಡ್ 78 ವರ್ಷದ ಪ್ರಾಯದಾರು ಒಳ್ಳೆದು ಆರು ಬೊಂಬಾಯಿದೆ ಊರಿಗೆ ಬರ್ತದೆ ಐಕೋಸ್ಕರ ಊರಿಗೆ ಬರ್ತದೆ ಕಲ್ತದು ಎಡ್ಡೆ ಅಂಕದೆ ತಂದು ಹೋಗ್ತಾರೆ ಅಂಚ 5 ವರ್ಷದ ಬಾಲೆಲ್ಲ ರಡ್ನೇರ ಆಯ್ತದೆ ತಂದದ್ದು ಅಂಚದೊಂದು ಬಾರಿ ಸುಲಭ ಕಲ್ಪನ ಬಾರಿ ಸುಲಭ ಮಾತೆಲ್ಲ ಕಲ್ಪೊಡು ಪಂಪಿನೇ ಎಂಕಲ ಅಂಗಲಾಪುಲ ಇನಿ ಎಂಕಲ ತುಳು ಪುರ್ಪ ಈ ಬುಕ್ಕುನು ದೆತ್ತೊಂದು ಎಂಕ್ಲೆಗ್ ಬೆರಿತಾಂಗ ಕೊಡ್ದು ಎಂಕ್ಲೆಗ್ ಎಂಕಲ ಒಟ್ಟಿಗೂ ಎಂಕಲ ಮಾತ ಬೇರೆಗ್ ಸಹಾಯ ಕೊಡ್ತಿನಾರು ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆ ಇರುವ ಬುಕ್ಕುನು ದೆತ್ತೊಂದೇರು ಅವೇನು ಅರೆಗ್ ಹ್ಯಾಂಡ್ ಓವರ್ ಮಾಡ್ಕೊಡು ಕೊರಡು ಪಂಡು ಪದುಕೆರಡ ಬಿನಾಪ ಮಾಡ್ತಂದಿಲ್ಲ ಆಕಾಶ್ ರಾಜ್ ಸರ್ನ ಇರುವ ಬುಕ್ಕುನು ವೇದಿಕೆಡೆ ಕೊರಡು ಪನ್ನೊಂದು ಬಿನ್ನಾಪ ಮಾಡ್ತಂದಿಲ್ಲ ವಿಶು ಸರ್ ಅಂಚನೆ ಬೆಂಗಳೂರಿನ ಹರಿಣಿ ಪಂಪಿನಾರು 15 ಬುಕ್ಕುನು ಆರ್ಡರ್ ಮಾಡಿದ್ರು 6 ಇತ್ತಂಡ ಬುಕ್ಕುನು ದೆತ್ತೊರಡು ಪಂಡು ಕೆಲವೊಂದಿಲ್ಲ ದಯವಿದು ಹರಿಣಿಯಾರನ
ಬಲೆ ಒಂದು ಅಕ್ಲು ಗೌರವ ಪಂಡ ತುಳು ಭಾಷೆನ ಮಾತಾಡಕ್ಲ ಪಸರ ಅವಳು ಪಂಪಿನ ಒಂದು ಸದುದ್ದೇಶದಾದ ಅಕ್ಲು ಈ ಬೇರೆ ಮಾತುಗಳು ಮೊಗಲೆದು ಗುಡು ಸ್ವಲ್ಪ ಸಂದಾಯಿತ ಮಾಡ್ಕೊಳ್ಳಲ್ಲ ನಮ್ಮ ಇತ್ತೆ ಅಕೀರಿದ ಕಜ್ಜುಗೆದ್ದ ತುಳು ಭಾಷೆದ ಮಿತ್ತು ತುಳು ಅಪ್ಪನ ಮಿತ್ತು ಮೋಗಿದ ಬೈದಿನ ಮಾತಾ ತುಳು ಅಪ್ಪ ಜೊತೆಗೆ ಸ್ವಲ್ಪ ಸಂದಾಯಿತ ಮಾಡ್ತಾರೆ ಬರಂದ್ರೆ ಜೈತುನಾಡ್ ಸಂಘಟನೆದ ಪನವುದ ಪಾಲನೆರೈನ ಸಿರಿ ರಕ್ಷಿತ್ ಕೋಟ್ಯಾನ ಜೈತುನಾಡ್ ರಿಜಿಸ್ಟರ್ ಮುತಾಲಿಕೆ ನಡೆದ ಗಣಿತ ತುಳುಗುರುಪ ಬಿಡುಗಡೆ ಲೇಸು ವಿಧಿಪನ ಮೆಡಿಕಲ್ ಮೆಡಿಸಿನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕರು ದಯಾನಂದ ಜಿ ಕತ್ತಲ್ ಸರ್ ಮೇರೆಗೆ ಕೂಡ ನಿಲ್ಲಿಸೋದು ತುಳುಗುರುಪ ಮಸ್ತಿರೆ ಬಿಡುಗಡೆ ಮಾಡ್ತೀನಿ ಹಿರಿಯ ಪತ್ರಕರ್ತೆ ಒಬ್ಬ ಸಾಹಿತಿ ಶ್ರೀ ಚಿದಂಬರ ಬೈಕಂಪಾಡಿ ಮೇರೆಗೆ ಸೊಲೈತೆ ಈ ಪೂರ್ವದ ಲೇಸಿಗೆ ಮಲ್ಲ ಬಿನ್ನಿರಾದ ಬೈದಿನ ಶ್ರೀ ವರುಣ್ ಚೌಟ ಮೇರೆಗೆ ಸ್ವಲ್ಪ ಅಂಚನೆ ನಮಗೆ ಪೇಪರ್ಲ ಬೆರಿಗೊಟ್ಟೊಂದು ಮಾತಾ ಪರಿಚಯದ ಮಾರ್ಗದರ್ಶನ ಕೊಡೊಂದು ಬರ್ತಿನ ಇನ್ನಿತ ಬಿನ್ನೇರು ಅಳಪ ವಂಶಸ್ಥರು ಬದುಕೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರೆಗೆ ಕೂಡ ನಿಲ್ಲಿಸೋದು ಅಂಚನೆ ಕುಡಂಜಿ ನಿನ್ನೆ ಸಾಹಿತಿ ಉಪನ್ಯಾಸಕರು ಕೇಂದ್ರ ಕಾಲೇಜ್ ಇನ್ನಿತ ಲೇಸಿಗೆ ಈ ಚಾವಡಿ ಅವಕಾಶ ಮಾಡ್ತಿನ ಶ್ರೀ ರಘು ಇಕ್ಕಿದು ಮೇರೆಗೆ ಮೋಕೆದ ಸೋಲು ಅಂಚನೆ ಒತ್ತು ಪಾಲ್ಪಡೆಯ ಶ್ರೀಮತಿ ಕುಶಲಾಕ್ಷಿ ವಿ ಕಣ್ಮತ್ತಿದ್ದ ಇದರಂತೆ ತುಳು ಭಾಷೆ ಒಕ್ಕ ಸಾಹಿತ್ಯ ಸಮಿತಿ ಜೈತುನಾಡ್ ರಿಜಿಸ್ಟರ್ ಮೇರೆಗೆ ಸೋಲು ಅಂಚನೆಯಿಂದ ಪೊರ್ಲ ಲೇಸರಿ ಗುರುಕಾಂಬರ ಲೇಸ್ ನೆಟ್ಟು ಕುಂದಿನ ಶ್ರೀ ಹರಿಕಾಂತ ಕಾಸರಗೋಡು ಮೇರೆಗೆ ಕೂಡ ನಿಲ್ಲಿಸುವುದು ಅಂಚನೆ ಈ ತುಳು ಕುರುಪಗಳು ಪಣವದ ಸಾಕಾರ ಕೊರತು ಬಲದಿಂದ ಇನ್ನು ಮಾತಾ ತುಳು ಬಂಧುಗಳಿಗೆ ಮಸ್ತಿರೆ ತಂದು ಬೆರಿಬಲ ಆಗಿನಗಳು ತುಳು ಕುರುಪಗಳು ಕಮ್ಮಿನ ದಿಂಜನ ಮಾತಾ ಕವಿಗಳಿಗೆ ಒಕ್ಕ ಸೇರಿನ ಮಾತಾ ಬದುಕೆರೆಗೆ ಅಂಚನೆ ಮಾತಾ ತುಳು ಬಂಧುಗಳಿಗೆ ಕೂಡ ನಿಲ್ಲಿಸೋದು ಜೈತುನಾಡ್ ಅಂಚನೆ ನಮಗ ಈ ಸೆಮಿನಾರ್ ಹಾಲನ್ನು ಉಚಿತವಾದ ಕೊರಲೆ ಸಹಕಾರ ಮಲ್ತಿನಾರು ಕಾವಿ ರಘು ಇಟ್ಕಿದು ಅದು ಎಲ್ಲ ಒಂಜಿ ಪಾತೆರಗು ಬಾರಿ ಮೋಕೆಡು ಒತ್ತಂದು ಈ ಕಜ್ಜ ಮಾತು ಕೊಡ್ತೇವೆ ಅರೆಗೂ ಉಡಲ್ ಜಿಂಜಿನ ಸ್ವಲ್ಪ ಸಂದಾಯತ ಮಾಡ್ಕೊಂಡು ಅಂಚನೆ ಮಾತೆರೆಗ್ಲ ಕುಡೋರ ಸ್ವಲ್ಪ ಸಂದಾಯ ಸೊಳ್ಳೆರು ರಕ್ಷಣೆ ಸರ್ ಒಂದು ಕಡೆ ತುಳು ಅಪ್ಪನ ಸೇವೆಗೆ ಒಂಚಿ ಪಜ್ಜನ ಕಳೆದು ಕುಡಂಜಿ ಪಜ್ಜನ ದೂದಿ ಒಂದಿಲ್ಲ ಬರಲು ಇನ್ನಿತ ಲೇಸಿದ ಮುಗಿತಿರದ ಚುಕ್ಕಿದ ಒಂದಿಲ್ಲ ಜೈ ತುಳುನಾಡ್ ಜೈ ಭಾರತ್.